ನಮಸ್ಕಾರ. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೆತ್ತಿನಂಚೆತ್ತನ ಪುಣ್ಯ ನೆಲ ನಮ್ಮ ತುಳುವ ನೆಲ. ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣ. ಜಗತ್ತದ ಜನಮಂದೆ ಇನಿ ಮೂಲ ಪಂಡದು ಈ ನೆಲಕ್ಕೆ ತೂಪಿನಂಚಿತ್ತನ ತುಳುವೆರ್ನ ಒಂಜಿ ವಿಶೇಷವಾಯನಂಚಿತ್ತನ ಆರಾಧನೆ ಆಚಿರಡು ತೂಪನಂಚಿತ್ತನ ನೆಲ. ಜಗತ್ತದಾದ್ಯಂತ ಅವೇತೋ ವಿದ್ವಾಂಸರು ತುಳುವ ನೆಲಕ್ಕೆ ಬತ್ತದು. ಈ ನೆಲತ ಕರ್ಣೀಕದ ಬಗೆಟ್ ಒಂಜಾತ್ ಮುಂಕುದ ಮಿತ್ತೆ ಬೆರಳಿದ್ದು ಇಂಚಲ ಉಂಡ ಪಣಪನವೇನು ತೆರೆಯೊಂದು ಜಗತ್ತದ ದೇವರೆ ಕೋಣೆ ಭಾರತ ಭೂಮಿಂದಂಡ ಭಾರತ ಭೂಮಿದ ದೇವರೆ ಕೋಣೆ ಒಂದು ಕೆಂಡ ತುಳುವ ನೆಲ ಪಣಪನವೇನು ಅವೇತೋ ಜನ ಒತ್ತೊಂದಿನ ಐತೊಟ್ಟಿಗೆ ಈ ನೆಲತ ಆರಾಧನೆದ ಬಗೆಟ್ ಭಾರಿ ಪೊರುಡು ಬೊಳ್ಪು ಪರಡಾದೇರು ಅಂಚಿತ್ತಿನ ತುಳುವ ನೆಲತ ದೈವದ ಕೊಡಿಯಡಿಟ್ಟು ಮನುಷ್ಯನ ಸರ್ವವಿಧತ ಸಿಕ್ಕ ಸಂಕಟನ ದೂರ ಮಲ್ಪನಂಚುತ್ತನ ವ್ಯವಸ್ಥೆ ಅವು ಮಾನಸಿಕಾದಿಪ್ಪು ದೈಹಿಕಾದಿಪ್ಪು ನೆಕ್ ದೈವಾರಾಧನೆ ಮೂಲ ಆದುಂಡು. ನೆಟ್ಟು ನಾಗದೇವರನ ಆರಾಧನೆ ಐತೊಟ್ಟಿಗೆ ದೈವದೇವರನ ಆರಾಧನೆ ಮುಡಿಪುದ ಆರಾಧನೆ ಬೆತೆ ಬೇತೆ ಹೊರಟು ಆರಾಧನೆ ನಡತೊಂದು ಬರನುಂಡು. ಅಂಚಿತ್ತಿನ ನೆಲಟು ನಮ್ಮ ಮಾತೆರ್ಲ 10 ಮಂದಿ ಒಟ್ಟಾದು ಆರಾಧನೆ ಮಲ್ಪನಂಚುತ್ತನ ದೈವದ ಕಲಾ ಅವು ನಂಗೆ ಬಾರಿ ವಿಶೇಷವಾಗಿ ನಂಚಿತ್ತಿನ ನಂಬಿನಡೆ ಇಂಬು ಕೊರ್ಪನಂಚಿತ್ತನ ಕಲಾದಿಪ್ಪುಂಡು. ಆ ದೈವದ ಕಲಟು ನಮ್ಮ ಮಾತೆರ್ಲ ಒಟ್ಟಾದು ಚಾಕಿರಿ ಮಲ್ಪುವ ದೈವಳನ ಇಂಬುನು ಪಡೆಪ ಅಂಚಿತ್ತಿನ ದೈವದ ಕಲಟು ಬೆನ್ನಿ ಬೆನ್ಪನಂಚಿತ್ತಿನ ಒಂಜಾತು ಸಮುದಾಯದ ಕ್ಲಿನ ಈ ಒಂಜಿ ಪೊರ್ಲ ಕಂಟದ ನಮ್ಮ ಟಿವಿದ ಚಾವಡಿಗಲೆ ತೊಂದು ಬತ್ತದು. ಮೂಲು ಅಕಲ್ಡೆತ್ತಿನಂಚಿತ್ತನ ವಿಚಾರಧಾರೆನ ಮಾತ ಸಮಾಜಗೂ ಪಟ್ಟುನಂಚಿತ್ತಿನ ಐತೊಟ್ಟಿಗೆ ಸಮಾಜದ ಜ್ಞಾನಿಲ್ನ ಒಂಜಾತು ವಿಚಾರಧಾರೆನೆ ನಮ್ಮ ತೆರೆಯೊನ್ನಂಚಿತ್ತಿನ ತನ್ಮುಖೇನ ಕೊರೋನಾದ ಈ ಸಂಕಷ್ಟದ ಸಂದರ್ಭಡು ಒಂಜಾತ ಮಾನಸಿಕವಾಯಿನಂಚಿತ್ತನ ನೆಮ್ಮದಿ ಕೊರ್ಪನಂಚಿತ್ತಿನ ಕೆಲಸಗೂ ಸಮಾಧಾನ ಕೊರ್ಪನಂಚಿತ್ತನ ಕೆಲಸಗೂ ನಮ್ಮ ಟಿವಿ ಅಜ್ಜದೀತಂಡು ಆ ಪೊರ್ಲ ಕಂಠದ ಕಾರ್ಯಕ್ರಮನೇ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಗಳು ನಿಕಲು ಮಾತಿರ್ಲ ಈ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಸ್ಕ್ರೀನ್ ಅವು ತೋಜೊಂದುಂಡು ನಿಕಲು ಮಾತಿರ್ ಲೆಪ್ಪು ಕೊರ್ದು ಪಾತಿರ್ಲೆ ಇನಿತ ಈ ದೈವದ ಕಲಾ ಕಾರ್ಯಕ್ರಮಡು ತುಳುವ ನೆಲಟ್ಟು ದೈವಗೂ ನೇಮ ಕೋಲ ಅಂಕ ಆಯನ ಪೂರ ನಡಪುಂಡು. ಐಟ್ ರಾಜನ್ ದೈವಗೂ ನೇಮ ಕಟ್ಟುನ ಕಲೆಡ್ ಪಂಬದ ಸಮುದಾಯಲ ಒಂಜಿ ಅಂಚಿತ್ತಿನ ಪಂಬದ ಸಮುದಾಯ ವಿಶೇಷವಾಯಿನಂಚಿತ್ತನ ಪಾರ್ಧನದ ಹಿನ್ನೆಲೆ ಉಂಡು. ಮೂಲತವಾದ ನಲಿಕೆ ಸಮುದಾಯದಕುಲು ಪರವ ಸಮುದಾಯದಕುಲು ತುಳುನಾಡು ದೈವದೇವರನ ಚಾಕಿರಿ ಮಲ್ತೆರಡ ಬೊಕ್ಕ ಪಂಬದ ಸಮುದಾಯದ ಉಗಮ ಮೂಲ ಹಾಪುಂಡು. ನೆತ್ತ ಬಗೆಟ್ ಬಾರಿ ವಿಶೇಷವಾದ ಪಾತ್ರೆ ಬೋಡಾದು ಇನಿ ಮಂಜಿನಾಡಿದ ಧರ್ಮದೈವಳನ ಚಾಕಿರಿ ಮಲ್ಪನಂಚೆತ್ತನ ಅಲ್ತ ಮುದ್ರಾಂಕಿತೆ ಆಯಿನಂಚೆತ್ತನ ಅತ್ತ ಬರದ ದೈವಂಗುಳ್ನ ಮುದ್ರಾಂಕಿತೆ ಆಯಿನಂಚೆತ್ತನ ಆತ ಮಾತ್ರ ತಂದೆ ಅರ್ಕುಳಡು ಇನಿ ಮಗ್ರಂತಾಯನ ಉಳ್ಳಾಕಲ್ನ ಚಾಕಿರಿ ಮಲ್ಪನಂಚೆತ್ತನ ಗೌರವಾನ್ವಿತ ಕಮಲಾಕ್ಷ ಗಂಧಕಾಡು ನಮ್ಮೊಟ್ಟಿಗುಳ್ಳೇರೆ ಪಂಬದ ಸಮುದಾಯದ ಗುರ್ಕಾರ್ಯಾದಲ 1 ವರ್ಷ ಸೇವೆ ಮಲ್ತಿನಾರು ಅರೇನು ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊನಗ. ನಮಸ್ಕಾರ ಕಮಲಾಕ್ಷ. ನಮಸ್ತೆ. ಭಾರಿ ವಿಶೇಷವಾದ ನಮ್ಮ ದೈವಾರಾಧನದ ಕಲಾ ಕಮಲಾಕ್ಷರೆ 14 ವರ್ಗ ಉಂಡು. ನಮ್ಮ ಉಲ ರಾಜನ್ ದೈವದ ಕಲಟ 48 ವಿಭಾಗ ಉಂಡು. ಗುತ್ತು ಬಾರಿಕೆ ಅತೆ ಒಂದು ಪೂರ ಸೇರಿದು ಒಳಗುತ್ತು ಒಂದು ಪೂರ ಸೇರಿದು ಭಾರಿ ಪೊರ್ಲು ಸಾಂಪ್ರದಾಯಿಕ ಚೌಕಟ್ಟಿಡು ಒಂದು ನಡಪುಂಡು. ಅವತ್ತಂದು ಸಕಲ ಬಿರ್ದಾವಳಿದ ದೈವಳ್ನ ಆರಾಧನೆ ನಮ್ಮ ನೆಟ್ಟುಪ್ಪನು ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲಿದ ನಲಿಕೆ ಐತೊಟ್ಟಿಗೆ ಆಲಪಲ್ಲೆಂಕಿ ಮುತ್ತಿತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಸಕಲ ಬಿರ್ದಾವಳಿದ ದೈವಳ್ನ ಒಂಜಿ ಸಿರಿಮಡಿಕ್ ತರೆ ಕೊರ್ಪನಕುಲ್ ನಮ ಅತೆ ಈ ಸಂದರ್ಭಗಳು ಈ ಪಂಬದ ಸಮುದಾಯಗೂ ವಿಶೇಷವಾಗಿ ನಂಚುತ್ತನ ಪ್ರಾಶಸ್ತ್ಯ ಉಂಡು. ಇನಿತ ದಿನ ನಮ್ಮ ಹಿರಿಯಾಕುಲು ವಾ ರೀತಿ ಪಂಬದ ಸಮುದಾಯಡ್ ನಮಕ್ ಒಂಜಿ ಅಸ್ತಿತ್ವ ಕಟ್ಟದು ಕೊಡ್ತೇರೆ ಬೊಕ್ಕೋ ಈ ಒಂಜಿ ಸಮುದಾಯಡ್ ಪುಟಿನಂಚಿತ್ತನ ಈ ದೈವಾರಾಧನೆದ ಈರ್ನ ಈ ಕಲಕ್ ಎಂಚ ಪ್ರವೇಶ ಅಂಡ್ ಈರ್ನ ಗುರು ಏರು ಈ ಬಗೆಟೊಂಜಿ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವ ಪಂಬದ ಸಮಾಜ ಇತ್ತನೆ ಈರ ಪಲ್ನಕನೆ ವಿಶೇಷವಾದ ತುಳುನಾಡದ ವೀಕ್ಷಕ ಬಂಧುಲೆಗೆ ಸುರುಕಾದ ಸೊಲ್ಮೆನ ಸಂದಾವನ್ವ ತುಳುನಾಡದ ದೈವಾರಾಧನೆ ಅಂದ ಪನ್ನಕ ನಲಿಕೆ ಸಮಾಜ ಬೊಕ್ಕ ಪರವ ಸಮಾಜ ಬೊಕ್ಕ ಪಂಬದ ಸಮಾಜ ಐತೊಟ್ಟಿಗೆ ಕೇರಳದ ಸಮಾಜ ಇಟ್ಲ ಮಲವೇರ ಪನ್ಪನಂಚಿನ ಸಂಪ್ರದಾಯಲು ಮತ್ತು ನಡತೊಂದುಂಡು. ಐಟ್ಲ ಪಂಬದ ಸಮಾಜದ ಒಂಜಿ ಉಗಮಗ ಪನ್ನಗ ಐತನೇ ಐನಂಚಿನ ಪಾರ್ಧನ ಸಾಹಿತ್ಯ ಉಂಡು ಐತ ಎನ್ನೇಲುಂಡು ಪೂರ್ವ ಎನ್ನೇಲುಂಡು ಒಟ್ಟಕ ದೇವನ ಪಂಬತಿನ ಒಂಜಿ ವಂಶಸ್ಥಿರ ಪನ್ಪನಂಚಿನ ಪೂರ್ವ ಸಂಪ್ರದಾಯ ಐಕ್ಯ ಸಂಬಂಧ ಪಟ್ಟಿನಂಚಿನ ದಾಖಲೀಕರಣ ಸಮೇತವಾದ ಪಾರ್ಧನ ಸಾಹಿತ್ಯ ನಮ್ಮ ಹಿನ್ನೆಲೆ ಉಂಡು.
ಆ ಪರಂಪರೆ ಹಿಡಿದು ಒಂಜಿ ದೈವಾರಾಧನೆಗೆ ಒಂಜಿ ರಾಜಮನೆತನಗೂ ಸಂಬಂಧಪಟ್ಟಿನಂಚಿನ ರಾಜಂದೇವಲಿಗೆ ಸಂಬಂಧಪಟ್ಟಿನಂಚಿನ ದೈವಲ್ನ ಚಾಕಿರಿ ಮಲ್ಪನಕ್ಲು ಏರು ಪನ್ಪನಂಚಿನ ನೆಲೆ ಹಿಡ್ದಾತ್ರ ಒಂಜಿ ರಾಜಮನೆತನಗೂ ಸಂಬಂಧಪಟ್ಟಿನ ಅವಲ ನಂದಾವರದ ಅರಸುಲ್ನ ಕಾಲೋಡು ನಮ್ಮ ಕೇನೊಂದು ಬೈದ ಪಾರದನ ಸಾಹಿತ್ಯ ಅಥವಾ ಹಿರಿಯಕಲ್ ಪನ್ನೊಂದು ಬೈದಿನ ಕಾಲೋಡು ಈ ದೈವಲ್ನ ರಾಜಂದೇವಲಿಗೆ ಸಂಬಂಧಪಟ್ಟಿನಂಚಿನ ದೈವಗೂ ಚಾಕಿರಿ ಮಲ್ಪನಂಚಿನ ವಿಭಾಗ ಎಂಚ ಅಂದಕ್ಕೆ ಅನ್ನಗ ಈ ಪೂರ್ವ ಹಿರನ ಬೊಕ್ಕ ಪೆರ್ಗಡನ್ನೇ ಬೊಕ್ಕ ಮಂಗೇರನ್ನಾಯಿ ಪನ್ಪನಂಚಿನ ರಡ್ಡು ಜೋಕುಲು ಹಿಡಿದು ಐದು ವಿಭಾಗ ಹೊಡೆದು ಆ ದೈವ ಚಾಕಿರಿಗೆ ಅಕಲಿನ ಉಪಯೋಗ ಮಲ್ತೊಂಬತ್ತೇರೆ ಆ ದೈವ ಚಾಕಿರಿಗೆ ಪನ್ಪನಂಚಿನ ಇಲ್ಲಿನ ನಮ್ಮ ಹಿರಿಯಾಕಲ್ನ ಕಾಲ ಹೊಡೆದು ನಮ್ಮ ಕೇನೊಂದು ವೈದಿನಂಚಿನ ಉಂಟು ಆ ರಾಜಮನೆತನಗೆ ಸಂಬಂಧಪಟ್ಟಿನಂಚಿನ ಇಲ್ಲೇ ಹಿಡಿದು ಸಾಧಾರಣ ಆ ಕಾಲಘಟ್ಟೋಡು ನಮ್ಮ ಹಿರಿಯಾಕಲ್ನ ಸಾಧಾರಣ ಐನು ತಲೆಮಾರು ಹಿಡಿದಿರ ಐನು ಆಜಿ ತಲೆಮಾರು ಹೊಡೆದು ನಂಕ ನೆನಪಿತ್ತಿಲಕ ನಮ್ಮ ದೈವದ ಹಿರಿಯರ ಐನಂಚಿನ ನಕ್ಕರ ಪಂಬದೇರ ಆದಿಪ ಹಿಡಿದು ಬೊಕ್ಕ ವೆಂಕಪ್ಪ ಪಂಬದೇರು ಅಡ್ದು ಬೊಕ್ಕ ಶೇಷಪ್ಪ ಪಂಬದ ಅಡ್ದು ಬೊಕ್ಕ ದಿವಂಗತರ ಐನಂಚಿನ ಪೋಪ ಪಂಬದ ಅಂಚ ಹಿರಿಯಾಕಲ್ನ ಕಾಲೋಡು ಅಂಚನೆ ಎಂಕಲ್ನ ಅರ್ಕುಲದ ಮನೆತನಗ ಬನ್ನಗ ಭೂಬ ಬಂಗೇರ ಅರ್ಣ ಕಾಲೋಡ್ಲ ಅಡ್ದು ಬೊಕ್ಕ ಮಚ್ಚೇಂದ್ರನಾಥ ಅಡ್ದು ಬೊಕ್ಕ ಮಂಜುನಾಥ ದಿವಂಗತ ಮಕ್ಕಳಿನ ಮತ್ತು ನಮ್ಮ ಸ್ಮರಣೆ ಮಲ್ಪಡಾಪನ ಮುಖ್ಯವಾದ ದಾಯಕನ್ನ ಗುರುಸ್ಥಾನ ಹೊಡಿತೀನಕ ಅಂಚನೆ ಪ್ರಸ್ತುತ ಗುರುಸ್ಥಾನ ಹೊಡೆದು ಆ ಕಾಲಘಟ್ಟೋಡು ಸಾಧಾರಣ ಒಂದು ಐನು ಆಜಿ ತಲೆಮಾರು ಹೊಡೆದಿಚ್ಚ ದೈವದ ಚಾಕಿಡಿಡು ಆ ಪರಂಪರೆ ನಮ್ಮ ಇತ್ತೆ ಮುಂದುವರೆಸೊಂದುಲ್ಲ ದುಂಬತ್ತೊಂದು ಅಕ್ಕುಲೇ ಈರೆಗ್ ಗುರುವಾದಿತ್ತಾರೆ ಅಕ್ಕಲು ಇನ್ನೊಂದು ಏತು ವರ್ಷ ಪ್ರಾವಿಡಿ ದೈವಾರಾಧನೆ ಕೆಲಕ್ಕೆ ಜತ್ತಾರೆ ಸಾಧಾರಣ ಒಂಜಿ ನಾನು ತೆರೆದಿನ ಮಟ್ಟಿಗೆ ಒಂಜಿ 4ನೇ ಕ್ಲಾಸ್ ತರಗತಿ ನಮ್ಮ ಕಲ್ತೊಂದಪ್ಪನಾಗ ಸಾಧಾರಣ 10ನೇ ವರ್ಷ ಹೊಡೆದು ನಮ್ಮ ದೈವಾರಾಧನೆ ಕಲಕ್ಕೆ ನಮ್ಮ ತೊಡಗಿಸಿದ ಇತ್ತೆ ಸಾಧಾರಣ 41 ವರ್ಷ ಪ್ರಾಯಾಣ 10ನೇ ವರ್ಷ ದಾಯಪನ್ನ ಅಪ್ಪ ಕೊಂಚ ಉತ್ಸಾಹ ನಂಗೆ ಕೊಂಚ ಹಿರಿಯಾಕಲು ದೈವದ ಕಲಕ್ಕು ಚಾಕಿರಿ ಮಲ್ತೊಂದು ಪೋನಾಗ ರಜತ ಸಮಯಡ್ಲ ಶಾಲೆಗೆ ರಜೆ ಮಲ್ತದ್ಲ ನಮ್ಮ ದೈವದ ಕಲಕ್ಕು ಬೋದು ದೈವದ ಚಾಕಿರಿ ಮಲ್ತೊನೋಡು ಬರೋಡು ಪನ್ಪಿನಂಚಿನ ಒಂಜಿ ಉತ್ಸಾಹ ಆ ಕಾಲೋಡು ಒಂಜಿ ಇತ್ತು ದೈವದ ಕಲಡು ಅಂಚಾದು ಹಿರಿಯಾಕಲ್ನೊಟ್ಟಿಗೆ ದೈವದ ಕಲಕ್ಕೆ ಪೋದು ಈ ದೈವಾರಾಧನೆ ಆರಂಭ ಮಾಡ್ತಾರೆ ಪಾತೆರಿಗೆ ನೆತ್ತ ಬಗ್ಗೆ ನಮಸ್ಕಾರ ಏರು ಪಾತೆರಂದುಲ್ಲ ರೋಲ್ತರದು ನಮಸ್ಕಾರ ಪಲ್ಲೆ ಹಲೋ ಆನಂದರೇ ಆನಂದರೇ ಪಲ್ಲೆ ಎಂಕ್ಲು ಉಚ್ಚಿರದ ಕೋಟದ ಗುರಿಕಾರಿ बोलता ಅಂತ ಕೋಟ ಉಚ್ಚಿಲ ಕೋಟದ ಗುರಿಕಾರಿ ಅಂತ ಆದ ಕಮಲಾಕ್ಷರಿ ಎಂಗಳ ಹೊಸಲ ನೇಮಕಟ್ನ ಕಮಲಾಕ್ಷರಿ ಕಟ್ಟನ ಧನ್ಯವಾದ ಮಕ್ಕ ದಾಲ ಪಾತೆರುಂಡ ನಮ್ಮ ಈ ಬಗೆಟ್ ಸೊಲ್ಮೇಲೆ ಈರ್ನಂಜಿ ನೇಮಕಟ್ಟಣ ಕ್ಷೇತ್ರದ ಅಭಿಮಾನಿ ಬಾರಿ ವಿಶೇಷವಾದ ಫೋನ್ ಮಾಡ್ತಾರೆ ಈ ರಾಜನ್ ದೈವದ ಕಲ ಈ ಮಂಡ ಮುದ್ರಾಧಾರಣೆ ಆಪುನಂಚಿತ್ತಿನ ಇತ್ತೆ ನಮ್ಮ ಬಂಟ ನೇಮ ಉಪರ ಕಟ್ಟುನಂಚಿತ್ತಿನ ಕ್ರಮ ಮಾತ ಉಂಡು ಅವು ಈತಿಯಲ್ಲಿ ಇರ್ದು ಶುರು ಮಲ್ಪರೆ ಬಾಬಾ ನಡೆದು ಶುರು ಆಪುಂಡು ಅತ್ತೆ ಅಂಜೆ ಮಲ್ತ ಬರಲ್ಲ ಅಂಡ್ ಈ ರಾಜನ್ ದೈವ ಗೊಂದಿರೆಗೆ ಒಂಜಿ ಸೇವೆ ಮಲ್ಪನಂಚಿತ್ತಿನ ಅವಕಾಶ ಏರ್ಪಡ್ದಂಚ ಬರ್ತಂಡೆ ರಾಜನ್ ದೇವಲ ಇತ್ತೆ ಪಂಡಿ ಬೆಟ್ಟಕ ನನಗೆ ರಾಜನ್ ದೇವ ಒಂದು ಪನ್ನಗ ನಮ ಕಟ್ಟು ನಂಚಿನ ಸಂಪ್ರದಾಯಡು ದೈವಾರಾಧನದ ಕಲಟ್ಟು ಬಂಟರ್ದಲ್ಲ ಅವು ಭಾವ ನಡೆದೇ ಶುರುವಾತಿನ ಅಂದ ಪೂರ ರಾಜನ್ ದೈವ ಸಾಧಾರಣ ನಾನು ಎನ್ನ ತೆರಿದಿನ ಮಟ್ಟಿಗೆ ಎಲ್ಲೇ ಪ್ರಾಯಡು ಅದನ್ನ 4ನೇ ತರಗತಿ ಕಲ್ಪನಾಗನೆ ಹಿರಿಯರಾಯಿನಂಚಿನ ನಮ್ಮ ವೆಂಕಪ್ಪ ಬೊಂಬದೇರು ದಿವಂಗತ ಅರ್ನ ಕಾಲೋಡು ಭಾವನ ಕಟ್ಟೊಂದಿತ್ತಿನ ಆ ಕಾಲೋಡು ಅವೇನು ಭಾವನ ಕಟ್ಟುನವೇ ಒಂಜಿ ಖುಷಿ ಸಂತೋಷ ಭಾವನ ಕಟ್ಟಗ ನಾನು ನಮ್ಮ ಪೆರರ ಕ್ಷೇತ್ರಡ್ಲ ಪೆರರ ಕ್ಷೇತ್ರ ಭಾವನಗ ಹಾಪಿನುಂಡು ಬೊಕ್ಕ ಪಿಲ್ಚಂಡಿನೊಟ್ಟಿಗೆ ಒಂಜಿ ದೈವಗುಲ ಅಲ್ಪಲ ಕ್ಷೇತ್ರದ ಚಾಕಿರಿ ಮಲ್ತಮ್ಮ ಇದ್ದೀನಿ ಅವೇ ಕಟ್ಟುನವೇ ಒಂಜಿ ಖುಷಿ ಅಡ್ದು ಬೊಕ್ಕ ನಂಗೆ ರಾಜನ್ ದೈವಲ್ನ ಒಂಜಿ ಸಂಪ್ರದಾಯ ಉಂಡು ಅರಸು ದೈವಲ ಆಯ್ನಂಚಿನ ತರೇಕ್ ಸಿರಿಮುಡಿ ಏರೋಣ ಮತ್ತು ಮಸ್ತ್ ರಾಜನ್ ದೈವಗಳು ತಪ್ಪನಂತಿನ ಮಸ್ತ್ ದೈವಾರಾಧನೆ ಉಂಡು ಐಟ್ ಅದಕ್ಕೆ ನನಗ ಮುದ್ರಾಧಾರಣೆ ಮಲ್ಪನಂಚಿನ ಸಂಪ್ರದಾಯಲು ಉಂಟು ನಂಗೆ ಬಾರ್ಕೂರು ಬೊಕ್ಕ ಮಂಗಳೂರು ನಮ್ಮ ಲೆಕ್ಕ ಮಲ್ತನ ಬದನಾಜಿ ಮಲ್ಲ ಮನೆತನ ಉಡ್ಲ ಈ ಕ್ಷೇತ್ರಕ್ಕೆ ಬಂದಾಗ ಕನಂತೂರದ ಕ್ಷೇತ್ರ ಅಡ್ದು ಬೊಕ್ಕ ಉದ್ಯಾವರದ ಕ್ಷೇತ್ರ ಬೊಕ್ಕ ಚಿಪ್ಪಾರದ ಕ್ಷೇತ್ರಗಳು ಪಯ್ಯೋಳಿಕದ ಕ್ಷೇತ್ರಗಳು ಅದು ಬೊಕ್ಕ ಮಂಜನಾಡಿ ಕ್ಷೇತ್ರಗಳನ್ನ ಅರ್ಕುಳದ ಕ್ಷೇತ್ರಗಳು ಪೆರಾರ್ ಕ್ಷೇತ್ರ ಸಜೀಪದ ಕ್ಷೇತ್ರಗಳು ಮಸ್ತ್ ಕ್ಷೇತ್ರಗಳ ಉದ್ಯಾವರದ ಕ್ಷೇತ್ರಗಳುಂಡ ದಯಮಣ್ಣ ಅವು ಕ್ಷೇತ್ರಗಳಿಗೆ ಹಿರಿಯಾಕಲ್ನ ಕಾಲೋಡ್ಲ ತಲೆಮಾರದು ಆ ಕ್ಷೇತ್ರಕ್ಕೆ ಒಂಜಿ ಮುದ್ರಾಧಾರಣೆ ಅಪ್ಪನಂಚಿನ ಕ್ಷೇತ್ರದ ಒಂಜಿ ಕಟ್ಟುಬಾಡು ಮುದ್ರಾಧಾರಣೆ ಕ್ಷೇತ್ರ ಕನಂತೂರು ಉದಾಹರಣೆ ಕನಂತೂರು ಕಾಂತ ಬನಪನಂಚಿನ ಮುದ್ರಾಧಾರಣೆ ಮಲ್ತೇನೆ ಅಲ್ಪ ಮಂಜೇಶ್ವರಕ್ಕೆ ಬಂದಾಗ ಮಾಡಡ ಕ್ಷೇತ್ರಲ್ಲ ಮಂಜೆ ಬನಪನಂಚಿನ ಸಂಪ್ರದಾಯ ಅಲ್ಪ ಮಾರು ಬನಪನಂಚಿನ ಚಿಪ್ಪಾರ ದಕ್ಷಿಣ ಮಂಜನಾಡಿ ರಾಮು ಬನಪನಂಚಿನ ಪುದಾರುಂಡು ಅಂಚ ಅರ್ಕುಲಾಗ ಬಂದಾಗ ದುಗ್ಗೆ ಬನಪನ ಮೂಲ ಕ್ಷೇತ್ರಲ್ಲ ಮೂಲ ಪುದಾರ್ ಕಾಂತ ಬನಪನ ಇತ್ತನಿಗೆ ಅಡ್ದು ಬೊಕ್ಕ ಅವೇ ಕೆಲವು ನೆತ್ತೊಂಜಿ ಜಿಜ್ಞಾಸೆ ಉಂಡ ಮಾಡ ಕಮಲಾಕ್ಷರ ಕೆಲವು ಕಡೆ ಮೂಲ ಮಾತ ಕಡೆಲ್ಲ ಕಾಂತೆಯಿಂದಲೇ ಎತ್ತೊಂತೀನಿ ಇದು ಪನ್ಪನ ಯಾನ ಹೆಚ್ಚಿನ ಅಕ್ಕಲು ಪನ್ಪನ ಕೇಳ್ದೆ
ದೈವದ ಮುದ್ರಾಧಾರಣೆ ಆಯಿ ಬೆಟ್ಟಿಗೆ ದೈವ ಕಟ್ಟಣೆ ಕಾಂತೆಂದಿಲೆತ್ತು ಅಂತೇನೆ ಬೊಕ್ಕ ಆಯನ ಹಿರಿಯ ಆಯನ ಪುದರ್ನ ವಾಡಿಕೆಯಲ್ಲೆತ್ತೋ ಮತ್ತು ಅವೇ ಅಭ್ಯಾಸ ಆದ್ಬೋತು ದುಗ್ಗುಂದಲೆಪ್ಪುನ ಕ್ರಮ ಇಂಚ ಆತನಂದು ಕೆಲವು ಜನತ ಪಾತ್ರೆ ಕೇಳಲ್ಲ ದಯಪನ್ನಗ ಆದಿಪ್ಪು ಎಂಕಲ ಒಂಜಿ ಹಿರಿಯಾಕಲ್ನ ಕಾಲೋಡ್ಲ ನಮ್ಮ ತಿರಿದಿನ ಮಟ್ಟಿಗೆ ವೆಂಕಪಮ್ಮದರ್ನ ಕಾಲೋಡು ರಾಮು ಅನ್ಪಿರಂಚಿನ ಪುದಾರ್ನ ಅರ್ನ ಕಾಲಘಟ್ಟಗ ಒಂಜಿ ಬದಲಾವಣೆ ಮಲ್ಪಡು ಅನ್ಪಿರಂಚಿನ ಒಂಜಿ ಒಂದು ಇತ್ತು ನರೇಗ ಆ ದೈವ ಐಕ್ ಒಪ್ಪಿ ಜಲ್ಪ ಆ ಕ್ಷೇತ್ರ ಹೆಜ್ಜಿ ಅವು ಆ ಸಂಪ್ರದಾಯ ಬರಡು ಅನ್ಪಿನಂಚಿನ ಆ ಪುರಪು ಬಹುಶಃ ಆ ಸಾಧನೆ ಅಕಲ್ ಮಲ್ತಿನಂತಿನ ತ್ಯಾಗದ ಫಲ ದುಮ್ಮುದ ರಾಮು ಬಣಪನಂಚಿತ್ತನ ಹಿರಿಯ ಆಯ್ನಾರು ಅಂಚಿತ್ತಿನ ತಪಸ್ಸು ಸಾಧಕೆ ಹತ್ರ ಅಭಿನಯ ದೇತನ ನಮಸ್ಕಾರ ಏರ್ ಬಾತಿರಂದುಲ್ಲರು ಹೇಳ್ತಾರದು ನಮಸ್ಕಾರ ಎನ್ನ ಪುದಾದ ರವೀಂದ್ರ ಬಂಡದ ರವೀಂದ್ರಣ್ಣ ಪಲ್ಲೆ ಕೊಪ್ಪ ಓ ಪಲ್ಲೆಣ್ಣರೆ ನಮ್ಮೊಟ್ಟಿಗೆ ಕಮಲಾಕ್ಷ ಗಂಧ ಕಾಡು ಉಳ್ಳೇರು ನಮಸ್ಕಾರ ಕಮಲಾಕ್ಷರಿ ಪಲ್ಲೆ ಇತ್ತೆ ಒತ್ತೆ ಕಲ್ಕೊಡಿ ತೂಕೊತ್ತೇರಿ ಬೊಕ ಪಂಜುರ್ಲಿನ ಒಂಜೇ ತಾನೋಡು ನಮ್ಮನ ಕ್ರಮ ಉಂಡು ನಮಂಚಿ ಇತ್ತೆ ವರ್ಧಕಲ್ ಕೂಡ ತೂಕೊತ್ತೇರಿಗ ಕಲ್ಲದ ಮಂಜಳಾಪ ಆಯ್ತ ಒಟ್ಟಿಗೂ ಪಂಜೂರ್ಲಿಗಳ ಕಲ್ಲದ ಮಂಚ ಮಲ್ಪೋಲಿಯ ಅನ್ಪುನ ಒಂಜಿ ಎನ್ನ ಪ್ರಶ್ನೆ ಎಡ್ಡ ಪ್ರಶ್ನೆ ಬೆತ್ತದಲ ಕೇಂದ್ರ ಹಲೋ ಬೇತದಾಳ ಕೇಂದ್ರಂಡ ಈಜಿ ಬೇತಾಳ ಸೊಲ್ಮೇಲೆ ಕಮಲಾಕ್ಷರೇ ಒರ್ತೆ ಕಲ್ಕೊಡ ಬಂಡ ಕಲ್ಲುಟಿ ಕಲ್ಕೊಡ ಐದಕ್ಕೆ ತೂಕತ್ತೀರಿ ನೆಕ್ ಅಂಚಿದ ಮರ್ಗಿಲ್ಡ್ ಕಲ್ಲದ ಮಂಚವು ಮಲ್ತದೆ ಅಕುಲ ಆರಾಧನೆ ಮಲ್ಲ ಇದು ಕೆಲವು ಕಡೆ ಕಲ್ಲುಡು ನಂಬುನುಂಡು ಈ ರೀತಿ ಆರಾಧನೆ ಒಂಜಿ ಕೋನೆದುಳ ಇವುಳ್ಳ ಅಂಚಂದು ಆರು ಬಣಬನೆ ಪಂಜುರ್ಲಿ ದೈವಗುಲ ಆ ರೀತಿ ಕಲ್ಲದ ಮಂಚವು ಮಲ್ತ ಆರಾಧನೆ ಮಲ್ಪಲಿಯೋ ಅತನ ಒಂಜೆ ಕೋನೆದುಲ ದಿವಲಿಯೋ ಆಕೆನಂತದೆ ಶಾಸ್ತ್ರ ಸಂಪ್ರದಾಯಕ್ಕೆ ನಮ್ಮ ಮೂಲಡು ತುಯ್ಯರ ಬಂದಾನ ಮರತಡಿಟ್ಟು ನಮ್ಮ ಕಲ್ಲು ಬಾರ್ದು ಆರಾಧನೆ ಮಲ್ತೊಂದು ಬೈದಿನಂಚಿನ ಹಿನ್ನೆಲೆಲ್ಲ ಉಂಡು ಶಾಸ್ತ್ರ ನಮಕು ಅನುಕೂಲ ಒಂದು ಬತ್ತಿ ಏಕಡೆಗೆ ಮರತ ಮಂಚವಾಂಡು ಅಡ್ದು ಬೊಕ್ಕ ಕಲ್ಲದ ಮಲ್ಪುನ ಅಡ್ದು ಬೊಕ್ಕ ಬಳ್ಳಿದ ಮಂಚವ ಮಲ್ಪುನ ಅಂಚಿನ ಅಕಲ್ ನಕಲ ಹಿನ್ನೆಲೆದ ಅಕಲ್ ನಕಲ ಶಕ್ತಿ ಅನುಸಾರ ಅವು ನಡತೊಂದು ಬರ್ಪಿ ನಾವು ಅಡ್ದು ಬೊಕ್ಕ ಒಂಜಿ ಕೋನೆಡು ಆ ದೈವಾರಾಧನೆ ಬೊಕ್ಕ ಸಾತ್ವಿಕ ಬೊಕ್ಕ ರಾಜ ಸಂಬಂಧ ಬಟ್ಟಿನ ತಾಮಸಗೆ ಸಂಬಂಧ ಬಟ್ಟಿನಂಚಿನ ಆಹಾರ ಪದ್ಧತಿಗಳು ದೈವಾರಾಧನೆ ನಡಪುಂಡು ಅಂತ ದೈವಾರಾಧನೆ ಕೆಲವು ಪಂಜುರ್ಲಿಗೆ ಕೋರಿ ಕೊಯ್ಪಿನ ಅಥವಾ ಮಧುಮಾಸ ಮಲ್ಪನಂಚಿನ ಕೆಲವು ಕಡೆ ಉಪ್ಪುಂಡು ಕೋರಿ ಕೋಯಿ ಬಲಸುನ ಅಡುಬಲಸುನ ಅಂಚಿನ ಒಂಜಿ ಸಂಪ್ರದಾಯ ಉಪ್ಪುಂಡು ಬಾಕಿ ದೈವಲಿಗೆ ಅವೇನು ಅಲ್ಪದ ಕ್ಷೇತ್ರಗಳಿಗೆ ಆ ಕಟ್ಟುಪಾಡಿಗೆ ಆ ಜಾಗೆಗೆ ಸಂಬಂಧ ಸೀಮಿತವಾದ ಎಂಚ ನಡಪುಂಡು ಅವೇನು ಅಕಲಂತ ತಿರಿ ಒಂದು ಅಲ್ಪ ಗಮನ ಮಲ್ತ ಎಡ್ಡೆ ಭಾರಿ ಎಡ್ಡೆ ಅಭಿಪ್ರಾಯ ಅದಕ್ಕೆಂಡ ತಾಮಸ ಬೊಕ್ಕ ಸಾತ್ವಿಕ ಅನ್ಪನ ಆರಾಧನೆ ರಡ್ಡು ಕ್ರಮ ಉಂಡು ಪಂಜುರ್ಲಿಗೆ ಕೋರಿ ಕೊಯ್ಪುನ ಎತ್ತನ ಈಗ ಗಣಕುಲೆಗೆ ಅಂದು ಬಂಪ ಅಂಚಾದ ನಮ್ಮ ಈ ಮರ್ಗಿಲ್ಡ್ ಎಂಚಿನ ಪಂಜುರ್ಲಿನ ಪ್ರತ್ಯೇಕ ಓಲ ಅಡುಬಲಸು ನಂಚಿತ್ತಿನ ನೆತ್ತೊಟ್ಟಿಗೆ ಜುಮಾದಿ ಬಂಡನಾದಿಪ್ಪು ಅತ್ತಂಡ ಪಂಜುರ್ಲಿನಾದಿಪ್ಪು ಜಾರಂದಾಯನಾದಿಪ್ಪು ಇಂಚ ಆ ನೆಟ್ಟು ದೀಪನಂಚೆತ್ತನ ಕ್ರಮ ಅಜ್ಜಿ ಮೊಗಲಿನ ಪ್ರತ್ಯೇಕ ಆರಾಧನೆ ಮಲ್ಪನಂಚೆತ್ತನ ಕ್ರಮ ಅಡುಬಲಸನೆತ್ತ ದೈವಳನ ಒಂದು ಬೇತನೆ ರಾಜನ್ ದೈವದ ಕ್ರಮ ಈ ಪಂಜುರ್ಲಿ ದೈವದ ಕ್ರಮ ಅಡುಬಲಸಿಂದನೆತ್ತ ಕ್ರಮ ಬೇತೇನೆ ಅಂಚಂದ ಅಂಚಿದ ಮರ್ಗಿಲ್ಡ ಮಾತ ಒಟ್ಟಿಗೆ ಎತ್ತಂಡ ಆ ಪ್ರಕಾರದ ಆರಾಧನೆ ದುಂಬದಾಗ್ಲು ಎಂಚ ಮಲ್ತೊಂದು ಬೈದೇರಿ ಆ ರೀತಿ ಮಲ್ತೊಂದು ಓಪನಂಚೆತ್ತನ ಕ್ರಮ ಅಂಡ ಇಂಚ ಮಲ್ತಂಡ ಎಡ್ಡೆ ಅಂದ ಬಣಪನಂಚೆತ್ತನ ಅಭಿಪ್ರಾಯ ಬೊಕ್ಕೋ ಕಲ್ಲುಡದಾಲ ಮಲ್ಪೆರೆ ಬಲ್ಲಿಂದ ದಾಲಜ್ಜಿ ಏತು ದುಂಬದ ಮೂಲ ದೈವಳೇನು ಪೂರ ಕಲ್ಲುಡೆ ಆರಾಧನೆ ಮಲ್ಪನಂಚೆತ್ತನ ಕ್ರಮ ಕಲಿತಂಡು ಕಲ್ಲಿಡ್ದು ಮನೆ ಮಂಚವ್ರದ್ದು ಈರ್ಬನ್ ಲೆಕ್ಕ ಬಳ್ಳಿ ಬಂಗಾರ ನನ್ನಂಜಿ ಬೊಕ್ಕೊಂಜಿ ಪೂರ ಆತಂಡು ಎಡ್ಡೆ ಅಭಿಪ್ರಾಯ ನಮಸ್ಕಾರ ಏರು ಪಾತಿರಂದುಲ್ಲರು ಹೊಲ್ತರದು ನಮಸ್ಕಾರ ಉಮೇಶ್ ಅಣ್ಣ ಪಲ್ಲೆ ಸರಿಯಾಯಿನ ಜನನ ಕುಲ್ಲಯಾರ ಅಂಚೆ ಫೋನ್ ಸರಿಯಾಯಿನ ಜನನ ಕುಲ್ಲಯಾರು ನಮಸ್ತೆ ಐಕ್ ಫೋನ್ ಮಾಡ್ತೀನಿ ದಯ ಬನ್ನಗ ಎಂಕ್ಲೆಗ್ ಒಂಜಿ ಐನಾಜಿ ತಲೆಮಾರು ಮೊಕುಲುಲ್ಲೇರು ಕುರರು ಹೂವ ವೆಂಕಪ್ಪೇರು ಹೂವಪ್ಪೆ ಶೇಷಪ್ಪೆ ಮಂಜುನಾಥ್ ಮೋಹನಪ್ಪೆ ಐದು ಒಕ್ಕ ಎಂಕುಲು ಜವನಿಯರು ಕಮಲಾಕ್ಷಿ ಜೋಕುಲು ಪುನಗ ಎಂಕುಲು ನಲ್ಪ ಬೈದಿನಿ ಅಂದಂದು ಸುರೂಟು ಬಂಟ ಕಟ್ಟಿನಾಗ ಕಮಲಾಕ್ಷ ಪೋಡಿಗೆ ಅದು ಯಾನುಲ್ಲೆ ಅಲ್ಪ ದೈವ ಈ ಪೋಟಿ ಹೆಚ್ಚಿ ಬಂಡದ ಕಟ್ಟದಿನ ಒಂಜಿ ಸುರು ಅನಿಕಟ್ಟಿನ ಪಟಲ ಹೂವಪ್ಪೆ ಅಕೇರಿಗೆ ಒಂಜಿ ಎಂಕಲ ಮಲ್ಲ ಅನಿ ಕಟ್ಟಿನ ಪಟಲ ಇಂಗಿಲ ಎನ್ನ ಎಲ್ಲಾಡು ಉಂಡು ಆನಿದ ನಿಷ್ಠೆ ಪತ್ತೊಂದು ಬೈದಿನ ಕಮಲಾಕ್ಷೆ ಇನ್ನೇ ಮುಟ್ಟಲ್ಲ ಕಾಲತ್ತು ಎಂಕಲ್ ಬಂಡ ಎಂಕಲ್ ಒಂಜಿ ಅಕಲು ಪಂಬದೇರು ಪಂಡದ ಓಲ್ಲ ತೂತುಜ ಎಂಕಲ್ ಒಂಜಿ ಕುಟುಂಬದ ಅಕ್ಕಲ್ ಲೆಕ್ಕನೆ ಎಂಕಲ್ ಪನ್ನಿನ ಒಂಜಿ ಏನು ಆಪು ಜೀವನ ಅಂದೆ ಎಂಕಲ್ ಓಡೆ ಕಡಪುಂಡಲ್ಲ
ದೈವದ ಘನತೆಯನ್ನು ಹೊರಪೊಂದು ಎಂಕಲ ಮರ್ಯಾದೆ ತುಂಡು ಕೊರತೆ ಬರಂದಿಲ್ಲಕ್ಕ ಹಾಂ ಯಾನು ಅಷ್ಟು ಜನ ಉಳ್ಳೇರು ಅಂದ್ರೆ ಯಾನು ನೆಟ್ಟು ಒಂದು ಕಮಲಾಕ್ಷನ ನಿಷ್ಠೆ ಹಾಂ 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 ಬೊಕ್ಕೊಂಜಿ ತುತ್ತಾಯ್ತದ ಕ್ರಮ ಹಾಂ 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 ಬೊಕ್ಕೊಂಜಿ ನಮ್ರ ಇದ್ದ ಪಾತೇರ್ನ ಕ್ರಮ ಅಂಚಿನ ಮಾತಾಯ್ತ ಹೊಸ ಜವನೇರು ಕಮಲಾಕ್ಷನ್ ತೂದು ಕಲ್ಪೋಡ್ ಬಂದ್ಕೊನೆ ನಂಜಾಸೆ ಎಡ್ಡೆ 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 ಈರೊಂಜಿ ಈರ್ನ ಕ್ಷೇತ್ರುಡು ಒಂಜಿ ಚಾಕಿರಿ ಮಲ್ಪುನಾರ್ನ ನಿಯಮ ನಿಷ್ಠೆದ ಬಗ್ಗೆ ಪನ್ನಗ ಅಕ್ಲಿಗೆ ಐದು ಇತ್ತು ತಮ್ಮನ ಬಡ್ಚಿ ಓ ಎಂಕುಲ ಚಾಕರಿ ದಕ್ಕುಲೆ ಅವಳು ಅಂದ ಐತ ಮಿತ್ತುಂಡತೆ ಅರೆಗೆ ಸನ್ಮಾನ ಬಡ್ಚಿ ಅವೇ ಮಲ್ಲ ಸನ್ಮಾನ ಅಂದ ಧನ್ಯವಾದ ಅಂದಂದೆ ಉಮೇಶಣ್ಣ ದುಂಬುದ ಅಲ್ತ ಅನಿತ ಪುದೆಕುಲ್ ಅಂಚಿತ್ತಲು ಸರ್ ಓ ಅಲ್ತ ಕಕ್ಕೆಟ್ಟು ಕಂಡೆಟ್ಟುದ ನಮ್ಮ ಕನ್ನಡ ತೂತೇನೆ ನನಗೆ ಎಲ್ಲಿ ನಮ್ಮಲ ಅಲ್ಲಿ ತೂತ ಭಾರಿ ಪುದೆಕುಲು ಆ ಪುದೆಕುಲೇನು ತುಂಬೊಂದು ಆ ಕೆಲಸ ಮಲ್ಪನಾಗ ಈರೊಂದು ಪೋಡಿನ ಸಹಜ ಎಲ್ಲಿ ಒಪ್ಪನಾಗ ಅವೆಲ್ಲ ಪ್ರಥಮವಾದ ಬೋನಾಗ ಅವೇನಾಕಲು ಧೈರ್ಯ ಬಂಡದು ನಿಗಲ ಚಾಕಿರಿ ಮಲ್ಪದಿರಂದು ಅಕ್ಕಲೆಗ್ಲ ನಿಕ್ಲೆಗ್ಲ ಇಪ್ಪುನಂಚುತ್ತನ ಬಾಂಧವ್ಯ ಆ ಭಾರಿ ವಿಶೇಷ ಯಾಕೆಂದ್ರೆ ಇನಿಕ್ಲ ಬಾಂಧವ್ಯ ಇತ್ತಿನಿಟ್ಟು ಮಾತ್ರ ಚಾಕಿರಿ ಮಲ್ಪೊಲಿ ಆ ಮೋಕೆ ಮಮ್ಮಂತ ಇತ್ತಿನಿಟ್ಟು ಮಾತ್ರ ಚಾಕಿರಿ ಮಲ್ಪೊಲಿ ಹೊರತಾದ ಈಜಿಂದ ಪ್ರಸ್ತುತ ಆ ಒಂಜಿ ಹಿಂಸೆ ನರಮನೆ ಕೆಲವ ಪುದೆತ ಹಿಂಸೆ ಆತನ ಕೆಲವೊಂಜಿ ಭಾರಿ ಬಂಗ ಆಕಲ್ನ ಆತ್ಮಸ್ಥೈರ್ಯ ಜಿಂಜಾಯಿನಿಟ್ಟೆ ಆ ಕೆಲಸ ಮಲ್ಪರೆ ಸಾಧ್ಯತೆ ಕಮಲಾಕ್ಷರೇ ನಮೈತೆ ಉಮೇಶ್ ಅನ್ನಂಜಿ ಪಂಡೇರು ಅವಳು ನಮಕ್ ಭಾರಿ ಆತ್ಮೀಯತೆ ತೂಪೇರು ಬೊಕ್ಕ ಪ್ರತಿಯೊಂದು ವಿಚಾರಲ್ಲ ನಂಗೆ ದೈವಾರಾಧನೆ ಕಲತಕ್ಲೇನು ಭಾರಿ ಮೋಕೆಡೆ ತೂವೊಂದು ಬಪ್ಪೇರು ಇಂಚ ನಮ್ಮ ಮಾತ ಕಡೆಕ್ಲೆಡ್ಲೆ ಈ ಒಂಜಿ ವ್ಯವಸ್ಥೆಯಲ್ಲಿ ಉಳ್ಳ ನಾನು ನಮ್ಮೊಂಜಿ ದಯ ಪನ್ನ ಹಿರಿಯಾಕಲೊಂಜಿ ಪಾಡೊಂದು ಬತ್ತಿನ ಈ ನಕ್ಕುರ ಅಜ್ಜರ್ನ ಏನು ಪನ್ನೊಂದು ಬತ್ತೆ ಎಂದು ಬಣ್ಣ ಹಿರಿನಿ ಒವೇನು ನಮ್ಮನ್ನು ಪುಗರ್ದು ಆಯ್ತವೆ ಅರೆಗೊಂಜಿ ಅಭಿಮಾನ ಉಂಡ ನಮ್ಮ ಹಿರಿಯಾಕಲಿಗೆ ಸಂದವನಂಚಿನ ಗೌರವ ಖಂಡಿತ ದಯ ಪನ್ನ ಆಕಲಿಗೆ ಒಂಜಿ ತೃಪ್ತಿ ಆದಿಪ್ಪು ಈ ಕಾಲಗಳು ಬಹುಶಃ ಆಕಲ ನಡತೊಂದು ಪೋಯಿ ನಂಚಿನ ಸಾದಿಡೆ ನಮ್ಮ ದುಂಬ ನಡತೊಂದು ಪೋಡು ಅನ್ಪಿನಂಚಿನ ನಮ್ಮಲ್ಲ ಒಂಜಿ ಉದ್ದೇಶ ಇಡ್ಡೆ ಯಾಕಂದ್ರೆ ಸಂಸ್ಕಾರದ ವಿಚಾರ ಆದಿಪ್ಪು ನನಗೆ ದುಮ್ಮದಕ್ಕಲು ತಿರಿದೋ ತಿರಿ ಅಂದನ ಮಸ್ತ್ ಅಂಡ್ ಅಕಲ್ ಒಂಜಿ ಪುದರ್ ಇನಿಗಲ ಶಾಶ್ವತ ಅದು ಉಂಡು ಬನ್ಪಿನವು ನಂಗೆ ಮಸ್ತ್ ಸಂತೋಷ ಇದೆ ಯಾಕೆಂದ್ರೆ ಕಕ್ಕೆಟ್ಟದ ಪದಮಿತ್ತದ ಒಂಜಿ ಸಂಬಂಧ ನಮ್ಮ ಇಲ್ಲಗ ಮನೆತನಗ ಬಂದಲದಿಲ್ಲಗ ಅವು ಇನಿ ಕೂಡ ಏನಂಚಿನ ಸಂಬಂಧ ಅವೇನು ಇನಿ ಮುಟ್ಟಲ್ಲ ಅವೇನು ಆ ಗೌರವನು ನಮ್ಮ ಇಲ್ಲದಕ್ಕಲ್ಲ ಅವೇನ ಅಡೆ ಕೊರ್ಪಿನ ಗೌರವನು ಹೊರ್ತಂದ ಅವಕ್ಕ ಆ ಮನೆತನಗುಲ ನಮ್ಮ ಪಂಬದ ಸಮಾಜ ಕೊರ್ಪಿನಂಚಿನ ಗೌರವ ಅಕಲು ಭೇದ ಮನ್ಪಂದೆ ಜಾತಿ ಭೇದ ಆ ವಿಚಾರಲಜ್ಜಿ ನಮ್ಮ ಅಕಲ್ಲಕ್ಕನೆ ನಮ್ಮ ಮಾತೆಲ್ಲ ನಮ್ಮ ಒಂಜೆ ಮನುಷ್ಯ ಸಂಬಂಧ ಓ ರೀತಿ ಉಂಡ ನಮ್ಮ ಮಾತೆಲ್ಲ ಸಮಾನತೆ ಪನ್ಪಿನಂಚಿನ ಲೆಟ್ಟ ಆನೆಲೆಟ್ಟು ಏನಕ್ಕೆ ಬುಲೆದು ಬೈತನ ಅಂಚ ನಮ್ಮ ಹಿರಿಯಾಕಲ್ಲ ಕಾಲೊಳ್ಳ ಅಲ್ಪದ ಪುದೇಕಲ್ಲ ವಿಚಾರೋಡು ಪರ್ತೇರ್ನಾಗ ಅವಡಂಜಿ ಪಿತ್ತಲ ದಾನಿ ಇರ್ತಂಡೆ ಅದ್ರ ಪಕ್ಕ ಕದನಂತರ ಇತ್ತು ಬುಲ್ಲಿ ದಾನಿ ಇಡ್ಲ ಉಂಡು ಆ ಕಟ್ಟನಾಗ ನಮ್ಮ ಹಿರಿಯರ ಏನಂಚಿನ ವೆಂಕಪಂಬದರ ಲಕ್ಕದ ಏತ್ ಪ್ರಾಯ ಅಂಡಲ್ಲ ಕಟ್ಟದ ಜವನಾಟಿಗೆ ಆತ ಉಲ್ಲಾಸ ಸೇವೆ ಮಲ್ಪನಾಗ ಆ ಕ್ಷೇತ್ರದ ಒಂಜಿ ಚೈತನ್ಯ ಶಕ್ತಿ ಮಕ್ಕಳ ಕಕ್ಕೆಟದ ಬಗ್ಗೆ ನಲ್ಲ ಮಸ್ತ್ ಪನೋಡಿತನ ಬಂಟೆ ಪನ್ನಗ ಸೂತಲಕ ಕೋಟ್ಯಾಧೀಶ ಅಲ್ತ ಕುಬೇರಲಕ ಅಲ್ತ ದೈವದ ಒಂಜಿ ಪಣ್ಣ ಪಂಜುರ್ಲಿಯ ಪ್ರತ್ಯೇಕ ಸಾನ್ನಿಧ್ಯದ ಕ್ಷೇತ್ರವನ್ನು ಪಾಲನೆ ಮಲ್ಪನಂಚಿನ ಒಂಜಿ ಪಂಜುರ್ಲಿಯ ನಮ್ಮ ಐನಟ್ ಹತ್ರ ಬಂಟೆ ಪನ್ನಗ ಸೂತಲಕ ಇನಿಗ್ಲ ನಮ್ಮ ಜೋಕಲಿಗೆ ನಮ್ಮ ಜವನಿರಿಗೆ ಏನ್ ಪನ್ಪಿನಿ ಕಕ್ಕೆಟದ ಬಂಟೆ ಸಾಧಾರಣ ಬಂಟೆ ಅತ್ತ ನಮ್ಮ ಆಗ ಏತು ತಗ್ಗದ ಬಗ್ಗದ ನಮ್ಮ ಚಾಕಿರಿ ಮಲ್ತನ ಖಂಡಿತವಾದಲ್ಲ ಪನ್ನಗ ಆ ಚಾಕಿರಿ ಮಲ್ತೊಂದು ಬೈದಿನ ಆ ಬಂಟನ ಚಾಕಿರಿದ ಹತ್ರ ನೀ ರಾಜೇಂದ್ರ ದೇವದ ಮಲ್ಲ ಕಲ್ಲೊಟ್ಟು ನಮ್ಮ ಸಿರಿಮಡಿ ದೀಪಿನ ಯೋಗ್ಯತೆ ಬೈದನ ಆ ಸಂಪ್ರ ಆ ನಮ್ಮ ಮಲ್ತಿನ ಚಾಕಿರದ ಫಲ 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 ನಮಸ್ಕಾರ ಏರ್ ಪಾತ್ರೆಂದೆಲ್ಲ ಹೇಳ್ತಿರೋದು ನಮಸ್ಕಾರ ಹಾ ಪಲ್ಲೆ ಏರೇ ರಾಜೇಶ್ ಕೇನೊಂದು ಪನ್ಲೆಣ್ಣರೇ ನಮಸ್ಕಾರ ಇನ್ನ ಪುದರಣ್ಣ ಪುದರೆ ರಾಜೇಶ್ ಪಣಮೂರ್ ರಾಜೇಶ್ ಅಣ್ಣ ಪಲ್ಲೆ ಎಲ್ಲಂಗೆ ಅನಿಸಿಕೆ ದಾಗಬಂಟ ಜನ್ಮ ಬಂಜಿ ಎಂಟನ ತುಳುವರ ಸಾವಿನ ಪ್ರಶ್ನೆ ಕೆಲವಾರು ಪ್ರಶ್ನೆಗೆ ಇಟ್ಟಿದ್ದ ಈ ಕೋರ್ಟ್ಗೆ ಉತ್ತರ ಸಿಕ್ಕದು ಎಂಟು ದಿನ ಇಂಥ ಈ ವಿಮರ್ಶನೆ ಅಂತ ಈ ಕಾರ್ಯಕ್ರಮ ಮಾಡಿದೆ ವಾಸ್ತವ ರವಿ ಸಿಪ್ಪವ ನಮ್ಮ ಪೊಡ್ಡೆ ನಾವು ಇಂಟೆಲಿಜೆನ್ಸ್ ಕಟ್ಟಿಕೊಳ್ಳೋದು ಇಂಥನಿಗೆ ಸಮಸ್ಯೆ ನಿಷ್ಠಾವಂತ ವ್ಯಕ್ತಿಗಳು ಆರೋಗ್ಯ ದೈವಾನ ದೇವರಿಂದ ಆರಾಧನೆ ಮಾಡುವ ವ್ಯಕ್ತಿ ಎನ್ನಂಗೆ ರಿಕ್ವೆಸ್ಟ್
ಹೆಚ್ಚಿನ ಅನುಭವಿ ವ್ಯಕ್ತಿಗಳು ಒಟ್ಟಿಗೆ ಸೇರ್ಸೋದು ಒಂದು ಗ್ರೂಪ್ ಅಂತ ತುಂಬಾ ವಿಚಾರ ಏನಿದೆ ಅನ್ನೋದು ಅವೇ ಎಂಕೈనా ಕೈಕೊಂಡು ವ್ಯವಸ್ಥೆ ಮಾಡ್ಕೊಡುವಂತೆ ಅನ್ನೋದು ಭಕ್ತ ಅದು ಕಾರ್ಯಕ್ರಮ ಎಂತ ಆನಗ ಇಷ್ಟರ ಕ್ರಮಟ್ಟ ಅವು ಸಾಧಿಸ ಸರಿ ನಮಸ್ಕಾರ ಆರ್ನ ಒಂಚೂರು ಕಾಲ್ದ ವ್ಯವಸ್ಥೆ ಉಂಟು ಅಂಡ್ ಆರೊಂಜಿ ಬಣ್ಣದಾದಗಂಡು ಎಡೆಡ್ಡೆ ಜನಕ್ಲೆ ನಿಕುಲು ಕುಲ್ಲವಂತುಳ್ಳಾರೆ ಅಕ್ಲ ಅನುಭವನ ಪಟ್ಟೊಂದುಳ್ಳಾರೆ ಅಂಚೆನೆ ಇಂಚಿತ್ತಿನಗ್ಲೇನು ಕೂಡ್ದೊಂಜಿ ಕೂಟ ಅವಡು ಬೇತೇನೆ ಕೂಟ ಅದು ದೈವಾರಾಧನೆ ಗೊಂಜಿ ಸರಿಯಾಯಿನಂಚಿತ್ತಿನ ಕೆಲವು ಚೌಕಟ್ಟು ಬಾಡೋಡು ಬಣ್ಣಂಚಿತ್ತಿನ ಪಾತ್ರೆ ಬಂದ ಕಮಲಾಕ್ಷರೆ ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ಒಂದಿನ ತೋಂದುಳ್ಳಾರೆ ಒಂಜಿ ಚೂರು ಅಂಚೆ ನಮ್ಮ ತಿರುಗಡೆ ಹಾಕೊಂಡು ಗಣೇಶ್ ಪೂಜಾರಿ ಪ್ರದೀಪ್ ಅಮೀನ್ ಕಾಜಿಲ ಪೃಥ್ವೀಶ್ ಸುವರ್ಣ ಅಂಚನೆ ರಕ್ಷಿತ್ ಪೂಜಾರಿ ಈರೆಗೆ ಸೊಲ್ಮೆ ಬನ್ನೊಂದುಲ್ಲೇರೆ ಗಣೇಶ್ ಬಚ್ಪೆ ವಿಶಾಂತ್ ಪೂಜಾರಿ ಸಂಕೇತ್ ಪೂಜಾರಿ ತೊಗೊಂದುಲ್ಲೇರು ಬ್ರಿಜೇಶ್ ಶೆಟ್ಟಿ ತೊಗೊಂದುಲ್ಲೇರು ಆಕಾಶ್ ಶೆಟ್ಟಿ ಶಾಲು ಅಮೀನ್ ಮುಂಡಾಲ ಲ್ಯಾಪ್ಟೆಕ್ ಮುಂದಲ್ ಲ್ಯಾಪ್ಟೆಕ್ ಗಣೇಶ್ ಪೂಜಾರಿ ಎರ್ಮಲ್ ಮುನ್ನೆರಣಿ ಕಾರ್ಯಕ್ರಮ ಲೆಪ್ಪುಲೆ ಅಂತ ಬಣ್ಣೊಂದುಲ್ಲೇರು ಲೆಪ್ಪುಗ ಜಯಲಕ್ಷ್ಮಿ ಆನಂದ್ ವಿಜೇತ್ ಕೋಟ್ಯಾನ್ ಸಂಧಿ ಬೊಕ್ಕ ಪಾರ್ದನ ಒಂಜನ ಅತ್ತ ಬೇತೆ ಬೇತೆನಂದಕ್ಕೆ ಏನೊಂದುಲ್ಲೇರೆ ಪ್ರದೀಪ್ ಅಮೀನ್ ಕಾಜಿಲ ಫಕೀರೇಶ್ ಮುಕ್ಕಮ್ಮನವರ್ ತೊಗೊಂದುಲ್ಲೇರು ಬ್ರಿಜೇಶ್ ಪೂಜಾರಿ ತೊಗೊಂದುಲ್ಲೇರು ನವೀನ್ ಕುಮಾರ್ ಶೆಟ್ಟಿ ತೊಗೊಂದುಲ್ಲೇರು ಸಂಕೇತ್ ಪೂಜಾರಿ ತೊಗೊಂದುಲ್ಲೇರು ಮಧು ಕಲೆಪಾಡಿ ತೊಗೊಂದುಲ್ಲೇರು ಪ್ರಣೇಶ್ ಕುಲ್ಶೇಖರ್ ತೊಗೊಂದುಲ್ಲೇರು ಹರಿಣಾ ಶೇರಿಗಾರ್ ತೊಗೊಂದುಲ್ಲೇರು ಎಡ್ಡೆ ಪ್ರೋಗ್ರಾಮ್ ಗುಡ್ ಪ್ರೋಗ್ರಾಮ್ ನೈಸ್ ಇನ್ಫಾರ್ಮೇಷನ್ ಪರಂದುಲ್ಲೇರು ಭಾಸ್ಕರ್ ಬಿ ಶೆಟ್ಟಿ ತುಳುನಾಡದ ಸತ್ಯುಳ್ಳ ಆರಾಧನೆ ಆಲಡೆದ ಆರಾಧನೆ ಬಗ್ಗೆ ಮಾಹಿತಿ ಕೊರಲೆ ಬಂದಿಲ್ಲ ಸುವನ್ ಬಿ ಎನ್ ಬಂದಿಲ್ಲ ಆಲಡೆ ಆದ ಬಗ್ಗೆ ತುಂಬೊಂದಿನ ಆ ವಿಭಾಗಡೆ ಕುಲ್ಲದ ಐತ ಬಗ್ಗೆ ವಿಸ್ತೃತವಾದ ಚರ್ಚೆ ಮಲ್ಪೆ ನಮ್ಮಲ್ಲ ಅಂಚನೆ ಸಚಿನ್ ಶೆಟ್ರ್ ಯಾನ್ ಸೀಮೆಡ್ ಗಡಿಕಾಪುನಾಯೆ ನಮ್ಮ ತುಳುನಾಡದ ತೂನಗ ಹೆಮ್ಮೆ ಆಪುಂಡು ಅರೆಗೆ ಮಲ್ಲ ನಮಸ್ಕಾರ ದೇಶ ಕಾಪುನ ಯೋಧೆಯಾರು ಅರೆಗೆ ಮಲ್ಲ ಸೊಲ್ಮೇಲು ದೇವದಾಸ್ ಕಾಮತ್ ಕಟ್ಪಾಡಿ ಬ್ಯಾಂಗ್ಳೂರ್ದು ತೂವೊಂದುಲ್ಲೇರು ಗಣೇಶ್ ಬಚ್ಪೆ ತೂವೊಂದುಲ್ಲೇರು ಅಂಜನೆ ಭಾಸ್ಕರ್ ತೊಗೊಂದುಲ್ಲೇರು ಮಧು ಕೆಲಪಾಡಿ ತೊಗೊಂದುಲ್ಲೇರು ಅಂಜನೆ ಭಾಸ್ಕರ್ ಬಿ ಶೆಟ್ಟಿ ತೊಗೊಂಡ್ಲೆ ಕಾರ್ತಿಕ್ ತೊಗೊಂದುಲ್ಲೇರು ಕಾರ್ತಿಕ್ ಚಿನ್ನು ಅಂಜನೆ KDP ದೇವಿದಾಸ್ ತೊಗೊಂದುಲ್ಲೇರು ಶಿವ ಪೂಜಾರಿ ತೊಗೊಂದುಲ್ಲೇರು ಸತೀಶ್ ಕುಮಾರ್ ತೊಗೊಂದುಲ್ಲೇರು ಸುದೀಪ್ ಆಂಚನ್ ತೊಗೊಂದುಲ್ಲೇರು ಅಂಜನೆ ವಿಜೇತ್ ಕೋಟ್ಯಾನ್ ಶ್ರೀನಿವಾಸ್ ಪೂಜಾರಿ ಕೋಳೆ ನಂಬರ್ ಕೊರಪೆ ಪಂದೇರು ನಮಕ್ ಕೊರಪರ ಇರ್ನ ನಂಬರ್ ಎಂದು ಪಣಂತುಳ್ಳೇರು ಖಂಡಿತ ಕೊರ್ಕ ದೀಕ್ಷಿತ್ ನನ ಭಾಸ್ಕರ್ ಶೆಟ್ಟಿ ಧನುಷ್ ಸಾಲ್ಯಾನ್ ಕಿರಣ್ ಅಮೀನ್ ಕುಪ್ಪೆ ಪಂಜುರ್ಲಿ ಬೊಕ್ಕ ವರ್ಣರ ಪಂಜುರ್ಲಿ ರಾಜನ್ ದೈವನ ಅಕ್ಕುಲು ನಲಿಕೆದಕ್ಕುಲು ನೇಮ ಕಟ್ಟೋಲಿಯಾ ಪಂಡದ ಕೇನಂತುಳ್ಳೇರು ಅವು ನಲಿಕೆದಕ್ಕುಲು ವಾದಯುಗಳ ಕಟ್ಟೋಲಿ ವಾ ಡಿಲೆಚ್ ಅಕ್ಲು ಕಟ್ಟೋನ ಕ್ರಮ ಉಂಟು ಪ್ರಾದೇಶಿಕವಾದ ಭಿನ್ನತೆ ಉಂಟು ಪಂಜುರ್ಲಿ ಮಾತಲ್ಲ ಒಂಜೆ ಅತೆ ವಿಪಿನ್ ಬಂಗೇರ ಅಂಚನೆ ಶ್ರೀವತ್ಸ ಉಡುಪ ಎಕ್ಕಾರ ತೊಗೊಂದುಳ್ಳೇರು ಶಶಿಕಾಂತ್ ತೊಗೊಂದುಳ್ಳೇರು ತಿಮ್ಮಪ್ಪಟ್ಟಿ ತೊಗೊಂಡು ಚರಣ್ರಾಜ್ ತೊಗೊಂಡು ಕಿರಣ್ ಅಮೀನ್ ತೊಗೊಂದುಳ್ಳೇರು ಅಂಚನೆ ಮಸ್ತ್ ಜನ ಸುಬ್ರಹ್ಮಣ್ಯ ಶೆಣೈ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ವಿಚಾರನು ಈ ವಾಹಿನಿದ ಮುಖಾಂತರ ತೆರಿಪೊಂದುಳ್ಳೇರು ಸೊಲ್ಮೇಲು ಮಹಾಬಲ ಅಮೀನ್ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಪಣೊಂದುಳ್ಳೇರು ರವಿ ಪಂಪೇಲ್ ತೊಗೊಂದುಳ್ಳೇರು ಶಿವ ಪೂಜಾರಿ ತೊಗೊಂದುಳ್ಳೇರು ನಮಕ್ ಕಿರಣ್ ಅಮೀನ್ ಮದಿಮೆ ಆಯ್ಜಿಂಡ ಕುಟುಂಬದ ದೈವದ ಚಾಕಿರಿ ಮಲ್ಪೊಲಿಯ ಅಂತ ಕೆಲವು ನೆನಪಿದಿಲ್ಲ ಕಮಲಾಕ್ಷರ ಉತ್ತರ ಕೊರಡೀರು ಸಂತೋಷ್ ಕುಮಾರ್ ಭಾಸ್ಕರ್ ಬಿ ಶೆಟ್ಟಿ ತುಳುನಾಡದ ಸತ್ಯುಳ್ಳ ಆರಾಧನೆ ಬಗ್ಗೆ ತೆರಿಪಾಲೆ ಆಲಡದ ಬಗ್ಗೆ ತೆರಿಪಾಲೆ ಕಿನ್ನು ಭಂಡಾರಿ ತೊಗೊಂದುಳ್ಳೇರು ತುಳುವೆ ಕಿನ್ನು ಭಂಡಾರಿ ವಿಶಾಂತ್ ಪೂಜಾರಿ ತೊಗೊಂದುಳ್ಳೇರು ಆರ್ನ ಮೂಜಿ ಪ್ರಶ್ನೆ ಕೋಲ ಪಂಡದಾದೆ ಕಾಲಿ ನರ್ತನ ಸೇವೆನ ಅತ್ತು ಓಪುರ ವಿಷಯಲು ಸೇರುಂಡು ಕೋಲ ಪಂಡದ ಆಪುಂಡು ತುಳುವೆರೆಗೆ ಮನದೇವೇರು ಪಂಡದ ಉಳ್ಳೆರ ಕೋಲದ ಕಲಟು ಸುತ್ತೆ ದೀಪಿನಿ ಬಂಡ ದಾದೆ ಒಂದು ಪೂರ ದೈವಳಿಗೆ ಒಂಜೇ ಲೆಕ್ಕ ಸುತ್ತೆನ ಐಕ ಬಲಸುನ ಸೊತ್ತುಲು ಓಪುರ ಎಡ್ಡೆ ಪ್ರಶ್ನೆ ವಿಶಾಂತ್ ಪೂಜಾರಿ ಒಂದೇನು ಕೇಳೊಂದಲ್ಲೇರೆ ಹಿಡಿದು ಬೊಕ್ಕ ಭಾಸ್ಕರ್ ಶೆಟ್ಟಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಕತ್ತಲ್ ಸರ್ ಒಂದೇನು ಬಾರಿ ಪೊರ್ಲುಡು ನಡಪಾದು ಕೊರೊಂದುಲ್ಲೇರೆ ವಿಶಾಂತ್ ಪೂಜಾರ್ಲು ಪನ್ಲೆಕ್ಕ ದಾದಂದು ಕೇಂಡ ನೆಕ್ ಟಪ್ಪು ಉತ್ತರ ಕೊಟ್ಟು ಕೋಲ ಪಂಡದಾದೆ ಕಾಲಿ ನರ್ತನ ಸೇವೆನ ಅದು ಓಪುರ ವಿಷಯ ಸೇರಿದ ಕೋಲ ಪಂಡದ ಆಪುಂಡು ತುಳುವೆರಿಗೆ ಮನದೇವೇರು ಬಣದುಲ್ಲೇರೆ ತುಳುವೆರಿಗೆ ಮನದೇವೇರು ಬಣದುಲ್ಲೇರೆ ಕಮಲಾಕ್ಷರೆ ನಮ್ಮ ಬ್ರಹ್ಮೇರನ ಆರಾಧನೆ ಮಲ್ಪರಂಚಿರ ನಮ್ಮ ಸಂಪ್ರದಾಯಗಳು ಮೂಲ ಬೇರೆ ಬೇರೆ ನಮಕ್ ತುಳುವನ್ನೆಟ್ಟು ಮೂಲ ದೇವೇರ ದೈವ ಪೂರ
ಕುಲದೇವರದ ಪಂಜುರ್ಲಿ ಅಪ್ಪನ ಪಂಜುರ್ಲಿ ದೈವ ಬೊಕ್ಕ ದೇವರೇರು ಗಂಡ ತ್ಯಾಂಪು ದೇವೇರು ನಂಗೆ ತಿರುಪತಿ ತ್ಯಾಂಪು ದೇವರು ಇಂಚಕ್ರಮ ನಮ್ಮ ಮೆಟ್ಟಿ ಬರ್ಪನೆ ಅತೆ ಬೊಕ್ಕ ನಾಗನ ನಮ್ಮ ದೈವ ದೇವರಾದ ನಮ್ಮ ಆರಾಧನೆ ಮಾಡ್ತಾ ಬರೋದಿಲ್ಲ ಹೊರತಾದ ಕುಲ ದೇವರೇ ಕುಲ ಪಣ್ಪನಂಜಿ ಕುಲ ಬೆರ್ಮೇರೆ ನಂಗೆ ಮಾತೆರೆಗ್ಲ ಆರಾಧನೆ ಇತ್ತು ನಾವು ಅಂಚಾದ ಇತ್ತೆ ಕೋಲ ಪಂಡದಾದೆ ಖಾಲಿ ನರ್ತನ ಸೇವೆನ ಅಥವಾ ಓಪುರ ವಿಷಯ ಎಲ್ಲ ಇಟ್ಟು ಸೇರ್ದುಂಡು ಬಂತೆ ಕೋಲ ಪಂಡಗ ಬಡಕಾಯ ರಾಜ್ಯದ ಕಟ್ಟು ತೆನಕಾಯ ರಾಜ್ಯದ ಹುಟ್ಟು ಸಂಪ್ರದಾಯ ಬಂದ ಇತ್ತೆ ಕೆಲವು ಕಡೆ ಇಲ್ಲು ಪತ್ತದ ನೇಮ ಆಪಿನಕ್ಕೆ ನಮ್ಮ ಕೋಲ ಅಂತ ಪನ್ಪಿನುಂಡು ಬಡಕಾಯಿ ಭಾಗ ವಂಚಿ ಪಂಡಗ ನೇಮಲ್ಲ ನಮ್ಮ ಕೋಲ ಅಂತ ಆಡು ಭಾಷೆ ಬಂತಿನುಂಡು ಮಕ್ಕ ನೇಮಗುಲ ನಿಯಮ ಕೋಲಗುಲ ಒಂತಿರ ವ್ಯತ್ಯಾಸ ಇತ್ತು ನೆಟ್ಟ ಹತ್ರ ಇತ್ತೆ ಕೊಡಿ ಹಿಡ್ದು ಉತ್ಸವ ಕೆಲವೊಟ್ಟು ಆಕಾಶದ ಗೆಲ್ಲಲು ಭೂಮಿಗೂರ ಅದು ಈತದಿಂತ ಕೋರಿಕುಂಟ ಮುಪ್ಪದಿಂತ ಕೋರಿಕುಂಟ ಅಥವಾ ಒಂಜಿ ತಿಂಗೊಲ್ದ ಕೋರಿಕುಂಟ ಈ ಸಂಪ್ರದಾಯ ಆಪಿನ ಮಕರ ಚೋರರ ಏರ್ನವರ ಅಂಚಿನ ನೇಮకు ಸಂಬಂಧಪಟ್ಟಿನ ಚೆಂಡ ಆಪಿನಂಚಿನ ಕ್ರಮಕುಲುಂಡು ಅಡ್ದು ಬೊಕ್ಕ ಕೊಡಿ ಹಿಡ್ದು ಉತ್ಸವ ಆಪಿನಂಚಿನ ಬಂಡಿದ ಬಲಿನೇಮ ಆಪಿನಂಚಿನ ಸಂಪ್ರದಾಯಲುಂಡು ಈ ನೇಮದ ಒಂಜಿ ನಿಯಮಕ್ಕೂ ಸಂಬಂಧಪಟ್ಟಿನಂಚಿನ ಸಂಪ್ರದಾಯలకు ನೇಮ ಅಂದು ಪನ್ಪಿನಂಚಿನ ಒಂಜಿ ಆಡು ಭಾಷೆ ನಂಬತ್ತಿನ ನಮ್ಮ ಹಿನ್ನೆಲೆಂಡು ಕೋಲ ಅಂದು ಪನ್ನಗ ಒಂಜಿ ಇಲ್ಲಕ್ಕೆ ಸಂಬಂಧಪಟ್ಟದ್ದು ಅಲ್ಪ ಬಾಕಿ ಸಂಪ್ರದಾಯಲು ಇಜ್ಜಂದು ಎತ್ತಿನಾಡ್ತಾರೆ ಕೊಡಿಯರ್ನ ಬೊಕ ಚೆಂಡದ ಈ ವಿಭಾಗ ಇಜ್ಜಂದು ಎತ್ತಿನ ನರ್ತನ ಸೇವೆಗೆ ಒಂಜಿ ಕೋಲ ಸಂಪ್ರದಾಯ ಆಡು ಭಾಷೆ ಈ ರೀತಿ ಬತ್ತಿತ್ತು ಬೊಕ್ಕ ಕೋಲದ ಕಲಟ್ಟು ಸುತ್ತೆ ದೀಪನ ಪಂಡದಾದ ಒಂದು ಪೂರ ದೈವಳಿಗಳ ಒಂಜೇಲಕ್ಕ ಸುತ್ತೇನಾ ಐಕ್ ಬಲಸುನ ಸುತ್ತಲು ಹೆಚ್ಚು ಸುತ್ತ ದೀಪಿನ ಅಂದು ಪನ್ನಗ ಅರಿ ಕೆಲವು ಕಡೆ ಗಣಪತಿ ಸುತ್ತೆ ಗಣಪತಿ ಸುತ್ತ ದೀಪಿನ ಈ ರೀತಿದ ಆ ಕ್ಷೇತ್ರಗಳಿಗೆ ಸಂಬಂಧಪಟ್ಟದ ಆ ರೀತಿಯ ಪರಂಪರೆ ಎಂಚ ಉಂಡು ಆ ರೀತಿಯ ಕ್ಷೇತ್ರದ ಪದ್ಧತಿಗಳಿಗೆ ತಕ್ಕ ನಡತ ಇದ್ದೇನೆ 14 ಸೇರದೀನಲ್ಲ ಒಂಜಿ ಸುತ್ತೇನೆ ಒಂಜಿ ಸೇರ ರೀತಿಯಲ್ಲಿ ಒಂಜಿ ಸುತ್ತೇನೆ ಅವೇ ಗಣಪತಿಗೆ 1000 ಗಾಯದ ಗಣವ ಮಾಲ್ತನಲ್ಲ ಒಂಜಿ ತಾರದ ಗಣವ ಮಾಲ್ತನಲ್ಲ ಸಂದುನ ಗಣಪತಿಗೆ ಅವಳು ಆಯನ ಶ್ರದ್ಧೆ ಮುಖ್ಯ ಜನ ಪಣ್ಪ ಒಂದು ದಳ ಶ್ರೀ ತುಳಸಿ ಬಿಂದು ಗಂಗೋದಕವು ಪುಂಡರೀಕಾಕ್ಷ ನಿನಗೆ ಅರ್ಪಿತವೆ ಪೂತಡೆ ಪೂತ ಏಸಳೆ ಬನ್ಪನಂಚಿತ್ತನ ಕ್ರಮಲ ಉಂಟು ಅದೇ ಅವಾಗ ಅವಳು ಮುಖ್ಯ ಬರ್ಪನೀಯದ ಬಂಗಬಾರದ ಹಿರೆ ಒಂಜಿ ಸೇರ ಅರಿ ಪಂಚೋಲಿ ಬಚ್ಚಿರೆ ಮೂಜಿ ಕನ್ನ ಮಗಳೆಲ್ಲ ತಾರೈ ಒಂಜಿ ಕನ್ನ ಬಜ್ಜೈ ತುಂಡು ಕುಂಟು ಪುಂಡಿ ಪಣವು ಅದೇ ಕಾಡ ಪುರ್ಪ ತೋಡ ನೀರು ಇಡೇಗೆ ಮುಗಿನ್ ಸರಿ ಆ ತೆಟ್ಟೆ ನಮಕ್ ಗಣಪತಿ ಸುತ್ತೆ ಅಂತ ಪಣಪೇರೆ ಕಮಲಾಕ್ಷರ ಇತ್ತೆ ಪಂಬದ ಸಮುದಾಯ ಅಂದ ನಮ್ಮ ಪಣದುಳ್ಳ ಅತೆ ನೆಟ್ಟು ನಮ ಕಟ್ಟು ನಂಚಿತ್ತನ ದೈವಳು ಓಪುರ ಇತ್ತೆ ಮಾತ ದೈವಳಿಗೆ ನಲಿಕೆ ಸಮುದಾಯದಕ್ಕೂ ಕಟ್ಟುವೆ ಅಂಚಂದು ನಲಿಕೆ ಸಮುದಾಯದಕ್ಕೂ ಕಟ್ಟುನ ಮಾತ ದೈವಳಿಗೆ ಪರವೇರೆ ಕಟ್ಟುಲ ಕೆಚ್ಚಿ ಪರವೇರೆ ಕಟ್ಟುನ ಕೊಂಚ ಸೀಮಿತ ದೈವಳಿಗೆ ಆರಾಧನೆ ಪರವೇರೆ ಕಟ್ಟುನ ದೈವಳಿಯನ್ನು ನಲಿಕೆದಕ್ಕೂ ಕಟ್ಟಬೇಕು ಅರ್ಥ ಅಂಡೆ ಅಂಚಂದು ನಮ್ಮೆಟ್ಟು ಪರವೇರೆ ಕಟ್ಟುನ ದೈವಳಿಗೆ ನಮ ಕಟ್ಟುಲ ಕೆಚ್ಚಿ ನಮ ಕಟ್ಟುನ ದೈವಳಿಯನ್ನು ಪರವೇರೆ ಕಟ್ಟಬೇರೆ ನಲಿಕೆದಕ್ಕೂ ಕಟ್ಟಬೇರೆ ಅಪ್ಪಗೆ ಈ ಪಂಬದೇರು ಕಟ್ಟುನ ಅಂಚಿತ್ತನ ದೈವಳು ಓಪುರ ಉದಾಹರಣೆಗೆ ನಮ್ಮ ಪಂಬದೇರು ಎಂದು ಪನ್ನಾಗ ಸಾಧಾರಣ ಭಾವ ನಡೆದು ಪ್ರಾರಂಭ ಆಪನು ಐದು ಪಕ್ಕ ಅರಸು ಸಿರಿಮಡಿಯೇರ ನಂಚಿನ ಸಂಪ್ರದಾಯ ಪುಡು ಐದು ಒಟ್ಟಿಗೆ ಅರಸು ಸಂಪ್ರದಾಯಗೊಂಡ ಅರಸುಲ್ನ ಚಾಕಿರಿ ಉಂಡು ರಾಜನ್ ದೇವಾಲಯ ಸಂಬಂಧಪಟ್ಟಿನಂಚಿನ ವೈದ್ಯನಾಥನ ಚಾಕಿರಿಲುಂಡು ಜುಮಾದಿನುಂಡು ಜಾರಂದಾಯನುಂಡು ಪಂಜುರ್ಲಿನ ಉಂಡು ಅಟ್ಟೊಟ್ಟಿಗೆ ಜುಮಾದಿನ ಮಸ್ತ್ ವಿಭಾಗಗಳುಂಡು ಮರಳು ಜುಮಾದಿ ಬತ್ತಿನ ಕಾಂತಿಯರ ಜುಮಾದಿ ಸರಳ ಜುಮಾದಿ ಮಂಜೋಳ ಜುಮಾದಿ ಪಂಚ ಜುಮಾದಿ ಇಂಚಿನ ಬೇತೆ ವಿಭಾಗಗಳು ವೈದ್ಯನಾಥನ ಉಂಡು ಕ್ಷೇತ್ರದ ಅಂಚೆ ಈ ರಾಜನ್ ದೇವಗೆ ಸಂಬಂಧಪಟ್ಟಿನಂಚಿನ ಈತ ದೇವಲ್ನ ಒಂಜಿ ಸಂಪ್ರದಾಯ ನಂದಿಗೋನೆ ಲಕ್ಕೆ ಸೇರಿ ಉಂಡು ಒಂದು ಪುರಾಣ ನಮಕ್ ಬಡಕಾಯಿ ಬಂಬದೇರ ಬಂಡ ಒಂಜಿ ಕಡೆ ಬೈದಿರ್ಲಿಕ್ಕಿಲ್ಲ ನಮ್ಮ ಸಮುದಾಯದ ಒಂಜಿ ಜನಾಂಗ ಕಟ್ಟುನಂಚಿತ್ತ ಒಂಜಿ ಕಡೆ ಕಟ್ಟೊಂದುಲ್ಲೆ ಮನ್ಪನ ಕೇಳದ ನಮಕ್ ಸಂಗೋಡ ನಮ್ಮ ಒಟ್ಟಾಯ್ವು ಕೈತ ಬಗ್ಗೆ ನಂಗೆ ಮಾಹಿತಿ ತಿಕ್ಕನೆ ಅವನೇ ಕಟ್ಟೊಂದುಲ್ಲೆ ಕೇಳದ ಈತ ದೈವಳಿಗೆ ನಮ್ಮ ಚಾಕಿರಿ ಮನ್ಪ ಕಮಲಾಕ್ಷರೆ ಈ ದೈವಾರಾಧನೆ ಬೊಕ್ಕ ಪಂಬದೇರು ಈ ಆರಾಧನೆ ಬಂಬದೇರು ಮಲ್ಪೊಡ್ಡ ಅಕ್ಕಲ್ನ ಈ ಕುಟುಂಬ ಪದ್ಧತಿಯ ಆರಾಧನೆ ಉಳ್ಳ ಅದೇ ಕುಟುಂಬ ಪದ್ಧತಿ ಖಾಲಿ ಪಂಬದ ಸಮುದಾಯನ ಮಾತ್ರ ಎತ್ತನದಲ್ಲ ನಮ್ಮ ಈ ಕುಟುಂಬ ಪದ್ಧತಿದ ಆರಾಧನೆ ನಮ್ಮ ಏತು 14 ಜಾಗೆ ಉಂಡ ಅವಳು ನಂಗೆ ಪ್ರಾಮುಖ್ಯವಾದ ಆರಾಧನೆ ಮಲ್ಪುನಂಚಿತ್ತನ ಪ್ರಧಾನ ಶಕ್ತಿವವು ಅತನ ಬೇತೆ ಓವೋ ಶಕ್ತಿಲುಲ್ಲ ಮತ್ತು ಪ್ರಧಾನ ಶಕ್ತಿಲು ನಮ್ಮ ಕುಟುಂಬ ಪದ್ಧತಿ ತಿಳಿ ದಯಕನ್ನ ರಾಜನ್ ದೇವನ ಗ್ರಾಮದ ಸೀಮೆದ ಮಾಗನದ ಅತ್ತಂದೆ ದಯಪನ್ನ ಈತ ಮಲ್ಲ ಚಾಕಿರಿ ಏತು ಮಲ್ಪುನುಂದಾನಲ್ಲ ಕುಟುಂಬದ ಆರಾಧನದ ದೈವಲ್ನ ಮುಖ್ಯ ನಂಗೆ ದಯಕೆನ್ನಾಗ ಮುಖ್ಯ ದಯಕೆನ್ನಾಗ ಆತ್ಮತ ರಾಜನ್ ದೇವಲ್ನ ಚಾಕಿರಿ ಮಲ್ಪಡು ಉಂದಾನಲ್ಲ ಕುಟುಂಬದ ಆರಾಧನದ ದೈವದ ಚಾಕಿರಿ ಮಲ್ತಜಿಂದ ದಯಕೆನ್ನಾಗ
ಅದಕ್ಕೆ ಒಂಜಿ ಗುರುಬಲ ಇಜ್ಜಂದೆ ಗುರು ಅನುಗ್ರಹ ಇಜ್ಜನೆ ಕಲ್ತಿನಂಚಿನ ವಿದ್ಯೆ ನಿಕತ್ರನ ಸಮಾನ ಅಂದು ಬಂತಿಲ್ಲಕನೆ ನಂಗೆ ಕುಟುಂಬದ ದೇವರ ಬಲ ಇಜ್ಜಂದೆ ಓ ಚಾಕಿರಿ ಮಲ್ತ ನಾವು ವ್ಯರ್ಥ ಅಂತ ಬಂದ್ಬಿಟ್ಟೆ ಅದಕ್ಕೆನ್ನಾಗ ಕುಟುಂಬದ ಮುಖ್ಯವಾಗಿ ನಂಚಿನ ಧರ್ಮದೇವ ಅನ್ನಪ್ಪನೇ ಪಂಜುರ್ಲಿನ ಆರಾಧನಾ ಪರಂಪರೆ ಬೊಕ್ಕ ಕಲ್ಲುಟ್ಟಿ ಬೊಕ್ಕ ಸೂತ್ರ ಗಂಜಿ ಗುಳಿಗೆ ಕುಟುಂಬದ ನಾಗಿ ತರೆಮಡಿಪು ಈತ ನಂಗೆ ಬಂಬದ ಮೂಲದ ಮೂಲ ಆರಾಧನೆ. ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತರು ನಮಸ್ತೆ ನಮಸ್ಕಾರ ಸೊಲ್ಮೇಲು ಅಂಚೆನೆ ಕಮಲಾಕ್ಷರ ಸೊಲ್ಮೇಲು ಯಾನೊಂದು ಪ್ರಶ್ನೆ ನಿಕಲು ಪಮ್ಮದ ಸಮಾಜ ಅಣ್ಣ ಈರ್ನ ಪುದಾರಿ ಗಣೇಶ್ ಶೆಟ್ಟಿ ಅಂದ ನಮ್ಮ ಪಮ್ಮದ ಸಮಾಜದವರಿ ಯಜಮಾನ ಕುಳ್ಳಗಾರಿದ್ದೇನೆ ಯಾನಿಟ್ಟೆ ನಿಕ್ಲು ಇರುವ ರೂಪನ ಕೇನು ಪಮ್ಮದಿರದಿತ್ತೆ ಬಡಕಾಯಿ ಪಮ್ಮದಿರೊಂದು ಅಂಚೆನೆ ಒಂಜಿ ಒಳ್ಳೆ ಪಮ್ಮದಿರೊಂದು ಅವು ಒಂಜೆ ನೆಕ್ ಬರ್ಪುಲೆ ಪೂರಲ ಮೂಜಲ ಒಂಜೆತ್ತಿ ಬರ್ಪುಲೆ ಒಂಜಿನ ಪ್ರಶ್ನೆ ರತ್ನ ಪ್ರಶ್ನೆ ಈ ಬ್ರಹ್ಮ ರಕ್ಕಸೆ ಅಂತೀರ ಬ್ರಹ್ಮ ರಕ್ಕಸೆ ಎಂದು ಐಕ್ಲ ಈ ದೈವಲೆಗ್ಲದಲ್ಲ ಸಂಬಂಧ ಬರ್ಪುಡ ಆ ಬ್ರಹ್ಮ ರಕ್ಕಸಲ ದೈವಲೆಗ್ಲ ಕೆಲವು ಕೊಟ್ಟು ಬಂತೀರು ದೈವಗೂ ಸೇವೆ ಅನ್ನಗ ಬ್ರಹ್ಮ ರಕ್ಕ ಅಜ್ಜ ಭಕ್ತಿ ಎಂದು ಬಂತೀರು ಬೇಲೆ ಮಲ್ಪಾಗ ಬಿಡ್ಬೋದು ಅಂಚದ ಐಕ್ಲೈಕ್ಲದಲ್ಲ ಸಂಬಂಧ ಒಂದೇ ಈ ತತ್ವ ಒಂಜಿ ಮಾಹಿತಿ ಬರ್ತದೆ ಎಡ್ಡೆ ಪ್ರಶ್ನೆ ಗಣೇಶ್ ಶೆಟ್ರೆ ಸೋಲ್ಮೇಲೆ ಕಮಲಾಕ್ಷರೆ ಗಣೇಶ್ ಶೆಟ್ರೆ ಪನೊಂದುಲ್ಲರೆ ಬಡಕಾಯಿ ಬಂಬದೇರಿ ಬೈಲ ಬಂಬದೇರಿ ಬೊಳಿಯ ಬಂಬದೇರಿ ನೆತ್ತದಾದ ವ್ಯತ್ಯಾಸ ಮೂಜಿಲ ಒಂಜೆ ಕೆನ್ನಗ ಮನುಷ್ಯ ಜನ್ಮಡು ನಮ್ಮ ಮಾತಿರಲ್ಲ ಮನುಷ್ಯರಾಯಿನ ಹಿಡ್ದಾದ್ರ ನೆಟ್ಟು ವಿವಾಹಗಳು ಅಕಲ್ನಕಲ್ಲ ಜಾತಿ ಪದ್ಧತಿ ನಮ್ಮ ರಾಜಕೀಯ ವ್ಯವಸ್ಥೆ ನಮ್ಮ ಮಾತಿರಲ್ಲ ಬದಲಾವಣೆ ಐತೈತ ಜಾತಿ ಬನ್ಪನಂಚಿನ ವಿಚಾರ ಮಾತೆರೆಗಳು ಉಪ್ಪುನಂಚಿನ ಸಂಬಂಧ ಇಂಚೆನ್ನಾಗ ಆತ್ಮಗ ಉಪ್ಪುನಂಚಿನ ಸಂಬಂಧ ದಯಪನ್ನ ಪ್ರತಿವರಿ ಆತ್ಮನೆ ಮಾತಲ್ಲ ಜಾತಿ ವಿಭಾಗಗಳು ಬಲ್ಯ ಪಂಬದಿರು ಬಡಕಾಯಿ ಪಂಬದಿರು ಬೈಲ ಪಂಬದಿರು ಬನ್ಪನಂಚಿನ ವಿಭಾಗ ಅವಳ ಮೂಲ ಪಾರ್ಧನ ಸಾಹಿತ್ಯಡು ನಮ್ಮ ಎಕಡೆ ಪಂಡಿಲಕನೆ ದೇವಾನ ಪಂಬತಿ ಮೂಲ ಪಾರ್ಧನ ಸಾಹಿತ್ಯಡು ಬಡಕಾಯಿಡ ಅಕ್ಕಜು ತಿಮ್ಮಜು ಬೊಕ್ಕ ದೇವಾನ ಪಂಬದಿ ಅನ್ಪಿನಂಚಿನ ಮೂಲ ವಿಭಾಗ ಹೊಡೆದು ಊರಿ ನಾಗಬನಕ್ಕೂ ಪೋಯರು ಒಂಜಿ ದೇವಾರಾಧನದ ಕಲಕ್ಕು ಬತ್ತೇರು ಆ ವಿಭಾಗ ಹೊಡೆದು ಬೇತೆ ಸಂಬಂಧದ ಬಾಳಿಕೆ ನಮ್ಮ ತೂಪನೊಂದಾಂಡ ಅಲ್ಪಡದೆ ಅಕಲ್ ವೈದ್ಯರಾದ ಬಡ ಬೊಲ್ಯ ಪಂಬದಿರಾದ ಅಕಲ್ನ ಒಂಜಿ ಆರಾಧನಾ ಪದ್ಧತಿ ಆ ರೀತಿ ಉಂಡು ಬೊಕ್ಕ ಪಂಬದೇರೆ ನಮ್ಮ ಬಡಕಾಯಿ ಬೊಕ್ಕ ಬೈಲ ಪಂಬದೇರೆ ಗೊಪ್ಪನಂಚಿನ ಸಂಬಂಧ ಬಾಳಿಕೆ ನಮ್ಮ ಇತ್ತೀಚಿನ ದಿನ ಕೂಡ ನಮ್ಮ ಬಾರಿ ನಮ್ಮ ಸಂಘಟನಾ ರೀತಿಡ ಆದಿಪ್ಪು ಸಂಘದ ರೀತಿಡ ಆದಿಪ್ಪು ಈ ನಮಕೊಪ್ಪನಂಚಿನ ಸಂಬಂಧ ನಮ್ಮ ಬಾರಿ ಗಟ್ಟಿ ಮಲ್ತೊಂದಿಲ್ಲ ಈ ವಿವಾಹ ಕೂಡ ಬೈಲ ಪಂಬದೆರೆ ಬೇತೆ ಬೊಕ್ಕ ಬಡಕಾಯಿ ಪಂಬದೆರೆ ಬನ್ಪನಂಚಿನ ವೇದ ಇಜ್ಜಂದೆ ಒಟ್ಟು ಇತ್ತದ ಒಂಜಿ ಸಂಪ್ರದಾಯ ಹಿಡಿದಾದ ಕೆನ್ನಗ ಮಸ್ತ್ ಬೆಳವಣಿಗೆ ಅತಿನಂಚಿನ ಕೆನ್ನಗ ಇತ್ತ ಬಡಕಾಯಿ ರಾಜ್ಯದ ಕಟ್ಟು ತೆನಕಾಯಿ ರಾಜ್ಯದ ಹುಟ್ಟು ಒಂದು ನಂಗೆ ಉಂಡು ದುಂಬೆ ಎಂಚಕೆನ್ನಾಗ ಬಡಕಾಯಿದು ಪೋದು ನಮ್ಮ ಅಲ್ತನೊಂಜಿ ಸಂಪ್ರದಾಯ ನಲಿಕೆ ಕುನಿಕೆದು ಮಸ್ತ್ ವ್ಯತ್ಯಾಸ ಉಂಡು ಪಾತ್ರದ ಪದ್ಧತಿಲೆಡೆ ಅಲ್ಪೊಂದು ಆಡು ಭಾಷೆಗಳ ಪದ್ಧತಿಲಿ ಮಸ್ತ್ ವ್ಯತ್ಯಾಸ ಉಂಡು ಇನ್ನಿತ್ತ ದಿನದ ಕಾಲಘಟ್ಟ ಮಸ್ತ್ ಇತ್ತದ ಜವನರು ನಮ್ಮ ಇತ್ತದ ಒಂಜಿ ಜವನಾಟಿಗೆಡು ಮಸ್ತ್ ಬದಲಾವಣೆ ಒಂದುಂಡು ದಯವಿಟ್ಟು ಆ ಬಡಕಾಯಿ ಮರ್ಗಿಲ್ಗೆ ಹೋದಲ್ಲ ನಮ್ಮ ಸೇವೆ ಮಲ್ತೊಂದು ಬರ್ಪಿನಂಚಿನ ವಿಭಾಗ ನಮ್ಮ ಮಸ್ತ್ ಅಲ್ಪದಕ್ಕಲು ನಂಗೆ ಹೊಂದಾಣಿಕೆಗಳು ಮಸ್ತ್ ಸಪೋರ್ಟ್ ಮಲ್ತೊಂದಿಲ್ಲ ಅಂಚೆ ಒಟ್ಟಿಗೆ ನಮ್ಮ ಬೈಲ ಈಮೇಕ್ ಬಂದಾಗ ತೆನಕಾಯಿ ವಿಭಾಗ ಬಂದಾಗಲ್ಲ ನಂಗೆ ನಮ್ಮ ಅಕಲೆಲ್ಲ ಮಸ್ತ್ ನಮ್ಮ ಸಂಘಟನೆ ಮಲ್ತೊಂದಲ್ಲ ಒಟ್ಟಿಗೆ ನಮ್ಮ ಅಕಲಿಗೆ ಸಪೋರ್ಟ್ ಮಲ್ತೊಂದಲ್ಲ ಒಟ್ಟುಗುಂಡು ನಮ್ಮ ಈ ವಿಭಾಗ ಮಸ್ತ್ ಬಂದ ಆಂಡ ಬೊಲ್ಯ ಪಂಬದರ ವಿಭಾಗ ಕೂಡ ಆ ಕೂಡುವ ಕಟ್ಟದ ವಿಚಾರಡ ಆದಿಪ್ಪು ಆ ಸಂಬಂಧ ಬಾಳಿಕೆ ನಮಕ್ ಇಜ್ಜಿ ಕಮಲಾಕ್ಷರ ನೆಕ್ಕೊಂಜಿ ಜನಗಳಿಗೆ ಬರಲದ ಸ್ಪಷ್ಟೀಕರಣ ಕೊರ್ಪಣ ಅಕ್ಕಜು ತಿಮ್ಮಜು ದೇವಾನು ನೆತ್ತ ಬಗ್ಗೆ ಬಾರಿ ಉದ್ದದ ಸಂದಿಂಡು ಬಾರ್ದನುಂಡು ಐತೊಟ್ಟಿಗೆ ಕಟ್ಟುಪಾಡಲುಲ್ಲ ನಮಕ್ ಅಕ್ಕಜುನ ಜೋಕುಲು ಬಳಿಯ ಬಂಬದೇರ ಆಯಿರು ತಿಮ್ಮಜುನ ಜೋಕುಲು ಬಡಕಾಯಿ ಬಂಬದೇರ ದೇವಾನ ಜೋಕುಲು ನಂಗೆ ಬೈಲ ಬಂಬದೇರ ಆಯಿರು ಪಣಪನಂಚೆತ್ತನ ನುಡಿಕಟ್ಟಗೆ ನಂಗೆ ಮಾತಿರೆಗಳ ಆರಾಧ್ಯ ಶಕ್ತಿ ಏರ್ಕೊಂಡ ಪಣಬೂರ ಪಂಜಿರ್ಲಿ ಆಯ್ನ ಬೆತೆ ಬೆತೆ ಬುದ್ಧ ತುಪ್ಪ ಅಂಚಿನಡೆಗೆ ದುಂಬುದ ಕಾಲೋಡು ತುಂಡ ನಂಗೆ ಬಡಕೈ ಬಂಬದಿರಗಿಲ್ಲ ಬೈಲ ಬಂಬದಿರಗಿಲ್ಲ ಪೊದು ಸಂಬಂಧ ಇಜ್ಜಾನೆ ನಮ್ಮ ಹಿರಿಯ ಆಕಲೆ ಕಾಲೋಡು ಆತಂಡು ಪೊದು ಸಂಬಂಧ ಆಯಿ ಬೊಕ್ಕ ನಮ್ಮ ನೇಮದ ಕಾಲೋಟ್ಲ ಅಂಚಿರ್ದು ಇಂಚಿರ್ದು ಅಂಚಿ ಪೋದು ಅನ್ಪನಂಚಿತ್ತಿನ ಸಂಬಂಧಗಳು ಬತ್ತಂಡು ಅಂಚದ ಸಂಬಂಧ ಅಂಚಂದು ನಮ್ಮ ಬೊಲಿಯ ಬಂಬದೆರಡು ವಾರೀತಿದ ಸಂಪರ್ಕಲನ ಮಾಡಜ್ಜಿ ಆಕಲಿಗೆ ವಾರೀತಿ ಸಂಬಂಧ ಇಲ್ಲ ಇತ್ತ ಆಕಲು ವೈದ್ಯರ್ನಕ್ಲು ಬಣ್ಪನಂಚಿತ್ತನ ಪುದರ್ಡ್ ನಮ್ಮ ತೂಂದುಲ್ಲ ನೆಟ್ಟಾರ್ನ ಕುಡಂಜಿ ಪ್ರಶ್ನೆ ಬ್ರಹ್ಮರಕ್ಕಸನ ಬಗ್ಗೆ ಟೊಣ್ಣೆತ್ತ ಬಗ್ಗೆ ಪಾತ್ರೆ ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತರ್ದು ಹಲೋ ನಮಸ್ಕಾರ ನಮಸ್ಕಾರ ಯಾನ ಶೋಭಾ ಕೇಶವ್ ಕಣ್ಣೂರು ಪಾತಿರ್ನು ನಮಸ್ಕಾರಮ್ಮ ನಿಕ್ಲ 2 ಜನಕ್ಲ ನಮಸ್ಕಾರ ನಿಕ್ಲ 2 ದಿನಕ್ಕಲ ಒಂಜಿ ಪ್ರಶ್ನೆ ಇತ್ತೆ ಒಬೆ ಒಂಜಿ ದೈವಗ ಕಟ್ಟುನಾಂಡ ತಿರಿ ಕಟ್ಟದ ಗಗ್ಗರ ದೀಪನ ಕ್ರಮ ಐದು ಬೊಕ್ಕ ಅನಿ ಕಟ್ಟುನ
ದುಂಬು ತಾರದ ತಿರಿಟ್ಟೆ ಆನಿ ಕಟ್ಟೊಂದಿತ್ತಿರತೆ ಅಂದೆ ಇತ್ತೆ ಬೊಳ್ಳಿ ಬಂಗಾರ ಮಾತ ಯೂಸ್ ಮಂದದ್ದು ಅನಿ ಕಟ್ಟು ಅಂದಪ್ಪ ಕಂಚಿ ಬಿತ್ತಲೆ ಬೆಳ್ಳಿ ಬಂಗಾರ ಪೂರ ಕಿಲೋ ಒಪ್ಪುಂಡು ಹಾ ಅವೇನು ದಿರ್ತದು 4 ಗಂಟೆ ಒಂದು ನೇಮ ಕಟ್ಟೆರಿಗೆ ನಿಕ್ಲಿಗೆ ಕಷ್ಟ ಆಪುಜ ಅಂದ ಅಂದ ಅಂದ. ಅವು ಅಗತ್ಯ ಉಂಡ ಪನ್ಪನ ಪ್ರಶ್ನೆ ಹಾ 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 ಎಡ್ಡೆ ಪ್ರಶ್ನೆ ಕೊಂಚ ಉತ್ತರ ಕೊರೋಡು ಹಾ ಹಾ ಅಮ್ಮ ಈರ್ನೊಂಜಿ ಅಪ್ಪೆ ಮನಸ್ಸಿದ ಕಾಳಜಿಂದು ದಯಗೆಂಡ ಆರೊಂಜಿ ಅಪ್ಪೆನ ಒಡುಗೆ ಅಂದ್ರೆ ಆತು ಕ್ವಿಂಟಾಲ್ ಗಟ್ಲೆದ ಪುದೆ ತುಂಬೊಂದು ನಿಕ್ಲೆ ಕಷ್ಟ ಆಪುಜ ಆ ತಿರಿತ ಪಾಲೆದ ಅಣಿಂದಂಡ ಹಗುರತ್ತ ದುಮ್ಮು ತಿರಿಕಟ್ಟದ ಮಲ್ಪನ ಕ್ರಮ ಉಂಡು ಇತ್ತ ಬೊಳ್ಳಿ ಬಂಗಾರ ಆತಂಡು ದಾದ ಅನ್ಪರ ಕಮಲಾಕ್ಷರ ನೆಕ್ ದಯಗೆಂಡ ಅತಿ ಹೆಚ್ಚ ಪುದೆ ತುಂಬನ ಅರೀರು ಯಾನು ಮಸ್ತ್ ಕಡೆ ನೇಮದಲ್ಲಿ ತುತ್ತೈತೆ ಹೆಚ್ಚಿನ ಇರೆಗೆ ಕಡೆ ಅಂಚಿನ ಮಲಮಲ್ಲ ಪುದೆ ಕುಲೆ ಪುನೆನು ತೂವಂತುಳ್ಳ ಈಗ ಆರೋಗ್ಯದ ದೃಷ್ಟಿಡು ನಮ್ಮ ತುಯಿ ಅನ್ನದಿತ್ತಂದಾಂಡ ತಪ್ಪೆ ಯಾಕೆಂದಾಗ ನಮಕ್ ಒಂಜಿ ಶರೀರಕ್ಕೆ ಏತು ಭಾರ ತುಂಬೆರ ಸಾಧ್ಯತೆ ಉಂಡ ಆ ಭಾರ ನಮ್ಮ ತುಂಬೋಡು ಸಂಪ್ರದಾಯದ ಇಷ್ಟ ನಮ್ಮ ತುಯಿ ಅಂದಾಂಡಾಗ ದಯಕೆನ್ನಗ ತಿರಿತಾನಿ ಪಾಲದಾನಿ ಅಡ್ದು ಬಕ್ಕ ಹತ್ತಾರದ ನೀಲ ದುಂಬು ಇತ್ತನೆ ಅವು ಇತ್ತಲ ಉಂಡು ಕೆಲವು ಕಡೆ ಬಕ್ಕ ಅಡ್ದು ಬಕ್ಕ ಪ್ಲೈಡುದ ಅಡ್ದು ಬಕ್ಕ ಪಿತ್ತಲೆ ಕಂಚಿ ಬಂಗಾರದಾನಿ ಕೂಡ ಉಂಡು ಇತ್ತ ಕಾಲಘಟ್ಟ ಅವ ಕ್ಷೇತ್ರದ ಬಂಗಾರದಾನಿ ಅಂಚ ದಯಕೆನ್ನಗ ಅಕ್ಕಲ್ನಕ್ಕಲ ಕ್ಷೇತ್ರೋಡು ಅಲ್ಪ ಒಂಜಿ ಬಡಪತ್ತದ ಕಾಲ ಗಂಚ ಅದು ಬೊಕ್ಕ ಅಕ್ಕಲಿಗೆ ಉತ್ಪತ್ತಿ ಆದನಾಗ ಅವೇನು ಮಲ್ಪೋಡು ಪೊರ್ಲಾವಡು ನಮ್ಮದ ಇವಾಗ ನನಲಾತು ಕೊರಡು ಪೊರ್ಲಾವಡು ಮಲ್ಪೇರೆ ಕಮಲಾಕ್ಷರ ನಮಕ ಬುದೆ ಆಪುಜ ಅಂತ ಆರ್ಕೇನು ಕಟ್ಟು ನಕ್ಲೆ ಬುದೆ ಆಪುಜ ಅಂತ ಬುದ್ಧೆ ಕ್ಷೇತ್ರದ ಒಂಜಿ ದಯ ಬನ್ನಾಗ ಒರಿಯೇ ಪರಕ್ಕೆ ಕೊರಪಿನ ಒಪ್ಪನು ಸಂಪ್ರದಾಯ ದಯ ಬನ್ನಾಗ ಒಂದು ಕ್ಷೇತ್ರ ಒಂಜಿ ಪಟ ಬರಕ್ಕೆ ಬನ್ಪೆ ಇಂಚಿತ್ತಿನ ಇನ್ನೊಂಜಿ ಕೆಲಸ ಆನಂದಾನ ಇಂಚಿತ್ತಿನ ಸೊತ್ತುಲಿನ ದೈವಗ ಒಪ್ಪಿಸಾವೆ ಬನ್ಪಿನ ಅಂಚಿನ ಒಪ್ಪಿಸಾವೆ ಆಯನ ಕೆಲಸ ಆದಿಪ್ಪುಣು ಆ ದೈವಗೂ ಸಂತೋಷ ಆದಿಪ್ಪ ಅಥವಾ ದೈವ ಆಯಗ ಅನುಗ್ರಹ ಪ್ರೇರಣಾ ಶಕ್ತಿ ಆದಿಪ್ಪು ಇಂಚಿನ ಪುರ ಬನ್ನಾಗ ಅವಿನ ದಾಲ ಮಲ್ಪೇರ ಆಪುಜಿ ಕೆಲವು ಕ್ಷೇತ್ರಗಳದ ಬನ್ನಾಗ ಅಕ್ಕಲಿಗೆ ಆ ರೀತಿಯ ಉತ್ಪತ್ತಿ ಅನ್ನಾಗ ಅವಿನ ಮಲ್ಪಡ ಆಪು ಅಂಡ ನಮ್ಮದಾದ ಬನ್ನಾಗ ಇತ್ತದ ತೂಪಿನಕ್ಕೆ ಅನ್ನಾಗ ಆ ತಿರಿತಾನಿಕಲ ಬೊಕ್ಕ ಇತ್ತ ಬಲಿದಾನಿ ಮಲ್ಪು ಎರಡಲ್ಲ ಯಾನ ಪನ್ಪಿನ ಆ ತಿರಿತಾನಿತ ವಜನಿಗೆ ತಕ್ಕ ಬಲಿದಾನಿ ಮಲ್ಪಲೆ ತಿರಿತ ಅನಿತ ವಜನ ಏತಿತ್ತನೆ ಆ ತೂಕ ಎತ್ತಿತ್ತನ ಆತಕ್ಕೆ ಬಲಿದಾನಿ ಮಲ್ಪಲೆ ಪನ್ಪಿನ ಆಯ್ತ ಪಿತ್ತಲ ದಾನಿ ಮಲ್ಪನಾಗಲ್ಲ ಮಲ್ಪನ ಆಯ್ಕೆ ತಕ್ಕ ವಜನಕ್ಕೆ ತಕ್ಕ ಮಲ್ಪಲೆ ಅವು ಭಾರ ಆಪಿಲಕ ಎಂಗುಲಂಜಿ ಇತ್ತೆ ಪನ್ಪುನ ಒಂದು ಸರಿಯ ತಪ್ಪ ಗೊತ್ತುಚ್ಚಿ ಒಂದು ಸರಿಂದಂಡ ಇರು ಸರಿ ಬಂದು ಎಂಕಲ್ನ ಅಭಿಪ್ರಾಯದ ಅದಕ್ಕೆಂಡ ಒಂಜಿ ಕಾಲುಡು ಸಂಪನ್ಮೂಲ ಕ್ರೋಢೀಕರಣ ಬೋಡಿತಾನೆ ಬಳ್ಳಿ ಬಂಗಾರ ಪನವ ಪದ್ಧತಿ ಏತು ಜಾಸ್ತಿ ಅಂಡೆ ಆತ ದೈವಸ್ಥಾನ ದುಂಬುದ ಕಾಲುಡು ಆಪತ್ತು ಕಾಲುಡು ಅವನಿಗೆಲ್ಲ ಸರಿ ಹಾಕೊಂಡು ಅರ್ಥ ಅಂಡೆ ಅದಕ್ಕೋಸ್ಕರ ಸಂಪನ್ಮೂಲ ಕ್ರೋಢೀಕರಣ ಇತ್ತೆ ಕಾನೂನು ವ್ಯವಸ್ಥೆ ವ್ಯತ್ಯಾಸ ಆಗ್ತದೆ ಅವಳು ಬಳ್ಳಿ ಬಂಗಾರ ಜಾಸ್ತಿ ಏನಕ್ಕೆ ಭದ್ರತೆ ವ್ಯವಸ್ಥೆ ಅವಡು ಅವು ಇದು ಮುಳ ಇತ್ತಂಡು ಐಡು ಕೌದಾನ ಅಂಡು ಇತ್ತ ಎಂಡೋಮೆಂಟ್ ಪುನಃ ಅತ್ತಂಡು ಬೆತೆ ಬೆತೆ ರೀತಿ ಆತಂಡು ಐಡ್ದು ಈ ಬೊಳ್ಳಿ ಬಂಗಾರ ಕೊರ್ಪನಕಲು ಆ ಪಣವ ಪದ್ಧತಿನ ಆ ಕ್ಷೇತ್ರದ ಅಭಿವೃದ್ಧಿಗೆ ಒಂಜಿ ಕೆಲಸಂಡ ಅತ್ತಂಡ ಒಂಜಿ ಡೆಪಾಸಿಟ್ ದೀತೆ ಇತ್ತ ಒಂಜಿ ಮುಕ್ಕಲ್ದಿಲ್ಲೇರು ಆರು ನಿರಂತರ ಚಾಕಿರಿ ಮಲ್ಪ ಅದ್ರಾಡ ಸಂಕ್ರಾಂತಿ ಚಾಕಿರಿ ಮಲ್ಪ ಅರೆಗೆ ಆರ್ನ ಸಂಭಾವನೆಗೆ ಅತ್ತನ ಸಂಬಳ ಒಂಜಿ ಡೆಪಾಸಿಟ್ ದಿಂದ ಅವು ನಿರಂತರ ಅದ ಆಪುಜ ಅತ್ತಂಡ ಚಾಕಿರಿ ದಕ್ಕಲ್ನ ಒಂದೇ ಎಂಕ್ಲ ಜುಮಾದಿನ ಕಟ್ಟುನಾಯನ ಸಂಬಳದ ಪಂಡ ಆಯ್ಗೆ ಆಯನ ಬುದರಡತ್ತು ಅವಳು ಮಲ್ತಂಡ ಒಂದು ಆಪುಜ ಮೂಲತವಾದಿತ್ಯನಂಚಿತ್ತಿನ ಆಯಿನಾಥ ಹಗುರದ ತಿರಿತ ಪಾಲದ ನೆಟ್ಟಗಳ ಸಂಡ ಪೊರ್ಲಾವಂದ ಮಲ್ಪೊಲಿ ದಯಕೆನ್ನಗ ಸಂಪ್ರದಾಯ ನಮ್ಮ ಒರಿಯೋಡು ಆ ಕ್ಷೇತ್ರದ ಕೊಂಚ ಭದ್ರತಾ ವ್ಯವಸ್ಥೆ ಇಡ್ಲ ಸರಿ ದಯ ಬನ್ನಾಗ ಪಿತ್ತಲ ಬಾಕಿ ವಿಭಾಗ ಮಂಗಾರದ ಬನ್ನ ಇನ್ನು ಭದ್ರತೆ ಮಲ್ಪನಂಚಿನ ಇತ್ತದ ನೆಲೆ ಒಂಜಿ ಜವಾಬ್ದಾರಿ ಲೆಚ್ಚ ಮಲ್ಪೊಲಿ ಅಣ್ಣ ಕ್ಷೇತ್ರದ ಐಕೈಕ ಸಂಬಂಧ ಬಟ್ಟಿನಂಚಿನ ಕ್ಷೇತ್ರೋಡು ಐಕ ಚಾಕಿರಿಗೆ ಸಂಬಂಧ ಆಡಲಿಕ್ಕೆ ಸಂಬಂಧ ಬಟ್ಟಿನಕಲು ದೇನು ಕುಲೋದು ಅವ ಕ್ಷೇತ್ರೋಡು ಕುಲೋದು ಪಾತಿರದ ಅವನ ಸರಿ ಮಲ್ತೊಂದು ಬರೋಡು ಆಯಿನಾತ್ ದೈವದ ಆರಾಧನೆದ ಸೊತ್ತುಲು ಪುದೆ ಆವಂದಿನ ಅವೇನು ಮಲ್ತಂಡ ಬಾರಿ ಸುಲಭ ಎತೋ ಸರ್ತಿ ನಮ್ಮ ತೂಪ ಅವು ಇಲ್ಲದ ಕುಲು ಆ ದೈವ ಪಿರಿದು ಬಂದಾಗ ಅಪ್ಪೆನ ಯಜಮಾನ್ಯ ಕನನೀರ್ ದೆಪ್ಪನ ತುಪ್ಪ ನಮ್ಮ ದಯಗಂಡ ಅತೆ ಕೆಲವು ಕಡೆ ಇಟ್ಲ ಈ ರೀತಿಯ ಸಂಪ್ರದಾಯ ಉಂಟು ದಯಕೆನ್ನಕ ಮಸ್ತ್ ಬಾರಾಪಿನ ಕಡೆ ಇಟ್ಲಿ ಅನಿತೆ ನಮ್ಮ ಕಕ್ಕೇಟದ ಬಂದಾಗ ಮಸ್ತ್ ಅಂಚಿನ ಒಂಜಿ ನಮ್ಗೆ ಮಸ್ತ್ ಆಯಾಸ ಆದಿಪ ಅವಾಗ ಆಣಿಕಲೇನು ಮತ್ತು ನಮಸ್ತ್ ಕಟ್ಟರ ಬಂದ ಕೆಲವೊಂದು ಸಮಸ್ಯೆ ಆನಾಗ ನಮ್ಮನೆ ಕೆಲವು ಸೊತ್ತಲೇನು ಗಲಸದ ಐಕ ಒಪ್ಪಿರು ಅಂತಃಕರಣ ಅಂಚನೆ ಎಂಗ್ಲ ತಾರಬರಿಟ್ ಅಂಚನೆ ಅರ್ಥ ಮಲ್ತಾನ ಎಂಗ್ಲ ತಾರಬರಿಟ್ ದಾನೆ ಆತಂಡು ಅನಿವತ್ತನಾಗ ಭಾರಿ ದುಣ್ಣ ಮಲ್ತಿತ್ತು ಭಾರಿ ದುಣ್ಣ ಬಂಡ ಭಾರಿ ದುಣ್ಣ ಒಂಜಿ ದಿನ ದುಮ್ಮದ ತಿದ್ದಾಂಬಲದ ಶಂಕರದ ನಿಕುಲು ಬನ್ನಾಗ ನೆತ್ತಾರ ಬನ್ನಾಗ ಅಡಿವತ್ತಿನಾರ ಬನ್ನಾಗ ಎಂಕುಲ್ದಾದಂತ ಬೊಲ್ಲಿಂದೆತ್ತ ಫಲ ಹಿಂದೆತ್ತ ದೆತ್ತ ಕಟ್ನಾಗ ಒಂಚೂರರೆ ಕೋಪ ಬತ್ತನು ದಾದಕಂಡ ಅವು ಹಾಳಾಪುಜ ಅಂತ ಬೊಕ್ಕ ಸೀದ ಬುದರ್ಡ ಕೈ ಮುಗಿದ ದನಿಕ್ಲೆ ಅಂದು ಬುಳಿಪುನಾಗ ಎಂಕ್ಲೆ ಪುದೆ ತುಂಬರ ಅವನ ಆರು ಎತ್ತು ಮನಸ್ಸು ಕರಗಿಂಡು ಬಂಡ
ಆ ನೀರ್ದು ಇನಿವರೆ ಮುಟ್ಟೋಗಲ್ಲ ಅವೇನ ಎಂಚಿನ ತಗಡುಂಡ ಅವೇನೇ ಕಟ್ಟದೆ ಎಂಕುಲು ಕೆಲಸ ಮಾಡ್ತಾನೆ ಹೊಂದಾಣಿಕೆ ಮಲ್ತೋನೆ ಮಲ್ತೋನು ಬೇರೆ ಪಂಡ ಅಕ್ಲಿಗೆ ಐತ ಬಗ್ಗೆ ನಮ್ಮ ಬೇನೆ ಬೇಸರದ ಬಗ್ಗೆ ಅಕ್ಲಿಗೆ ಅರ್ಥ ಮಾಡ್ಕೊಡು ಅಕ್ಲಿಗಳ ಅರ್ಥ ಅವಳೊಂದು ಎಡ್ಡೆ ಪ್ರಶ್ನೆ ಅಮ್ಮನ ಎಡ್ಡೆ ಪ್ರಶ್ನೆ ಗಂಡಿರ ಇತ್ತೆ ನಮ್ಮ ನೇರ ಒಂಜಿ ವಿಷಯ ಬರೋದಲ್ಲ ಎಕಡ್ದಾರ ಕೇನ್ನ ಗಣೇಶ್ ಶೆಟ್ರ್ ಕೇನ್ನ ಬ್ರಹ್ಮರಕ್ಕಸೆ ಪಂಡದಾದ ಈ ಬ್ರಹ್ಮರಕ್ಕಸನ ದೈವಳ್ನ ಕಲಟ ನಂಬುನವು ಸರಿಯಾ ಬೊಕ್ಕ ದೈವಳಿಗೆ ಆವಾರ ಬಲಸನ ಬ್ರಹ್ಮರಕ್ಕಸೆ ಅಡ್ಡ ಬರ್ಪುಂಡು ಒಂದು ಬಣ್ಪೇರು ಒಂದು ದಾದ ಅಂತ ಕೇಳೋದಿಲ್ಲ ಕಮಲಾಕ್ಷ ಇತ್ತೆ ಬ್ರಹ್ಮರಕ್ಕಸೇನ ಪಂಡಿಬೇಟಿಗೆ ಮಾತ ದೈವದ ಕಲೋಟ ಉಂಡು ಒಂದುಲ ನಂಗೆ ಪಣಿಯರ ಆ ಕ್ಷೇತ್ರ ಉಂಡು ಐತ ಬಗೆಟ್ ಮಸ್ತ್ ತೆರೆಯವನ್ನ ಎಡ್ಡೆ ದಯಕನ್ನ ಬ್ರಹ್ಮರಕ್ಕಸದ ಬಗೆಟ್ ಪನ್ಪುನೊಂದು ಇತ್ತಂಡ ಐತ ಮೂಲ ಎನ್ನೆಲ್ಲ ಒಂಜಿ ಪ್ರಶ್ನೆ ಚಿಂತನೆಗೆ ಪೋನಾಗ ಆ ಬ್ರಹ್ಮರಕ್ಕಸನ ಬಗೆಟ್ ತೂಪುನೊಂದಂಡ ಐಕ್ ವೈದಿಕ ವಿಧಾನಗೂ ಓಪಿನ ಅದು ಜೈನ ಬರಸನಗೆ ಸಂಬಂಧ ಆ ಬ್ರಹ್ಮರಕ್ಕಸ ಏರ್ನ ಅಂದ ಅವಡಲ್ ಮಾತಗಟ್ಟಿಟ್ಲ ಬ್ರಹ್ಮರಕ್ಕಸ ಏರ ಸಾಧ್ಯತೆ ಇಜ್ಜಿ ದಯಕನ್ನ ಕೆಲವು ಕಡೆ ಪನ್ಪಿರಕನ್ನಾಗ ಅವರು ಬ್ರಹ್ಮಚಾರಿ ಆದಿತ್ಯನಾಯ ಬಾಕಾಯಿಗೆ ಲಗ್ನಾಮೃತ ಒಂದಿತ್ತಿನಾಯ ಬೊಕ್ಕ ಕರಿದು ಎಂದಿತ್ತಿನ ಬ್ರಹ್ಮರಕ್ಕಸ ಹಾಪಿ ಪನ್ಪಿನಂಚಿನ ಕೆಲವು ನಮ್ಮ ಪಾತ್ರದ ಮುಖಾಂತರ ಕೇನೊಂದು ಬೈದ ಅವೇನು ಸರಿಯಾಗಿ ನಂಚಿನ ತುಲನೆ ಮಲ್ಪನೆ ಅಡ್ಡೆ ಆ ಕ್ಷೇತ್ರ ಮಾತಗಟ್ಟೆ ಪೂಜೆ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ಹೇಳ್ತಾರೆ ನಮಸ್ತೆ ನಿಹಾಲ್ ಶೆಟ್ಟಿ ಅಂತ ಹೆಬ್ರಿ ಸೋಮೇಶ್ವರ ಪುದರಣ್ಣ ನಿಹಾಲ್ ಶೆಟ್ಟಿ ಬನ್ಲೆ ದಯಾನಂದಣ್ಣ ನಮಸ್ತೆ ಬಕಂಚನ ಕಮಲಾಕ್ಷರಗಳ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಎನ್ನ ಒಂಜಿ ಪ್ರಶ್ನೆ ಏನ ಪಂಡ ಸರ್ ಇತ್ತ ಪಂಬದ ಸಮುದಾಯ ಉಂಡತ ನಿಕಲ್ ಸಮುದಾಯಕ್ಕೆ ನಿಕಲ್ ಮೂಲ ದೈವ ದೇವರಂದ ಏರಂಡ ಉಲ್ಲೇರ ತುಂಬುಡು ಎಂಕ್ಲಿಗೆ ಮೂಲ ದೈವನೇ ಪಂಜುರ್ಲಿ ಅಂದೆ ಪನಮೂರ ಬೂಡು ಬೋರ್ ಮಾಡಿ ಗುತ್ತು ಅವಳು ಎಂಕ್ಲ ಆರಾಧ್ಯ ಶಕ್ತಿಯೇ ಪಂಜುರ್ಲಿ ಅಂದೆ ಪಂಜುರ್ಲಿ ಮೀರಿದ ಆ ಶಕ್ತಿ ಲೆಜ್ಜಿ ಬೊಕ್ಕ ಎಂಗ್ಲಿಗೆ ತಿರುಪತಿ ತ್ಯಾಂಪು ದೇವೇರು ಲೆಪ್ಪುನು ಎಂಗ್ಲು ಮುಡಿಪು ದೇವೇರಿಗೆ ತ್ಯಾಂಪು ದೇವೇರು ತಿರುಪತಿ ತಿಮ್ಮಪ್ಪ ದೇವೇರು ಎಂಕುಲ್ ಲೆಪ್ಪುನು ತ್ಯಾಂಪು ದೇವೇರು ಅಂದೆ ಅಂದೆ ಬೊಕ್ಕ ಎಂಕ್ಲೆಗೆ ಕುಲತ ಮೂಲನಾಗಿ ಅಂದ ಸರಿ ಯಾನ್ ಎರಡು ಒಂಜಿ ಪಾತ್ರೆ ಬಂತು ಇರನ್ ಪುಗರ್ನತ್ ದಯಾನಂದಣ್ಣ ನಮ್ಮ ಮುಲ್ಪ ಇತ್ತ ಎನ್ನ ಏಜ್ 23 ಇಯರ್ಸ್ 23 ವರ್ಷ ಆತೆ ನಮಕ್ ಇತ್ತೆ ನಮ್ಮ ಯಂಗ್ಸ್ಟರ್ಸ್ ಪೂರ ನಮ್ಮ ಹೆಬ್ರಿಡ್ ನಮ್ಮ ಮಣಿಪಾಲ ಸ್ಟೂಡೆಂಟ್ಸ್ ನಮ್ಮ ಯಂಗ್ಸ್ಟರ್ಸ್ ಪೂರ ಸೇರಿದೊಂಜಿ ದೈವದ ನೆತ್ತ ಬಗ್ಗೆ ಒಂಜಿ ನಮ್ಮೊಂಜಿ ಕಮ್ಯುನಿಟಿ ಮಲ್ದ ನಮ್ಮೊಂಜಿ ಗ್ರೂಪ್ ಮಲ್ದ ಇತ್ತೆ ಎಡ್ಡೆಣ್ಣ ಓಕೆ ಸರ್ ಯಾನ್ ನಮ್ಮ ಇರೇನ್ ಉನ್ಮಲ್ ಪುಗಾರ್ನಂದತ್ ಇತ್ತೆ ಒಂಜಿ ಎಂಚಾಯ್ ತುಂಬು ಏಕಲವ್ಯ ದ್ರೋಣಾಚಾರ್ಯನ ಒಂಜಿ ಕೈ ಮುಗಿದ ಅಂಚ ನಮ್ಮ ಇರೇನ್ ಉಂದ್ ಮಲ್ಪು ಸರ್ ಒಂಜಿ ಆದರ್ಶ ಅದ್ಭೂಪ ನಮ್ಮ ಇರೇನ್ ಈರ್ ಪಂಡ ನಮ್ಮ ಕಾತು ಒಂಜಿ ಉಂದು ಅಯ್ಯೋ ನಿಖಲ ಮಲ್ಲ ಅಭಿಮಾನ ಸರ್ ಈರ್ ಪಾತೇರ್ನ ಈರ್ನ ಉಂದ್ ನಮಕ್ ಬಾರಿ ಖುಷಿ ಹಾಕೊಂಡು ಏಪಲ್ ಒಂಜಿ ಪನ್ಪ ನಮ್ಮನ ಯೂತ್ ಕಮ್ಯುನಿಟಿ ನಮ್ಮನ ಚಾವಡಿ ತಿಂಗಳ ಚಾವಡಿ ಗೊತ್ತಿಪೊಡಿರಿ ನಮ್ಮನ ತಿಂಗಳ ಚಾವಡಿ ಬಾರಿ ಪುದರ್ ಬೋಯಿನ ಚಾವಡಿ ಅಣ್ಣರೆ ಅಲ್ತ ತಿಂಗಳ ಚಾವಡಿದ ಎನ್ನ ಫ್ಯಾಮಿಲಿ ಅನ್ನ ಅಲ್ತ ಚಾವಡಿ ಪಾತೇರ್ನು ಈರಕ್ ನಮ್ಮ ಎಪ್ಪಲ ಸಪೋರ್ಟ್ ಇಪ್ಪೋ ಸರ್ ನಮ್ಮನ ಟ್ರೂಪ್ ನಮ್ಮ ಗ್ರೂಪ್ ದಯಾನಂದ್ ಕತ್ಕಲ್ ಸರ್ ಲೈಫ್ ಲಾಂಗ್ ಸಪೋರ್ಟ್ ಇಪ್ಪೋ ನಮ್ಮ ಅನ್ನ ಈರ್ನ ಒಂಜಿ ಎನ್ನ ಸಂಖ್ಯೆ ಇರಡ ಉಂಡತೆ ಸರ್ ಇರ್ನ ನಂಬರ್ ಕಾಂಟ್ಯಾಕ್ಟ್ ನಂಬರ್ ಇಜ್ಜಿ ಏನಡ ಅವೇನೊಂಜಿ ಬರೆದೆತ್ತೊನ್ಲ 7 ಎನ್ಮ ಒರಂಬ ಒರಂಬ ಒಂದ್ ಸೆಕೆಂಡ್ ಪನ್ಲೆ 78 7 ಎನ್ಮ ಒರಂಬ ಒರಂಬ ಓಕೆ ಒಂಜಿ ಒರಂಬ ಒರಂಬ ಓಕೆ ಆಜಿ ಥ್ಯಾಂಕ್ ಯು ಸೊಲ್ಮೇಲು ಒಂದೇ ರೀತಿ ದೈವಾರಾಧನದ ಮೂಲ ಸ್ವರೂಪದ ಬಗ್ಗೆ ಒತ್ತು ಕೊರ್ದು ನಿಖಲು ಕೆಲಸ ಮಲ್ಪಲೆ ನಿಖಲೆ ಖಂಡಿತವಾದ್ಲ ದೈವಾನುಗ್ರಹ ಇಪ್ಪುಂಡು ಕಮಲಾಕ್ಷರೇ ಬ್ರಹ್ಮರಕ್ಕಸೆ ಎಂದು ಪಡೆದಾನಾಗ ನಮ್ಮ ತಿರಿನ ಮಟ್ಟಕ್ಕೆ ದಾದಕೆಂಡು ಇರು ಪಣ್ಲಕ್ಕನೆ ಒಂಜಿ ಬ್ರಹ್ಮಚಾರಿಯಾದ ಸೈತನೆ ಬ್ರಹ್ಮರಕ್ಕಸೆ ಆಪಿ ಎಂದು ಒಂಜಿ ಅವು ನಿಜವಾದ ಮೂಲ ಕ್ರಮ ಎಂಚಕೆಂಡ ಬ್ರಾಹ್ಮಣರು ಪಂಡ ಸಮಾಜೋಡು ಒಂಜಿ ಉನ್ನತ ವರ್ಗ ಪಂಡ ವೇದಾಧ್ಯಯನ ಮಲ್ತನಕುಲು ಅವೇ ಬಾಕಿದಕ್ಕುಲು ತಪ್ಪು ಮಲ್ತಂಡ ತಿಕ್ಕುನಂಚಿತ್ತನ ಶಿಕ್ಷೆಗಳ ಬ್ರಾಹ್ಮಣರು ಮಲ್ತನ ತಿಕ್ಕುನಂಚಿನೆಕ್ಕಲ ಸರಿ ನೂದು ಪಟ್ಟಿ ವ್ಯತ್ಯಾಸ ಉಂಡಗೆ ದೈವ ದೇವರನ್ನ ಕೊಡಿಯರಿಟ್ಟು ತಪ್ಪು ಮಲ್ತಿನಂಚಿತ್ತನ ವ್ಯಕ್ತಿ ಆರು ತೀರುಪೋಯರಡ ಆರು ಬ್ರಹ್ಮರಕ್ಕಸೆ ಆಪಿ ಅಂತ ಪಂಪನಂಚಿತ್ತನ ಕ್ರಮ ಅಂಚಂದು ಅರೆಗು ನಮ್ಮೆಟ್ಟು ಎಂಚಿನ ತಪ್ಪು ಮಲ್ತಂಡ ದೈವದ ಕೈಟುಂಡು ಅವನು ಬುಡುಕೊರ್ನ ಪರಿಹಾರ ಆಪು ಅಕಲ್ನ ಆತು ಸುಲಭಡು ಪರಿಹಾರ ಆಪುಚಿ ಪಂಡ ಅವೇನು ಪರಿಹಾರ ಆವಂದಿನಕ್ಕೋಸ್ಕರ ಅವೇನು ಅವಳು ನಡಪುನಂಚಿತ್ತನ ಧರ್ಮ ಕಾರ್ಯದ ವಿನಿಯೋಗನೇ ಆಯ್ತ ಪಾಪಕ್ಷಯ ಕಾರಣಗೆ ಐಕ ಬಡದಲ್ಲಿ ಕಲ್ಲುಬಾರದು ನಂಬುದೋ ಅತನ ಸಂಕಲ್ಪ ಮಲ್ತದೆ ಒಂದು ಮಲ್ಪನೋ ಆ ರೀತಿ ಮಲ್ತದ ಅವೇನು ಕ್ಷಯ ಮಲ್ಪನಂಚಿತ್ತನ ಕೆಲಸ ಮಲ್ಪೇರಿಗೆ ಇತ್ತ ಕೆಲವು ಕಡೆದಾದ ಮಲ್ಪೇರು ಬ್ರಹ್ಮರಕ್ಕಸನ ಬ್ರಹ್ಮ ರಕ್ಷಸು ಒಂದು ಪಂಡದ ಅವೇನು ಕೂಡ ಐಕೆ ಮೇಲ್ಮಟ್ಟ ಕೊನಪನಂಚಿತ್ತನ ಪ್ರಕ್ರಿಯೆ ಎಲ್ಲ ಮತ್ತು ಒಂದುಂಡ ಅಂಚಾದುಪ್ಪನಾಗ ಬ್ರಹ್ಮರಕ್ಕಸೆ ಒಂಜಿ ಅಡ್ಡಿ ಬರಿಪಿನಿ ಬನ್ನಾಗ ಆ ಒಂಜಿ ಕ್ಷೇತ್ರದ ದುಂಬುದೊಂಜಿ ಕತೆ
ಅವೇನು ತೊಚ್ಕೊಂಡು ಬಂಡ ಚರಿತ್ರೆಯನ್ನು ತೊಚ್ಕೊಂಡು ಅವಳಿಯರ ತಪ್ಪು ಮಲ್ತದೆ ತಪ್ಪು ಮಲ್ತಿನಾಗ ದೈವ ಶಿಕ್ಷೆ ಕೊಡ್ತುಂಡು ದೈವ ತನ್ನ ಒಳಗೆ ದಿಡ್ಡೊಂದುಂಡು ಅಂಚಿತ್ತಿನ ಬ್ರಹ್ಮರಕ್ಷ ತಪ್ಪು ಕರ್ಮದ ಒಂಜಿ ಪ್ರತಿಫಲ ಹೊರತಾದ ಪುಣ್ಯ ಕರ್ಮದ ಪ್ರತಿಫಲ ಅಂತ ಖಂಡಿತ ಅತ್ಯರ್ಥ ಅತೆ ಅಂಚಾದ ಆಯಾಯ ಮಲ್ತಿನ ತಪ್ಪು ಒಂಜಿ ವೇಳೆ ದೈವದ ಕೊಡಿಯಡಿಟ್ಟು ಒಂಜಿ ಬಾಕಿ ವರ್ಗ ಮಲ್ತಿನ ತಪ್ಪೊಂದಿತ್ತುಂಡ ಇದ ಮಾರ ಇನ್ನ ನಿನ್ನ ಎಲ್ಲ ಜಂಗ್ಲ ಒಂದು ದೈವಗ ಬ್ರಹ್ಮಾಲಚಾನಾಗ ಅವು ಒಂದು ಹೋಮ ಮಲ್ಪೆರಂಡು ಇಂಚಿನ ಅವೇನು ದೆಪ್ಪೆರುಂಡು ಅಪ್ಪ ನಿಖಲ್ ಬರ ಬಲೆ ನಿಖಲ ದೈವ ನಿಖಲ ಹಿರಿಯಾಕ್ಲಿನ ಪತಂ ಬೋಲೆ ಇಂದು ಮಾಡ್ಪನ ಕ್ರಮ ಉಂಡು ಅಂಚೆನ ಏನು ತಪ್ಪು ಮಲ್ತೀರು ಆ ತಪ್ಪು ಮಲ್ತಿನ ವರ್ಗನೇ ಐಕೆ ಮೋಕ್ಷ ಮಲ್ಪೋಡು ಅಪ್ಪಾಗ ಮಾತ್ರ ನೆಕ್ಕಲ ಒಂಜಿ ವ್ಯವಸ್ಥೆ ತಿಕ್ಕುವತ್ತಂದೆ ಹೊರತಾದ ಐತಿ ಬೇತೆ ತಿಕ್ಕಂದು ಅಂಚಂದು ಐಕ್ ನೆಕ್ ದೈವಳಿಗೆ ಅಡ್ಡ ಬರಂದಿನಲ್ಕ ಆ ವಿಧಾನುಡೆ ದೈವದ ವಿಧಾನುಡೆ ತೂದು ಸರಿ ಮಲ್ತಂಡು ಎಟ್ಟೆ ಎಡ್ಡೆ ಪಾತೆರ ನಮಸ್ಕಾರ ಏರು ಪಾತೆರಂದುಲ್ಲ ರೋಲ್ತರದು ಹಲೋ ನಮಸ್ಕಾರ ನಮಸ್ಕಾರ ಯಾನು ಹಲೋ ಪರ್ಲಣ್ಣ ನಮಸ್ಕಾರ ಯಾನು ಸುದರ್ಶನ್ ಶೆಟ್ಟಿ ಪೆರ್ಮಂಕಿಂದ ಪಾತೇರ್ನು ನಮಸ್ಕಾರ ಪೆರ್ಮಂಕಿದ ದನಿಕಿಲೆಗೆ ಸೊಲ್ಮೇಲು ನಮಸ್ಕಾರ ಬಲ್ಲೆ, ಲಾಲಾಜಿ ಎನ್ನ ಒಂದೇ ವಿಷಯ ಬಲ್ಲೆ ಎಗಡ ಅನಿತ ವಿಷಯ ಪಾತೇರ ಅನಿತ ಬಗ್ಗೆ ಅಂದ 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 ಅಂದೆ ಅನಿ ನೇಮದ ಕಲೊಟ್ಟು ದೈವನೇ ಅನಿಗೇನುಂಡ ಅಂದ ಎಂಕ್ ಬಲ್ಲಿ ದನಿ ಆವಡುನು ದೈವ ಅನ್ಕೊಂಡು ಒಂದಿನ ವಿಷಯ ರದ್ದೆ ವಿಷಯ ಕಮಲಾಕ್ಷರು ಬಾರಿ ಆತ್ಮೀಯರು ಎಂಗಲ್ನ ಒಂಜಿ ಎಂಗಲ ಪೆರ್ಮಲ್ಲ ನೇಮ ಕಟ್ಟುನಾರು ಎಡ್ಡೆ ಇನಿತ ಎನ್ನ ಇನಿತ ಕಾಲೊಡ್ತು ಒಂಜಿ ಎಡ್ಡೆ ಒಂಜಿ ದೈವದ ಪಾತ್ರೆ ಬಂದಿನ ಏನು ಮೆಚ್ಚಿದೆ ಅಂಡ ಕಮಲಾಕ್ಷರಿ ನೇಮದ ಕಲೊಟ್ಟು ಒಂಜಿ ತೀರ್ಪುದ ನ್ಯಾಯ ಬಂದಾಗ ತೀರ್ಪು ಕೊರ್ಪಿನೆಟ್ಟು ಒಂತೆ ದುಮ್ಮದಿರ ತೂತೇರು ಒಂತೆ ಪೋಡಿವರು ಪಂಪಿನೇನು ಒಂಜಿ ಜನಕುಲು ಒಂಜಿ ಪಂಪಿನ ಅಭಿಪ್ರಾಯಗಳು ಉಂಡು ಬಂಟ ಸಮಾಜ ಪಂಪಿನ ಒಂಜಿ ಅಭಿಪ್ರಾಯ ಉಂಡು ನೆಕ್ಕದ ಪಂಪೇರೊಂದಿಗೆ ನಾಟೆ ಯಾನು ಬೇತದ ಕಳಗೆ ಅಣ್ಣರೇ ಈರೊಂಜಿ ಪಾತೆರ ಒಂಜಿ ಎಡ್ಡೆ ಒಂದು ಪಂಡರು ಕಮಲಾಕ್ಷರು ಬಾರಿ ನಿಯಮ ನಿಷ್ಠೆದಾರು ಆ ಬಗೆಡೆ ಚಾಕಿರದ ಮಲ್ಪನಿಟ್ಟು ಬಾರಿ ನಿಷ್ಠೆದಾರ ಅಂತ ಪಂಡೇನೆ ಕಮಲಾಕ್ಷರೇ ಅದಕ್ಕೆಂಡ ನೆಕ್ಕವಿನ ಈರು ಪಂಡ ಆಯ್ನಂದ ಆಪಂಡ ಯಾಕೆ ಪನ್ಪಿಂದ ಅದಕ್ಕೆಂಡ ಕೆಲವೊಂಜಿ ಸಂದರ್ಭಡು ಒಂಜಿ ಸಮಷ್ಟಿದ ವಿಷಯ ಅನಗ ಕೆಲವೊಂಜಿ ನಮ್ಮ ನ್ಯಾಯ ತಿಕ್ಕನಗ ಸತ್ಯಂ ಬುರಿಯಾತ್ ಪ್ರಿಯಂ ಬುರಿಯಾತ್ ನ ಬುರಿಯಾತ್ ಸತ್ಯಂ ಅಪ್ರಿಯಮತ್ ಬನ್ಲಕ ಅಪ್ರಿಯ ಸತ್ಯವನ್ನು ಪ್ರಿಯ ಬಲ್ಲ ಮಾತೆರೆಗಳ ಹೊಂದಾಣಿಕೆ ಆವಡು ಪೋನಾಗ ಇತ್ತ ಪಲಾಯನಗ ಇರ್ದು ಒಂಜಿ ತಿಂಡಿಪ್ಪುಂಡು ಅವಿನ ಮೆಗ್ಗಿ ತನ್ನ ತಿಂದದು ಅವೆಲ್ಲದೆತ್ತು ತಿನ್ಪೆ ಅಪ್ಪಾಗ ಲಡಾಯಿ ಆಪಿನ ಹೊಡ್ಚಿ ಬೊಡ್ಚಿ ಮಗ ನಿಕ್ಕಿಯನ್ನೆಲ್ಲ ದೆತ್ತುಕೊರ್ಪೆ ಅಂದ ಬಣ್ಣಪನಂಚಿನ ಕ್ರಮ ಬಂಡ ಆಯ ಪಲಾಯಗ ವಂಚನೆ ಆಂಡು ಲೆಕ್ಕ ಬೇತೆ ವಂಚನೆ ಆಂಡು ಆಂಡಲ್ಲ ಅವಳೊಂಜಿ ಸಂಘರ್ಷ ಉಂಟುಂಡು ಸಮಾಧಾನ ಆಪುಂಡು ಈ ಪ್ರಕ್ರಿಯೆ ಬರ್ಪನಂಚಿತ್ತನ ಕ್ರಮಕ್ಕುಲುಂಡು ನೆಕ್ಕ ಇರ್ದಲ ಉತ್ತರ ಬಂಡ್ರಂಡ ನೆಕ್ಕದ ಇಟ್ಟು ದಾತಕ್ಕೆನ್ನಗ ಕಮಲಾಕ್ಷರ ಮೋನೆಗೆ ಬನ್ನ ಬಾಂಡು ಕಾರು ಗಗ್ಗರ ಗಟ್ಟಿ ನಡೆದ ಬಕ್ಕ ಆ ಎಂಬಿ ಎಂದು ದಾಲತು ದೈವನೇ ದೈವನೇ ಬಕ್ಕ ಆ ಕ್ಷೇತ್ರದ ಭಕ್ತಿಯರ್ನಕಲ್ಲ ಏತಮಲ್ಲ ಗುತ್ತು ದಕ್ಕಲ ದೀಪ ಬ್ರಾಹ್ಮಣೀಕರಣಕ್ಕಲ್ಲ ಕಲ್ಲ ದೈವದ ಚಾಕಿರದಕ್ಕಲ್ಲ ಬಕ್ಕ ಭಕ್ತಿಯರ್ನಕ ಕ್ಷೇತ್ರದ ಅವೇನು ಇನಿಕಲ ಆ ಸಂಸ್ಕಾರ ಮಸ್ತ್ ಕಡೆಟ್ಟು ಹೊರ್ತೊಂದೇರೆ ಮಕ್ಕ ಕುಟುಂಬ ಪದ್ಧತಿದ ಕೆಲವು ನ್ಯಾಯ ಎಲುಪುಂಡು ನಡೆದಾಂಡ ಆ ಕ್ಷೇತ್ರದ ದಾಯಕೆರ್ನಾಗ ಆ ದೇವದ ಮಿತ್ತಿ ಏತ ಅಭಿಮಾನ ದೀತಿಯರೆ ಆ ಜಾಗದ ಮಿತ್ತ ಏತ ಅಭಿಮಾನ ದೀತಿಯರೆ ಬಕ್ಕ ಕುಟುಂಬದ ಮಿತ್ತಿ ಏತ ಅಭಿಮಾನ ಉಂಡು ಬನ್ಪಿನಂಜಿನ ಆ ಕ್ಷೇತ್ರದ ಇನಿ ನಮ್ಮ ಮಾತಿರ್ಲ ನಮ್ಮ ಬನ್ಪಿನಂಚಿನ ಭಾವನೆ ಮಾತಿರಗಳ ಬತ್ತನ್ನ ಕ್ಷೇತ್ರ ಅಥವಾ ಕುಟುಂಬ ಪದ್ಧತಿ ಅಥವಾ ಗ್ರಾಮ ವ್ಯವಸ್ಥೆ ಅಲ್ಪ ನ್ಯಾಯ ಬರ್ರೇನೆ ಇಜ್ಜಿ ದಯ ಬರ್ನಾಗ ದೈವದ ಕೊಡಿಯ ಡಿಟ್ಟಿಗೆಲ್ಲ ಒಂಜಿ ಪಾತೆರ ಉಂಡು ಸಾರ ಮನುಲಿನ ಮೂರ್ನೇರ್ದು ಒಂಜಿ ಕುಂಬುಡು ತೀರ್ಮಾನ ಮಸ್ತ್ ಪಾತೆರ ಉಂಡು ದಾಲಜ್ಜಿ ಆ ಕ್ಷೇತ್ರದ ಮಿತ್ತು ಬಕ್ಕ ದೈವದ ಮಿತ್ತು ಮನ್ನದ ಮಿತ್ತು ಅಭಿಮಾನ ಬಕ್ಕ ಸತ್ಯ ಧರ್ಮವನ್ನು ದಂಟಂದ ನಡಪೋಡು ಬನ್ಪಿನಂಚಿನ ಆ ಸಂಪ್ರದಾಯ ಇತ್ತಣ್ಣ ಅಕ್ಲಿಗೆ ಮಸ್ತ್ ಪಾತೆರ ಉಂಡು ದಾಲಜ್ಜಿ ಒಂಜೆ ಯಾವಣು ಒಂಜಿ ನುಡಿಯೇ ಅರ್ಥ ಕಮಲಾಕ್ಷರ ಇನಿ ಉಪ್ಪಿರೆಲ್ಲ ಹೋವೇರು ಉಬೇತ ವಿಷಯ ಇನಿ ಕಟ್ಟದ ಬಕ್ಕ ಕಮಲಾಕ್ಷರ ಕಟ್ಟಿನ ಜಾಗ ನೇರು ತುಂಬುದಲ್ಲ ಕ್ಷೇತ್ರ ದಯ ಬನ್ನಾಗ ಒಂಜಿ ಕ್ಷೇತ್ರ ಈತೆ ಎಂದೇ ಉಪ್ಪು ಐನ್ ಬಕ್ಕಲು ಸರಿ ಮಲ್ಪೆರ ಸಾಧ್ಯತೆ ಪೂಜೆ ಎಂದೇ ಉಪ್ಪು ಅಕ್ಲೆಗೆ ಆ ವ್ಯವಸ್ಥೆ ನಡತೊಂದು ಕುಲ್ಪೆರ ಎಂಕ್ಲು ಇಂಚನೆ ನಡಪ ಅನ್ಪೆ ನಕಲು ಉಪ್ಪೇರು ಅಕ್ಲೆಗೆ ದಾಲ ಮಲ್ಪೆರ ಆಪಿಜಿನ ದಾಲ ಮಲ್ಪೆರ ಅಪ್ಪಗ ಐಕ್ ಎಂಜ ಉಂಡ ದೇರ್ ನಲ್ಪ ಪೋಯಿಜಿಂದಲ್ ಪೋಯಿ ನಲ್ಪ ದೇರೋಡು ಪನ್ಪಿನಂಚಿತ್ತನ ಪ್ರಕ್ರಿಯೆ ಪೆಟ್ಟು ಬೂರೊಂದು ಉಪ್ಪುನಕ್ಲೆ ಆ ಬೂರಂದೇ ಒಡ್ಲೆ ಬಪ್ಪು ಏರು ತಪ್ಪು ಮಲ್ತೆ ಆಯ್ ಸರಿ ಮಲ್ತೆ ನೆಕ್ಕೊಂಜಿ ಸಮರ್ಥನದ ಒಂಜಿ ಪಾತೆರ ಒಕ್ಕ ಕೊರಕ ಎಡ್ಡೆ ಪಾತೆರ ನಮಸ್ಕಾರ ಏರು ಪಾತೆರದುಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ ಪಲ್ಲಣ್ಣರೇ ದಿನ ಬಣ್ಣ ಹಾ ಇತ್ತ ದೈವದ ಬಗ್ಗೆ ನಮ್ಮ ಏನಂದಿಲ್ಲ ಹೆಂಗಲ್ಲ ಹಾ ಹಾ ದಾದ ಬಣ್ಣಗ ಈ ಕೆಲವು ಸ್ಥಿತಿ ಬರೋನಾಗ
ಅತ್ತೆ ಮೀಟ್ ಬರ ಮಚ್ಚ ಬಾದಿಪ್ನಾಗ ಅದಕ್ಕೆ ಕೆಲವು ಎಂಗ್ಲೆ ಈ ಕಾನೂನದ ಬಗ್ಗೆ ಬಚ್ಚಲ್ಲಿ ಬಂದ್ಬಿಟ್ಟು ಪುದರ್ ಬರೋದು ಮತ್ತೆ ಕೆಲವು ಈ ಮಮ್ಮದ ಸಮುದಾಯದಲ್ಲಿ ಕೆಲವು ಮಚ್ಚೆ ಬರಬಾರ್ದು ಇರುತ್ತೆ ಈ ಕೈಟ್ ತಿಗಾಲೆ ಪುರ ಮಚ್ಚೆ ಬಾಡ್ನ ಕ್ರಮ ಉಂಟ ಅಲ್ಲ ಕೆಲವು ತೊಲೆ ಈ ದೈವ ಆರಾಧನೆ ಮಂದನಾಗ್ತದೆ ಈ ಕೈಟ್ ಎಲ್ಲ ಬಪ್ಪ ಈ ತಿಗಾಲೆ ಪುರ ಮಚ್ಚೆ ಮಚ್ಚೆ ಬಂದಾಗುತ್ತಂದ್ರೆ ಈ ಬರಪುನ ಡಿಸೈನ್ ಬರ ಬಿಡ್ಪಾಗಿರುತ್ತೆ ಅಯ್ಯೋ ಎಂಗ್ಲೆಂಟ್ ಆ ಪರಂಪರೆ ಅತ್ತೆ ಎಂಗ್ ಮೊದಲು ಉಂಟು ಕಮಲಾಕ್ಷರೇ ಕಚ್ಚೆ ಬಿಟ್ಟು ನೇ ಮಾಡುವ ಎಂಗ್ ಬಂದಿಯ ಅಂಚ ಎಂಗ್ ಐತೆ ಅದನ್ನ ಬೊಕ್ಕೊಂಜಿ ದಾದು ಗೊತ್ತುಂಡ ಅನ್ನರೆ ಇರೆಗ್ ಅವಳು ನೇಮ ಕಟ್ಟುನಗ ಆಯನ ಮೇಯ್ತ ಮಚ್ಚೆ ಮುಖ್ಯ ಆಪುಜಿ ಆಯನ ಬದುಕದ ದೈವದ ನಿಷ್ಠೆ ಮುಖ್ಯ ಆಪುಂಡು ಅವಳು ಕೆಲಸ ಮುಖ್ಯ ಆಪುಂಡು ಕೆಲವೊಂದು ಜನಕ್ಕೆ ಅಲಂಕಾರ ಕೆಲ ಬೂರ್ದು ಮಚ್ಚೆ ಚಿತ್ರ ಬುಡ್ಪದಿರುತ್ತೆ ಒಂದು ಯುವ ಪೀಳಿಗೆ ಕಾಲ ಪರಿಸ್ಥಿತಿ ಅನ್ವಯ ಕೆಲವು ಜವನರಿಗೆ ಮಚ್ಚದ ಬಗ್ಗೆ ಆಸಕ್ತಿ ಇಪ್ಪುಂಡು ಅಂಚ ಬುಡ್ಪದಿಪ್ಪೇರು ಐಕೆ ತೆಂಜಿನ ಟ್ಯಾಟುವ ಹೆಚ್ಚಿನ ಬಂದ್ಬೇರು ಬುಡ್ಪದಿಪ್ಪೇರು ಅಂಚ ಬುಡ್ಪದಿನ ತಪ್ಪುಂದು ಬಂದ್ರೆ ಎಲ್ಲಿಯಪ್ಪನ ಬುಡ್ಪದಿನ ಮಲ್ಲಾನಗ ಅವದನ್ನೇ ಒಚ್ಚಿದು ಹೋಗ್ಪುಂಡ ಒಂಜಂಚ ರಡ್ಡನೇದಾದ ಗೊತ್ತುಂಡೆ ಈರು ಇಜ್ಜಾಗೆಂಡ ಪಾರ್ದನಡುಂಡು ಇನಿ ಕನಂದೂರದ ಉಳ್ಳಾಲ್ದಿನ ಪಾರ್ದನದ ಎತ್ತಂಡ ಅರಸುಲೆಗ್ ತಿಗಲೆಡೆ ಬೆರಿಟ್ಟು ಭೀಮರಕ್ಕಸೆವರ ಉಡ್ಪದಿನ ತಿಗಲೆಡೆ ಸೂರ್ಯಚಂದ್ರೇ ಬುಡ್ಪದಿನ ಟ್ಯಾಟುದ ಉಲ್ಲೇಖ ಸಂಧಿ ಪಾರ್ದನುಂಡು ಸಹಸ್ರಮಾನ ಕಾಲದ ಪಿರವುದ ಪಾರ್ದನ್ನು ಉಲ್ಲೇಖಂಡು ಐತ ನಡುಟ ಬುಡ್ಪದಿಜರು ಪೋತುಂಡು ಇತ್ತೆ ಬುಡ್ಪ ಒಂದುಳ್ಳೇರು ಅವು ಒಂಜಿ ಪರಿವರ್ತನೆ ಆತಂಡ ಇತ್ತೆ ಕೆಲವು ಇತ್ತೆ ಕೋಬ್ರ ಬರ್ರೆ ಅವು ಆತನ ವ್ಯತೆ ಬರ್ರೆ ಅವು ಅಂಡ ಟ್ಯಾಟು ಇತ್ತಂಡಗೆಂಡ ಸಂಧಿ ಪಾರ್ದನುಡುಂಡು ನಮಗೆ ಕನಂತೂರದ ಪಾರ್ದನುಡು ಒಂಜಿ ಉಲ್ಲೇಖ ತಿಕ್ಕೊಂಡಾಯ್ತು ಅಂದ ಮುದ್ರೆದ ಉಲ್ಲೇಖ ತಿಕ್ಕೊಂಡು ಅಂಚಂದವದೆಲ್ಲ ಅಪರಾಧಂದ ಆಪುಜಣ್ಣ ಅವೇ ಅರಸುಲ್ನ ಬಿಡದಾವಲಿ ಇಟ್ಲ ಬರ್ಪುಂಡು ಕಡಿಸಂಕೊಡು ಸೂರ್ಯ ಪುಡಿಸಂಕೊಡು ಚಂದ್ರೆ ಈ ರೀತಿಯ ಬಿಡದಾವಲಿ ಇಟ್ಟು ಬಿಡದಾವಲಿ ಪನ್ಪಿನಂಚಿನ ನೆರಳಿಟ್ಲುಂಡು ಅಂದ ಕಮಲಾಕ್ಷರ ಮುರಣಿದ ಈ ರೀತಿ ಅರಬಂಡೆ ಕಕ್ಕೆಟ್ಟದ ಬಗೆಟ್ ಹಿಂಗೊಂದು ಈರಡ ಒಂಜಿ ಭಾರಿ ಅಗತ್ಯ ವಿಚಾರ ಕೇಂದ್ರ ಕಕ್ಕೆಟ್ಟು ಕಂಡೆಟ್ಟು ಇರ್ನ ಪ್ರೀತಿದ ಕ್ಷೇತ್ರ ಮಾತ ಕ್ಷೇತ್ರಲ ಪ್ರೀತಿದ ಕಕ್ಕೆಟ್ಟು ಕಂಡೆಟ್ಟು ಭಾರಿ ಪ್ರೀತಿ ಎಂಕ್ಲೆಗಳ ಭಾರಿ ಅಭಿಮಾನದ ಕ್ಷೇತ್ರ ಅವಳು ಬಿಕರ್ನ ಕಟ್ಟೆ ಅನ್ನೊಂದು ಬಿಕರ್ನ ಕಟ್ಟೆ ಅವಳು ಇನಿಕ್ಕಲ ದೈವ ನುಡಿಕೊರ್ಪನ ಉಂಡುಗೆ ಯಾನು ಕೇಳ್ತೆ ಯಾನಲ್ಲ ಜುಮಾದಿ ಬತ್ತ ಭೇಟಿ ಆಯ್ರುಂಡಾಯ್ತು ಅತೆ ಕಕ್ಕೆಟ್ಟು ಕತೆ ಮೂಲ ಕಂಡೊಡಾಪಿನ ನೇಮ ಕಂಡತ್ತು ಮೂಲ ಮರತಟ್ಟ ಮರಮ ಕಂಡೆಟ್ಟು ಅವಳ್ತು ಬನ್ನಾಗ ದೈವ ಅವಳು ಭೇಟಿಯಾದ ನುಡಿಕಟ್ಟು ಕೊರ್ಪನಂಚಿತ್ತನ ಕ್ರಮ ಆ ಕಟ್ಟೆಗೆ ಮೂಲ ಪುದರದಾದ ಪಾರ್ದನದ ಪುದರ ಪಾರ್ದನ ಸಾಹಿತ್ಯಕ್ಕೆ ಬಂದಾಗ ಬಿಕರ್ನ ಕಟ್ಟೆ ಅಂತ ಬನ್ಪಿನಿ ಬಿಕುರ್ ನಾಯಕನ ಕಟ್ಟೆ ಅಂತ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ಏನಿಕಲ ನೇನು ನಮ್ಮ ಪದಮಿತ್ತದಾಕ್ಲು ಬೊಕ್ಕ ನಾಯಿಗೆರೆ ಮನತನದಾಕ್ಲು ಕ್ಷೇತ್ರದ ಆಡಳಿತ ವರ್ಗದಾಕ್ಲು ಅವನು ಹೊರತೊಂದೇರು ಕ್ಷೇತ್ರದ ಮಾಗನದಿ ದೇವರಾನಿಂಚಿನ ಮಂಜುನಾಥ ಸ್ವಾಮಿ ಅಲ್ಪ ಸವಾರಿಪೋದು ಉತ್ಸವ ಆಪಿನಂಚಿನ ಸಂಪ್ರದಾಯಲುಂಡು ಬೊಕ್ಕ ದೈವ ಭಂಡಾರ ಬರ್ಪಿನಂಚಿನ ಸಂಪ್ರದಾಯ ಆ ಕಟ್ಟೆಗೆ ಬರ್ತದ ಅಲ್ಪ ಪೂಜೆಗೆ ತಂದು ಅಲ್ಪ ನುಡಿಕೊರ್ಪಿನಂಚಿನ ಸಂಪ್ರದಾಯ ನಿಗಲುಂಡು ಇತ ಉಲ್ದಾದ ತಣ್ಣಗತ್ತಂಡೆ ದೈವದ ನುಡಿಕಟ್ಟು ನಂಗೆ ಬಿಕ್ಕೂರು ನಾಯಿಗೆರೆ ಪನ್ಪನಾರ ದುಂಬುದ ಕಾಲುಡು ಬಾರಿ ಮಲ್ಲ ದಾನಿ ಸಜ್ಜನೆ ಕುಡ್ಲ ಪನ್ಪುನ ವ್ಯಾಪಾರಿ ಕೇಂದ್ರ ಒಂಜಾತು 7 ಆಲಪುದೆ 5 ಆಲಪುದೆ 3 ಆಲಪುದೆ 4 ಆಲಪುದೆ 9 ಬತ್ತೆನಕಲು ಆ ಕಟ್ಟೆಡು ಪುದೆಜಾಯರಡು ಪುದೆಜಾಪುನಂಚಿತ್ತನ ಕಲ್ಲು ಆ ಕಲ್ಲುಡು ಪುದೆಜಾದ ಗೋವು ಕಲ್ಲಿತ್ತನೆ ಬೆರಿಕಿರಿನ ಬೇರೆ ಆ ಗೋವು ಕಟ್ಟದು ಐದೊಕ್ಕ ಮೇರು ಕೊರನಂಚಿತ್ತನ ಉಚಿತವಾದ ಕೊರನಂಚಿತ್ತನ ಬೆಲ್ಲ ನೀರು ಬರ್ದು ಐದೊಕ್ಕ ಅವೇ ಪುದೇನ ತರಕದಿದ್ದು ಅಂಚ ಪೋಪಿನ ಕ್ರಮ ಇತ್ತುಂಡು ಅಂಚಾದ ಅಂಚಿತ್ತಿನ ಒಂಜಿ ಸಜ್ಜನೆ ಮಲ್ತನಂಚಿತ್ತನ ಒಂಜಿ ಆಯ್ನಡ್ದಾವರ ಐಕ್ ದಾದ ಬಣ್ಣ ಪೇರು ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ಅಂತ ಅವೇನಿತ್ತೆ ಅವಲಿತ್ತೆ ಕಲ್ಲುಡು ನಮ್ಮ ಭೀಕರ ನ್ಯಾಯ ಕಟ್ಟೆ ಎಂದು ಮಾಡಿದ್ರು ಒಂದು ಸರಿಯಾ ಅವೇನು ತೆರೆವಂದುಜಿ ವಿಷಯಗಳು ವಿಷಯತೆ ಅದಕ್ಕೆ ಸಂಬಂಧಪಟ್ಟಿನಕ್ಕಲು ಅಂಚಿತ್ತಿನ ದಯಬನ್ನ ಪೂರ್ವ ಹಿನ್ನೆಲೆ ಬೊಕ್ಕ ಒಂಜಿ ಮನೆತನ ಅದು ಬೊಕ್ಕ ಒಂಜಿ ತ್ಯಾಗದ ಫಲದ ಹತ್ರ ಆ ಸಂಪ್ರದಾಯ ನಮ್ಮ ಕಲಿಯರವಲ್ಲಿ ಖಂಡಿತವಾದ ದಯಬನ್ನ ಅರ್ನ ಪುದರ್ ಶಾಶ್ವತವಾದ ಒರಿಯೋಡು ಉದಯನೇನು ದಾಯ ಬನ್ಬೇಕೆಂದ ಅವಳು ಪ್ರಧಾನ ದೈವಗೂ ನೇಮ ಕಟ್ಟದ್ದು ನುಡಿಗೊರ್ಪನಂಚಿತ್ತನ ವ್ಯಕ್ತಿ ದಯಗೆಂಡ ಕೆಲವೊಂಜಿ ಮನ್ನದ ಮೂಲ ಪರಂಪರೆ ತುಳುನಾಡದ ಮೂಲ ಪರಂಪರೆ ಒರಿಯು ನಿಕ್ಲೇಡ್ತು ಅರ್ಥ ಅಂಡೆ ಅವಳು ಪಂಡದು ಇದಮಿತ್ತ ಮುಂದೆ ಕೊರ್ಪನೆ ನಿಕಲ ನುಡಿದಾತ್ರ ಅವಳು ನಡಪ ನೊಂಜಾಯ್ತು ಬಲವಂಡಿ ಪಾರದನಡು ಬಿಕ್ಕೂರು ನಾಯಗೆರೆ ಕಟ್ಟೆಂದುಂಡು ಮೈಸಂದಾಯ ಬಾರದನಡು ಬಿಕ್ಕೂರು ನಾಯಗೆರೆ ಕಟ್ಟೆಂದುಂಡು ನಮ್ಮ ದೇವಾನುಬಂಬದಿನ ಬಾರದನಡು ಬಿಕ್ಕೂರು ನಾಯಗೆರೆ ಕಟ್ಟೆಂದುಂಡು ಉಲ್ಲೇಖ ಉಂಡು ಇಂಚ ಪುರ ಇಪ್ಪುನಾಗ ಅವೇನು ಇತ್ತೆ ಪ್ರಸ್ತುತ ಅವೇನು ಬದಲಾವಣೆ ಮಲ್ತದೆ ಇನ್ನು ಕನಂದೂರದ ಕ್ಷೇತ್ರಕ್ಕೆ ಹೋನಾಗ ಅವಳು
ನಮ್ಮ ಅರಸುಲು ಕುಲಿನಂಚಿತ್ತನ ಜಾಗೆ ಚೆನ್ನಮಂಗಲ ಚೆಲುವರಾಯ ನೆತ್ತ ಒಳಗಾದಬಹುದು ಕುಲಿನಂಚಿತ್ತನ ಪೂಪಾಡಿನಂಚಿತ್ತನ ಪೂಪಾಡಿಗಲ್ಲ ಅಂಡ್ ಐದಕ್ಕೂ ಹೂವು ಹಾಕುವ ಕಲ್ಲಿಂದ ಬದಲಾಂಡ್ ಇತ್ತ ಎಚ್ ಕಲ್ಲಿಂದ ಅಂಡ್ ಯಾನ್ ಬಣ್ಣ ಮೂಲ ಸ್ವರೂಪಡಿಪ್ಪಡು ನಮ್ಮ ತುಳುವೇರು ತುಳು ಭಾಷೆಗೆ ಒಂಜಿ ಆಯ್ನ ಒತ್ತು ಕೊರ್ಪನೆಟ್ಟು ವ್ಯತ್ಯಾಸ ಅಂಡ ಬಂಗಾಪುಂಡು ಈನಕ್ಕೆ ಈರು ಸರಿಯಾದ ಒತ್ತು ಕೊರ್ದು ಅವೇನು ಬಿಕ್ಕೂರ್ ನಾಯಗರ ಕಟ್ಟೆನೆ ಅವಳು ಆಪುನಲ್ಕ ಆವಡು ಪಣದ ಇರಡೊಂಜಿ ವಿನಂತಿ ಆತೆ ನಾವೊಂಜಿ ತುಳು ಅಕಾಡೆಮಿ ಗುರುಕಾರ್ಯ ಅದು ಒಂಜಿ ವಿನಂತಿ ಇರಡ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ನಮಸ್ಕಾರ ಗಣೇಶ್ ಪೂಜೆ ಕುಡ್ಲಾರ್ದು ಪನ್ಲೆ ಪನ್ಲೆ ನಾಲೆಜಿ ಎಂಕ್ಲ ನಂಜಿ ಕುಟುಂಬಡು ಎಂಗ್ಲ ಕುಟುಂಬ ಸೇರುಂಡಿತ್ತೆ ಪನ್ನಗ ಅವು ಈತನ ನಾಗನಕ್ಕೆ ಮಾತಾಡೋದಂತೀನಿ ಕೆಲಸ ಇತ್ತೆ ಸೇರುಂಡು ಅವು ವಿಧಿವಿಧಾನ ಪ್ರಕಾರ ಎಂಕ್ಲು ದರ್ಶನ ಮಾತ ಕನಾಯರ ಆಯ್ತ ರೆಡಿ ಮಾಡ್ತದ ಆಂಡ ಒಂಜಿ ಮೂರ್ತಿಲ್ಲ ಪೂರ ನೆಟ್ ಆಹ್ವಾನ ಮಂತದ್ ಎಂಕ್ಲು ತಾರಾಡ ಆಹ್ವಾನ ಮಂತದ್ ಇದೇ ಸೇರ್ಕೋಲೆಗ ಆಂಡ ಒಂಜಿ ದಾದೆ ಬನ್ನಾಗ ಮುಗ ಅವಳು ಪಂಜುಲಿ ಮುಗ ಉಂಡು ಮುಗ ಅಲ್ಲ ಅಂಚೆನೆ ಮೂಲ ಎಂಕು ಮೂಲ ದೇರ ಮುಗು ಪನ್ನ ಬಾಕಿದ ಧರ್ಮದೈವಲ್ಲ ಜಾರಂದಾಯ ಬೆಂಟ ಜಿಮಾದಿ ಅಂಚೆನೆ ಪಂಜುರ್ಲಿ ಅಂಡ್ ಅವು ಐತ ಐಕ್ ನೆಕ್ ಪಂಜುರ್ಲಿಗೆ ಮುಗ ಇಜ್ಜಿ ಅಂಡ ಅವು ಮುಗ ಎಂಕುಲು ಪನ್ನಗ ಅವೇನೆ ತಾರಾಯಡ ಆಹ್ವಾನ ಮಂತದ್ ಮೂಲತ್ತೆ ಅಂಚೆನೆ ಆಹ್ವಾನ ಮಂತ ಜೊತನಲ್ಲಿಯಾ ಒಂಜಿ ಪ್ರಶ್ನೆ ಪನಕ ಮುಗ ದೀಪಿನ ಅಂಚಿನ ಒಂದು ಮುಗನು ಅವು ಪನ ದರ್ಶನ ಬಂತ ಮುಗನು ನಿಕುಲು ಮುಗಲ ಮೂರ್ತಿಯಲ್ಲಿ ಒಂದು ಮನ್ಪೋಲಿ ಪಂದು ಅಂಚೆನೆ ದಾದೆ ಕುಡನಿ ದಾದೆ ಬಂದಾಗ ಎಂಕ್ಲ ಮುಗೋನು ಅವೇನೆ ದೀವಲಿಂದ ಬಂತಿರತ್ತೆ ಓ ಮುಗ ಅವೇ ಮುಗೋನು ದೀವಲಿಂದ ಬಂತಿರತ್ತೆ ಇಜ್ಜಿ ಅವು ಇಜ್ಜಿ ದೀವಲಿಂದ ಪಂತಜೀರಿ ಅಣ್ಣ ಅವೇನು ಎಂಕುಲು ದಿಯರೆ ಪನ್ನ ಮೂಲು ಪನ್ನ ಪಂಜುಲಿ ಮುಗ ಇಜ್ಜಿ ಅಂಚಾದ ಎಂಕುಲು ಸಮಯನ ಕಾಲಗೂ ಆ ನೆಕ್ ದಿನಕ ಐಕಲ ದಿಕ್ಪ ಅಂದ ಎಂಕ್ಲ ನಂಜಿ ಉದ್ದೇಶ ಅಂಚಾದ ಅವೇನು ಮುಗೋನ್ಲ ಎಂಕುಲು ಇತ್ತೆ ಒಂದು ಮನ್ಪ ಪಂಪೇನ ಎಂಕ್ಲ ನಂಜಿ ಅವೇನು ದಾದ ಮಲ್ಪಾರೆ ಅವೇನು ಪನ್ನಕ ಅವೇನು ಇತ್ತೆ ಬಾಕಿದ ಕರ್ಸಲೆ ಬಕ್ಕ ಮುಗ ಮೂರ್ತಿನ ಮಾತ ಆಯ್ತಾ ಅವನೇನು ಆಹ್ವಾನ ಅಂತದ್ದು ನಿಕ್ಲು ಕೊರ್ಪಿನ ಏರಿಗೆ ಆಚರಣೆಗೆ ಕೊರ್ಲೆ ಅಂತ ಅಂತೀವಿ ವಿಸರ್ಜನೆ ಮಲ್ಪಾರೆ ಅಂದ್ ವಿಸರ್ಜನೆ ಮಂತದ್ದು ಮಾತ ಕೊರ್ಲೆ ನಿಕ್ಲು ಬಂದು ಐಕ್ ಬೋಡಾಪಿನ ವಸ್ತುನ ಬತ್ತಂದ ಆಯ್ತಾ ಅವನೇನು ನೆಕ್ ಉಪಯೋಗ ಮಂತ್ಲೆ ಅಂತ ಅಂತೀವಿ ಆಯ್ತಾ ಸೊತ್ತುಲೆ ನಾವೇನು ಕರದ್ದು ದಾದಾನ್ಲೊಂಜಿ ಗಲಸೆರೆ ಅಂದ ಅಪಗ ಅವು ಮುಗ ಅಂಚೆ ಮೂಲು ದೀಪನಂಚಿನ ಅಗತ್ಯ ಇಜ್ಜತೆ ಒಂದು ಒಂಜಿ ಪ್ರಶ್ನೆ ಇರಡ ಬೊಕ್ಕೊಂಜಿ ದಾದ ಬಂದಾಗ ಇತ್ತೆ ಮಸ್ತ್ ಸಮಯ ಎಂಕನ ಅಲ್ತ ಒಂದು ದೈವ ಒಂದು ಆದಿತ್ಯ ಇತ್ತೆ ಆತಂದು ಆದಿತ್ಯ ದಾದ ಬಂದಾಗ ಪಂಜುರ್ಲಿ ಅಭಯ ಕೊರದು ಎಂಕಲ ಪನ್ನಗ ಕುಟುಂಬದ ಕೊಲೆ ಮಾತೆಲ್ಲ ಆಯ್ತ ಸೇವೆ ಮಂದು ಪನ್ನಗ ಪುಲ್ಲಗಾಂಡೆ ಕದ್ದಿಡು ದೇವರ ನೀರ್ ಮೀದು ಒಂಜಿ ದಾಲ ತಿನಂದೆ ಮಧ್ಯಾಹ್ನ ಮುಟ್ಟ ಸಂಕ್ರಾಂತಿ ಕರ್ಮ ಕರ್ತೊಂದುಲ್ಲ ಅವು ದೈವ ಪನ್ನಗ ಪಂಜುರ್ಲಿ ಎಂಕ್ಲೆಗೆ ಅಭಯ ಮಂತೀನಿ ಅಂಚಾದಿ ಪನಿಯಾರ ಬಲಸುನಲ್ಲ ಎಂಕುಲೆ ಬಲಸೋಲಿಯ ಪನ್ಪೇನ ಒಂದು ಪ್ರಶ್ನೆ ಇತ್ತೆ ನಿಕುಲು ಪಂಜುರ್ಲಿ ನಿಕುಲು ಓ ಬಲಸುನ ಪನಿಯಾರ ಬಲಸುನ ಇತ್ತೆ ಮುಲ್ತೂರು ದಾಡಿ ಕೊನೊತ್ತರತೆ ಕೊನೊದ ಇವಕ ಧರ್ಮದೈವಲ್ಲ ಚಾಮುಂಡಿಗೆ ಬಕ್ಕ ನೆಕ್ ಸಾರಿ ಜಾರಂದಾಯಿಗೆ ಜಿಮಾಜಿಪುರ ಎಂಕುಲೆ ಪನಿಯಾರ ಪಾಡೋಲಿತ್ತೆ ಬಟ್ರೆ ಪಾಡೋಡ ಅತ್ತ ಎಂಕುಲೆ ಪಾಡೋಲಿ ಅಂತ ಇತ್ತೆ ನಿಕುಲು ಅವಳು ಏರು ಪನಿಯಾರ ಬಾಡ್ರೆ ಒಂದು ಕುಟುಂಬದ ಕ್ಲೇಡ ನಿಘಂಟ ಮಲ್ತಿಜಾರ ಎಣ್ಣೆ ಬೂರ ಕೊಡ್ಜಾರ ಆತತ್ತು ಪನ್ನಗ ಎಣ್ಣೆ ಒಂದು ಗಡಿ ಆತಜಿ ಪಂಜುರ್ಲಿ ಎಂಕ್ಲೆಗ್ ನುಡಿ ಕೊಡ್ತು ಪಂಜುರ್ಲಿ ದಾದ ಅಪ್ಪಣೆ ಕೊಡ್ತುಂಡು ಪಾಡೋಲಿಂದ ಬಂತಂಡ ಬಾಡಿಗೆದ ಮಕ್ಕಳು ಬೋಡ್ತಿ ನಮ್ಮ ಕುಟುಂಬದನೆ ಮಾನಿ ಆವಡು ಪಂಚ ಅಂಚ ಕುಟುಂಬದನೆ ಮತ್ತೊಂದಿಲ್ಲ ಅಂಚ ಅಂದ್ ಕುಟುಂಬದನೆ ಮಾನಿ ಆವಡು ಬಂತೇರು ಇತ್ತೆ ಬಲಸು ನೇರಿಂದ ಬಂತೇರಾ ನೇರೆಲ್ಲ ನಿಘಂಟ ಮಲ್ತೇರಾ ಧೈರ್ಯದ ಗಂಧವಿನಿ ಕೊಡ್ತೇರಾ ಅಕ್ಲೇನೆ ಬಲಸೆರೆ ಬಂತೇವೆ ಅಕ್ಲೇನೆ ಬಲಸೆರೆ ಎಲ್ಲ ಬಂತೇವೆ ಅಕ್ಲೇನೆ ಬಲಸೆರೆ ಬಂತೇವೆ ದೇವನೇ ನುಡಿ ಕೊಡ್ತೀನಿ ಇತ್ತೆ ಉಂದೇನೆ ನಿಕ್ಲ ಮೂಲ ಸ್ಥಾನಗೂ ಕೊನೊತ್ತರ ದುಂಬಿತ್ತಿನ ಜಾಗಿರದಿರ್ತದೆ ಅಂದ ಅವಳೆ ಮೂಲ ಸ್ಥಾನ ಅವಳೇ ಉಂಡಿತ್ತೆ ಎಡ್ಡೆ ಬಾತೆ ರೀತತೆ ವಿಷಯ ಅಂದ್ ಅತ್ತೆ ಅತ್ತೆ ಕಮಲಾಕ್ಷರ ದೈವದ ಜುಮಾದಿ ಬಂಟೆ ಜಾರಂದೈ ರಾಜಂದೈಗಳಿಲ್ಲ ಐತೊಟ್ಟಿಗೆ ಕುಟುಂಬದ ಪಂಜುರ್ಲಿ ಉಂಡು ಉದೇನು ಪೂರ ಕೊನೊಣಗ ಅಲ್ಲಿ ಬಾಕಿ ಧರ್ಮದೈವಳಿಗೆ ಮುಗಾನಗ ಮಾತ್ರ ನೆತ್ತ ಮುಗ ಮಲ್ಪುಂಡು ಬಂಡದು ನೆಕ್ಕ ಮುಗನು ಪೂರ ವಿಸರ್ಜನೆ ಮಾಡ್ತಾರೆ ಒಂಜಿ ರೀತಿ ಸರಿ ಪಂಜುರ್ಲಿಗೆ ಮೂಡು ಜುಮಾದಿ ಬಂಟ ಗಿಜ್ಜಿ ಬಂದಾನಾಗ ಈ ರೀತಿ ಓಪನವು ಈ ರೀತಿ ಒಂಜಿ ಸರಿಯ ರಡ್ಡನಿದಾದ ಇತ್ತೆ ಪಂಜುರ್ಲಿ ಮಾನಚ್ಚಿಡುಂತುದು ಒರಿಯಾಗ ರಡ್ಡು ಜನಕ್ಕೆ ಕರಿಪೆರೆ ಜವಾಬ್ದಾರಿ ಕೊಡ್ತೇವೆ ಅಕುಲ್ ಮಲ್ಪುನ ಸರಿಯಾ ಅತನ ಹಿಡಿದು ತುಂಬ ಬಟನ್ ಅಕುಲ್ ಮಲ್ತೊಂದಿತ್ತೇರೆ ಅಕುಲ್ ಮಲ್ಪುನ ಸರಿಯಾ ಅಂತ ಕೇನಂತ ನಮ್ಮದಾದ ಕೆನ್ನ ಕೊಂಚ ಕ್ಷೇತ್ರದ ದೈವನ ಪ್ರತಿಷ್ಠೆ ಮಲ್ಪನಾಗ ಅಥವಾ ಆರಾಧನೆ ಮಲ್ತದ ನಮ್ಮೊಂದು ಬಂದಾಗ ಅಲ್ಪ ಹಿರಿಯ ಅಕಲ್ ಮತ್ತು ಐಕ ಸಂಬಂಧ ಪಟ್ಟಿಂಚಿನ ಗುರುಕಾರ್ನಕಲ್ ಮತ್ತು ಒಟ್ಟು ಸೇರೊಂದು ಕ್ಷೇತ್ರದ ಒಂಜಿ ನಡಾವಳಿಯನ್ನು ಮತ್ತು ನಿಶ್ಚಯ ಬಂದ ವರ್ಷದ ಒಂಜಿ ವರ್ಷ 16 ತಿಂಗಳು ನಡಪನಂಚಿನ ಕಾಲಾದ 16 ಸಂಕ್ರಮಣ
ಅಡ್ದು ಬೊಕ್ಕ ಚೌತಿ ಬರ್ಬ ಪರ್ಬಲು ಅದರ ಕಾಲದ ಮುದ್ರ ತಮ್ಮಿಲ ಇನ್ನಿತ್ತ ರೀತಿ ನಡಾವಳಿನ ಒಟ್ಟಿಗೆ 10-14 ವ್ಯವಸ್ಥೆಗಳ ನಡಪನಂಚಿನ ಸಂಪ್ರದಾಯಲು ಉಂಟು ಐಟ್ ನಮ ಆ ದೇವನೋ ನಮ್ಮ ಆರಾಧನೆ ಮಲ್ಪನಂಚಿನ ಮೂಲೋಡು ಅಪಗ ಎಂಚಕೆನ್ನಗ ಐಕ್ ಚಾಕಿರಿ ವರ್ಗಲು ನಿರ್ಣಯ ಮಲ್ಪನ ದಯಕನ್ನಗ ನಮ್ಮ ಇತ್ತೆ ಒಂಜಿ ಕುಟುಂಬ ವ್ಯವಸ್ಥೆ ಅನ್ನಂದಾಣಲ್ಲ ಐಟ್ ಒಂಜಿ ಪ್ರತ್ಯೇಕವಾಯಿನಂಚಿನ ಒಂಜಿ ಕವರ್ ರೂಪ ಕವರ್ ರೂಪ ಐಟ್ ಒಂಜಿ ಕವರ್ಗೆ ಒಂಜಿ ಜವಾಬ್ದಾರಿ ಇಪ್ಪನು ಊರಿಗೆ ಒಂಜಿ ಗುರುಕಾರ ಜವಾಬ್ದಾರಿ ಅದು ಒಂಜಿ ಕರಿಪನಂಚಿನ ಜವಾಬ್ದಾರಿ ಒಂಜಿ ದರಿಪನ ಇಂದನ ಪೂರ ಒಂಜಿ ಸಂಪ್ರದಾಯ ನಮ್ಮ ಹಿರಿಯಾಕಲು ಮಲ್ತೊಂಬ ಸಂಪ್ರದಾಯ ಆ ಕವರದಾಯಕ್ಕೆಟ್ನಾಗ ಆ ಸಂಪ್ರದಾಯ ಆ ರೀತಿ ಒರಿಯೋಡು ಮನಪಿನಂಚಿನ ಆ ಚಾಕಿರಿ ವಿಭಾಗ ಅಂಚ ಆ ಪದ್ಧತಿಡು ಅಕ್ಕಲು ಕುಲೊಂದು ಐಕ್ ಸಂಬಂಧ ಪಟ್ಟಿನಂಚಿನ ಮನೆತನದ ಅಕ್ಕಲು ಕುಲೊಂದು ಆ ಕವರ್ ಎತ್ತುಂಡು ನಮ್ಮ ಕವರ್ಡ್ ಐಟೆ ಒರಿಯೇರಿ ಆ ಹಿರಿಯ ಮನೆತನಗೆ ಹೆಂಚಿನ ಜವಾಬ್ದಾರಿ ಅಥವಾ ದೈವ ಚಾಕರಿಗೆ ಸಂಪನ್ನ ಅಡ್ದು ಬಕ್ಕದ ಕವರದ ಹೆಂಚಿನ ಅಕ್ಕಲು ಕುಲೊಂದು ಏನು ನಿಷ್ಠೆ ಮಲ್ತೋ ನೋಡು ಶುರುಕಾಲ ದಯ ಪನ್ನಾಗ ಬಕ್ಕೊಂಜಿ ವರ್ಗದಕ್ಕಲು ಬರ್ತದೆ ನಮ್ಮ ಉಳ್ಳ ಚಾಕಿರಿ ನಮ್ಮ ದೈವಗು ಪಿದಯ ದಕ್ಕಲು ಬರ್ತದೆ ಮಲ್ಪನ ಬ್ರಾಹ್ಮಣ ಬರ್ತವೆ ಬೇತೆ ಪಿದಯ ದಕ್ಕಲು ಮಲ್ತದೆ ಪರ್ಪುನ ಹೇಳ್ತಾನೆ ನಮ್ಮ ದೈವಗೂ ನಮ್ಮನೆ ಮಲ್ತನ ಪೊರ್ಲು ಕುಟುಂಬ ವ್ಯವಸ್ಥೆ ಭಾರಿ ಸಂತೋಷ ಬ್ರಾಹ್ಮಣರು ಅನಿವಾರ್ಯ ಆಯ್ನಂಚಿತ್ತನ ಸಂದರ್ಭ ಅಕುಲ್ ಬತ್ತ ಮಲ್ಪೇರು ಶುದ್ಧ ಮುದ್ರಿಕ ಮಲ್ತ ಪೊರ್ಲು ಮಲ್ಪೇರು ನಮ್ಮ ಕುಟುಂಬದಕ್ಕೂ ಇದ್ದು ಕುಟುಂಬದಕ್ಕೂ ಮಲ್ಪೊಡೊಂದು ಕುಟುಂಬದ ಪಂಜುರ್ಲಿ ಅಪ್ಪನೆ ಗೊರಿಬೇಕೋ ನಿಕ್ಲೆ ಭ್ರಮೆ ಬರ್ಚಿ ಅವು ಸರಿ ಅಂಚೆನೆ ಮಲ್ತಂಪ ಅತೆ ಈರ್ನ ಅಭಿಪ್ರಾಯ ಅಂಚ ಸರಿ ಕಮಲಾಕ್ಷರೆ ಮಸ್ತ್ ಜನ ಎಕಡೆದಿಂಚ ಸಾಮಾಜಿಕ ಜಾಲತಾಣಡು ನಮಕ್ ಫೇಸ್ಬುಕ್ ಕೆನ ತೂಂದುಳ್ಳೇರು ನಮಕ್ ಭಾಸ್ಕರ್ ಶೆಟ್ರ್ ಬಾರಿ ಪೊರ್ಲದ ಕಾರ್ಯಕ್ರಮ ದೈವದ ಕಲಾ ಕತ್ತಲ್ ಸರ್ ಒಂದೇನು ಬಾರಿ ಪೊರ್ಲು ನೆನಪಾದ್ಕೊಂಡು ರಾಕೇಶ್ ಸಾಲಿ ಅಂತ ಒಂದುಲೆ ಶಂಕರ ಕುಂಜತ್ತೂರು ನಿತಿನ್ ಬಿ ಸಾಲಿ ಅಂತ ಒಂದುಳ್ಳೇರು ಆದರ್ಶ್ ಸುವರ್ಣ ತಗೊಂಡ್ರೆ ವಿಶ್ವನಾಥ್ ಬಂಗೇರ ಸೂರ್ಯ ಐತಾಳ ದಿನಕರ್ ಪಚ್ಚನಾಡಿ ತಗೊಂಡುಳ್ಳೇರು ಪ್ರಶಾಂತ್ ಮುಲ್ಕಿ ತಗೊಂಡುಳ್ಳೇರು ವಿಜಯ್ ಸಾಲಿ ಅಂತ ತಗೊಂಡುಳ್ಳೇರು ಶರತ್ ಶೆಟ್ಟಿ ತಗೊಂಡುಳ್ಳೇರು ಕಮಲಾಕ್ಷರೆ ಇತ್ತೆ ದೈವದ ಕಲಟ್ ಇತ್ತೆ ಪಂಬದ ಸಮುದಾಯಕ್ಕೆ ಒಂಜಿ ನೀತಿ ನಿಯಮಾವಳಿ ಉಂಟು ಪಂಡ ಮುದ್ರಾಧಾರಣೆ ಆಯ್ವಕ್ಕು ಆಕಲ್ನ ಕಟ್ಟುಪಾಡು ಉಂಟು ಈ ಕಟ್ಟುಪಾಡಲು ಪುರ ದಾದಪುರ ಈ ಕಟ್ಟುಪಾಡದ ಬಗ್ಗೆ ನಮ್ಮ ಪಾತ್ಯರ್ನೊಂದಾಂಡ ಪ್ರತಿ ಒಂಜಿ ಮನುಷ್ಯಗೆ ಆಯನ ಇಂಟು ಪುಟ್ಟು ನೆಡ್ತು ಸಾಯಿಪನ ಮೊಟ್ಟ 14 ಸಂಸ್ಕಾರ ಖಂಡಿತವಾದಲ್ಲ ಇತ್ತಿನ ಐಟ್ ಯೋಗದ ರೀಚಾರಿಗೆ ಬಂದಾಗ ಅಷ್ಟ ಯೋಗದ ಸೂತ್ರಗಳು ಯಮ ನಿಯಮ ಆಸನ ಧಾರಣ ಪ್ರಾಣಾಯಾಮ ಪ್ರತ್ಯಾಹಾರದ ರೀಚಿಲ್ಲ ಮನುಷ್ಯ ಏನ ಇಂಚನೆ ಉಪ್ಪಡುದು ಉಂಡು ಬದುಕಡೆ ಐಟ್ಲ ದೈವಾರಾಧನದ ಕಡಿಯಡಿಕ್ ಅಥವಾ ಕ್ಷೇತ್ರದ ಒಂಜಿ ತಂತ್ರ ವಿಭಾಗ ಮಂತ್ರ ವಿಭಾಗ ಅಥವಾ ಬಾಕಿ ವಿಭಾಗ ಬಂದಾಗ ದೈವಾರಾಧನದ ಒಂಜಿ ಸಂಪ್ರದಾಯ ಬಂದಾಗ ಐತನ ಒಂಜಿ ಕಂಟುಪಾಡಲು ಉಂಟು ವಿಶೇಷತೆ ಸಂಪ್ರದಾಯ ಒಂಜಿ ಮುದ್ರಾಧಾರಣೆ ಅಪಿನಿ ದಯಕನ್ನಾಗ ಎಕಡೆ ಪಲ್ನಕ ಮದಿಮೆ ಆ ಒಂದೇ ಪುರ ದುಂಬೊಂಜಿ ಮಲ್ಪನ ಚಾಕಿರಿ ಆಯ್ವಂತ ಚಾಕಿರಿ ಮಲ್ಪೊಲಿ ದೈವದ ಅಂಡ ಮದಿಮೆ ಆಯ್ನ ಹಿಡಿದು ಬಕ್ಕ ಆಯ್ಗೊಂಜಿ ವಿಶೇಷ ಬಾಯಿನಂಚಿನ ಬಲ ಬರ್ಪುನ ಒಟ್ಟು ಅದನ್ನ ಹಿಡಿದು ಬಕ್ಕ ಆ ಎಣ್ಣೆ ಬೋಲಿಯ ಕೊರ್ಪಿನ ಮುದ್ರಾಧಾರಣೆ ಮಲ್ಪನ ಅವು ಲಗ್ನ ಮಾಡ್ತಾ ಆಯ್ನ ಹಿಡಿದು ಬಕ್ಕ ಮಲ್ಪಡುವ ಅನ್ಪಿನಂಚಿನ ಹಿರಿಯ ಆಗಲ್ ಹೊಡೋದು ಬೈದಿನ ಸಂಪ್ರದಾಯ ಕ್ರಮಕುಲು ಆಯ್ತು ಒಟ್ಟಿಗೆ ನಮ್ಮನೆ ಹೆಂಚಿನ ಕೆನ್ನಾಗ ಮುದ್ರಾಧಾರಣೆ ಆಯ್ನ ಎಣ್ಣೆ ಬೋಲಿಯ ಕೊರ್ಪಿನ ಕ್ರಮಕುಲು ಏನು ದೇವಸ್ಥಾನತ್ತಿನ ದೇವಸ್ಥಾನ ಕೊಡಿಯಾಡಿಟ್ಟು ಅಥವಾ ಗ್ರಾಮದ ದೈವರಿತ್ತನ ಸೀಮೆದ ದೈವಲಿತ್ತನ ಗ್ರಾಮ ದೈವಲಿತ್ತಂಡ ಅಲ್ಪ ಕೊಡಿಮರತ ಮುದೆರಡು ಅಲ್ಪ ದೇವ ಕಲಶ ಕಟ್ಟದು ಹಿಡಿದು ಬಕ್ಕ ಅಲ್ಪ ಚಾಕಿರಿ ಮಲ್ಪನಂಚಿನ ಇಸಮಕ್ಕಲಾಗ ದೇವಪಾತ್ರೆಲಾಗ ಕಲಶ ಮೈತದು ಹಿರಿಯ ಹಾಕಲಿತ್ತೊಂದು ಆ ಕುಟುಂಬದ ಹಿರಿಯ ಹಾಕಲಿತ್ತೊಂದು ಆ ಕ್ಷೇತ್ರದ ಗುರುಕಾರರ ಹಾಕಲಿತ್ತೊಂದು ಮೆಕ್ಕಲು ಮತ್ತು ಇತ್ತದು ಆ ಮುದ್ರ ದೀಪನಂಚಿನ ಸಂಪ್ರದಾಯ ಏನಿಕಲುಂಡು ಆ ಕ್ಷೇತ್ರ ಎಕ್ಕಲು ಫನ್ಲಾಕನೆ ಕ್ಷೇತ್ರಕ್ಕೂ ನಮ್ಮ ಕೆಲವು 10-14 ಮನೆತನಕ್ಕೆ ಸಂಬಂಧಪಟ್ಟಿನ ಆ ಕ್ಷೇತ್ರದ ಕಾಂತೆ ಬನ್ಪಿನ ಪುದರಾದೀಪು ಮನ್ಯ ಬನ್ಪಿನ ಪುದರಾದೀಪು ಮಾರು ಬನ್ಪಿನ ಪುದರಾದೀಪು ರಾಮು ಬನ್ಪಿನ ಪುದರ ದುಗ್ಗೆ ಬನ್ಪಿನ ಇಂಚಿನ ಕ್ಷೇತ್ರದ ಆ ಪುದರ ಆಯ್ನ ಇದ್ದಿನ ಹಿಡಿದು ಬಕ್ಕ ಆಯ್ಕ ಆ ಪುದರ ಸೇರ್ಪಡೆ ಆಪಣ ಕ್ಷೇತ್ರ ಹಿಡಿದು ಬಕ್ಕ ಬಾಕಿದ ಅಮೆಸೂತಕದ ವಿಚಾರಡು ಆಯೆ ಸುಡಲ ಕಂಡವು ಜಪ್ಪೆರವಲ್ಲಿ ಅಮೆಸೂತಕದ ಬಗ್ಗೆ ಜಾಗೃತಿ ಇಪ್ಪೋಡು ಇನ್ನು ಪೂರ ಕ್ಷೇತ್ರ ಮತ್ತಿನಂಜಿನ ನೀತಿ ನಿಯಮ ದಯ ಬಂದಾಗ ಒಟ್ಟಿಗೆ ನಮ್ಮ ಒಟ್ಟಿಗೆ ಜೊತೆಯಾದಿತ್ತನ ಸಂಸಾರಸ್ಥರಾದ ನಮ್ಮ ಇತ್ತಂಡಲ್ಲ ಈ ರೀತಿದ ಅಮೆಸೂತ ಕಾತಿಲು ನಮ್ಮ ಖಂಡಿತವಾದಲು ನಮ್ಮ ಪಾಲನೆ ಮಲ್ತೋಣ ಸೂತ ಕಾತಿಲು ಅಮೆಸೂತಕ ಇಜ್ಜಿ ವಣದಂಡ ಇಂಚಿತ್ತಿನ ಕಟ್ಟುಪಾಡು ನಮ್ಮ ಪಾಲನೆ ಮಲ್ಪೋಡು ಇಂಚಕ್ರಮ ನಮಸ್ಕಾರ ಏರು ಪಾತ್ರಂದುಲ್ಲರು ಹೇಳ್ತಾರೆ ಸುರೇಶ್ ಪೂಜಾರಿ ಪಾತ್ರಂದುಲ್ಲೆ ಅಮುಂಜೆ ಸುರೇಶ್ ಅಣ್ಣ ಬಲ್ಲೆ ಏನು ಗೊತ್ತಿಲ್ಲ ಎಂಕಲೆಗೆ ಒಂಜಿ ಎಂಕ್ ವೀಳ್ಯದ ಒಂಜಿ ಮಹತ್ವ ಬೋಡಿಸ್ತಂದು ವಾ ವೀಳ್ಯದ ಕೋಲ ಕಟ್ಟುನಗಲು ಒಂಜಿ ವೀಳ್ಯಗೆ ತೊಂದರತೆ ಬುಳ್ಯದ ತಾನೆ ಸುರು ವೀಳ್ಯದ ತಾನೆ ವೀಳ್ಯದ ಎಂತ ಒಂದು ಬರಂದೆ ಗುಳ್ಳು ಇರ್ತಲೆ ಮತ್ತೊಂದು ಎಂಕ್ ಅಂಚೆ ಆಗ್ತದೆ ಒಂಜಿ ನಾನು ವೀಳ್ಯ ಕೊರ್ದು ಅದನ್ನ ವೀಳ್ಯ ತೊಂದೇರು ಕೋಲ ಕಟ್ಟೆ ಬರಂದೆ ಗುಳ್ದೇರು ವೀಳ್ಯದ ಮಹತ್ವದಾದ ಅಂತ ಕೊಂಚ ಬೋಡಿಸ್ತದೆ ವೀಳ್ಯದ ಮಹತ್ವ ಭಾರಿ ಅದ್ಭುತ ಕಮಲಾಕ್ಷರಿ ದಾದಾನ ಸಮಯಕ್ಕೆ
ವೀಲ್ಯದ ಮಹತ್ವ ಖಂಡಿತವಾದಲು ಆ ಸಂಪ್ರದಾಯದ ವೀಲ್ಯ ಕೊರಿಯರಡ ತುಂಬ ಇಂಚ ಅಂದಕ್ಕೆ ಅನ್ನಗ ಇತ್ತೆ ಬಾಕಿ ಮಾರ್ಗಗಳು ಇತ್ತೆ ಪೋಪನಂದ ಅನ್ನಗ ಇತ್ತೆ ಒಂಜಿ ದರ್ಶನ ಪಾತ್ರನ ಅಥವಾ ನಾಗಪಾತ್ರನಕ್ಲೆ ಪೋಣ ಆಯ್ಕೆ ಸಂಪ್ರದಾಯ ಉಂಡು ವೈದೇಗದಾಯ ಬಂಡೊಂಜಿ ಅಷ್ಟಮಂಗಳದ ಪ್ರಶ್ನೆ ಚಿಂತಕನ್ನ ಅನ್ನಲ್ಲ ಅಲ್ಪ ಪೋದ ಆ ಬಚ್ಚರಿಗೆ ಲೆಕ್ಕ ಉಂಡ ಕೊರ್ಪಿನಕ್ಕೆ ఆయన పూర లెక్కాచారం అల్పే ఆయన సంప్రదాయం ఇనిత కాలగట్టుడు ఎంచిన అందుకే అన్న కొంచెం అవి కోలగట్టున్నాయత మరి ఆయనే మాట్టున్నాయత మరి జీటిಗೆ వస్తున్నాయత పనిపించిన ಒಂಜಿ ರೀತಿಯ ಕೀಲರಿ ಮೇದ ಮಟ್ಟೋಗಲ್ಲ ಪೋಪಿನಂಚಿನ ದಯವನ್ನು ಒಂಜಿ ಫೋನ್ ಕರೆ ಮಲ್ತನ ಆಡೆ ಬುಕ್ಕಾಯೆ ಪಕ್ಕ ವೀಲ್ಯ ಕೊರಪಿನ ಸಂಪ್ರದಾಯ ఆయన ಕ್ಷೇತ್ರದ ಚಾವಡಿಗಳೆತ್ತದೆ ಆ ದೇವದೇವತಿರುವಂಥದ್ದು ಆಯ್ ಕೊರಪಿನಂಚಿನ ಸಂಪ್ರದಾಯ ನಡತೊಂದು ಕೆಲವೊಂಜಿ ಸಂಪ್ರದಾಯ ಅವು ಹತ್ತನ ఆయన ಒಂಜಿ ಮನತನ ಅಂದುಪ್ಪುನು ಸಂಪ್ರದಾಯ ದೈವ ಚಾಕರಿಗೆ ಸಂಬಂಧಪಟ್ಟಿನ ಆಯ್ಗಳೊಂಜಿ ಮನತನ ಅಂದುಪ್ಪುನು ಆ ದೈವದ ಕ್ಷೇತ್ರದ ಆ ಮನತನಗೂ ಪೋದು ಆಗ ಆ ಸಂಪ್ರದಾಯಡೆ ಕೊರದು ಬತ್ತಲೆತ್ತನೆ ಎಡ್ಡು ಬಕ್ಕ ತಪ್ಪವನು ಖಂಡಿತವಾದಲು ತಪ್ಪು ವೀಲ್ಯದ ಖಂಡಿತವಾದಲ್ಲ ಆ ದೋಷವು ಕಾರಣ ಬೂಳ್ಯ ಕೊರ್ದು ಎಂಕಲ್ನ ಈ ದೈವಗು ಇಂಚಿತ್ತಿನ ದಿನ ತಾನು ಇಂಚಿತ್ತಿನ ಪೊರ್ತುಗು ಬತ್ತ ಈ ನೇಮ ಕಟ್ಟೋಡು ಈ ಕಟ್ಟದ ಬತ್ತು ಪೊರ್ಲು ಮಲ್ತು ಕೊರೊಂದು ಬಂಡದು ಆಯವೇ ನಾನು ಮಲ್ತು ಕೊರ್ಪೆ ಅಂದು ದೆತೊಂದ ಇವಾಗ ಈಗ ತಪ್ಪವು ನಾವು ತಪ್ಪ ಪಾತ್ರದ ದೋಷಕ್ಕೆ ಆಯ ಮೂರುವೆ ಅಂದೆ ಬೊಕ್ಕ ಕೆಲವೊಂಜಿ ಕಾರಣಗೂ ತತ್ತು ಬೋಪುಂಡು ಎಂಚಕ್ಕೆ ಇತ್ತೆ ಮುನ್ನ ಕೊರೋನಾದ ನೇಮ ಬಾಕಿ ಅಂಡು ಅಂಚ ತತ್ತು ಬೋಪುಂಡು ಅತ್ತಂಡು ಅನಾರೋಗ್ಯದ ಕಾರಣ ತಪ್ಪುಂಡು ಒರೆಗೆ ಒಂಜಿ ಆರೋಗ್ಯತೆ ಒಂಚಿ ಕಡೆ ಕೋಲ ಕಟ್ಟುನ ಒಂಜಿ ವ್ಯಕ್ತಿಗೆ ಪಾಸಿಟಿವ್ ಬರ್ತಂಡು ಐದಕ್ಕೆ ಐತ ಬಗ್ಗೆ ಬೇತೆ ಜನ ಬೋದು ಕಟ್ಟದಿನ ಅಂಚಿತ್ತನ ಉಂಡು ನಮ್ಮ ತುಯ್ಯ ಅತ್ತಂಡು ಹುಷಾರಿಜ್ಜಂದೆ ಹಾಕೊಂಡು ಆ ಸಂದರ್ಭ ಕಟ್ಟದಿನ ಏತು ಉಂಡು ಅನಿವಾರ್ಯ ಅವು ಸಂಗತಿ ಬೇತೆ ಅಂಚಂದು ಪಟ್ಟಿದೆ ತೊಂದು ಕಟ್ಟಂದೆಗುಳ್ಳು ನಾವು ಅವಾರಿ ಮಲ್ಲ ತಪ್ಪು ಅವು ತಪ್ಪು ಇದಕ್ಕೆ ಅನ್ನಗ ಇನ್ನಿ ಓಡೆ ಮುಟ್ಟದ ವ್ಯವಸ್ಥೆ ಎತ್ತದಕ್ಕೆ ಅನ್ನಗ ಪನ್ನಡಾಪನ್ ಕೆಲವು ಸರ್ತಿ ಬರ್ಪಿ ಸರ ಸೇವೆ ಅಂಡ ದುಂಬಿ ಅಡ್ವಾನ್ಸ್ ಎತ್ತೊಂದು ಮಲ್ಪ ನಕಲುಳ್ಳೇರು ಬರ್ಪಿದೆ ಅಂತ ಅಡೆ ಮುಟ್ಟದ ವ್ಯವಸ್ಥೆ ಮುಟ್ಟದನ್ನು ಸೇವೆ ಚಾಕಿರಿ ಅಥವಾ ಬಾಕಿ ವಿಭಾಗಡ್ಲ ನಾನು ಕೆಲವು ಕಡೆ ಇಟ್ಟು ದೂರ ಬರ್ತಾನೆ ಅದಕ್ಕೆ ಅನ್ನಗ ನಾನು ಪನ್ನಡಾಪನ್ ಕೆಲವು ಸರ್ತಿ ನಾ ವೀಲ್ಯದ ಬಗೆಟೆ ಇತ್ತು ಈ ಸರ್ತಿ ನೇಮಗಟ್ಟದ ಅನ್ನಗ ದುಂಬೆ ಅಡ್ವಾನ್ಸ್ ಎತ್ತನ್ನು ಬರ್ಪಿದೆ ಎತ್ತ ದುಂಬೆ ಕೊರಲಿ ಅಂತ ಅಡೆ ಮುಟ್ಟ ದೈವ ಕಲ್ಲತ್ತ ವಿಭಾಗ ನಮ್ಮ ಪಾತೆರ್ನಾಗ ಅಡೆ ಮುಟ್ಟದ ನಮ್ಮ ಅದು ಬೋತನು ದೈವದ ಚಾಕಿರದಕಲೆ ಅಡೆ ಮುಟ್ಟದ ಆತನ ಅವ್ಯವಸ್ಥೆ ಎಲ್ಲ ಆತನ ದುರುಪಯೋಗ ಮಲ್ತನ್ನ ಜನಕುಲೆ ಬೊಕ್ಕ ಇಂಚೆ ಗೊತ್ತಿನ ಕಮಲಾಕ್ಷರ ಯಾನಿತ್ತೆ ಕೇನೊಂದು ವಾಸ್ತವ ದಾಯಗತ್ತನ ಸಮಾಜ ಇತ್ತೆ ಪಂಡ್ಬನ ಪಟ್ಟಿ ಕೊರ್ಪನಾದಿಪ್ಪು ಈರು ಪನ್ಪರು ಧರ್ಮ ಚಾವಡಿಗೆ ಬತ್ತ ಅಕಲ್ನಕಲನ್ ಧರ್ಮ ಚಾವಡಿಪ್ಪುಂಡು ಅಡೆ ಬತ್ತದಕಲು ಪಟ್ಟಿ ಕೊರಂಡ ಒಂಜಿ ಸೂಕ್ತ ಅತೆ ಅಂಚ ಬತ್ತ ಪಟ್ಟಿ ಕೊರಂದಂಡನೆ ಸರಿ ಉದಿತ್ತೆ ಸಾದಿ ಬೀದಿಡು ಪಟ್ಟಿದೆ ತೊನ್ನಂಚಿತ್ತನ ಪರಿಸ್ಥಿತಿಗೆ ಕಾರಣ ಏರು ನಮನ ಹಾಕುಲ ನಮ್ಮಲ ಕಾರಣ ಆತದ ಯಾಕೆನ್ನಗ ಒಂಜಿನೇದು ಕಾರ್ಯ ಬೊಕ್ಕ ಅನುಕೂಲದ ವಿಷಯ ಸಮಯದ ವಿಷಯ ಉಪ್ಪುಂಡು ಅಲ್ಪ ಕೆಲವು ಕಡೆ ಒಂಜಿ ಒಟ್ಟಿಗೆ ಸೇರನ ಅಲ್ಪ ಈ ಕಡೆ ಉಲ್ಲೆ ಈ ಕಡೆಗೆ ಬಲ್ಲೆ ಅಲ್ಪ ಪಟ್ಟಿ ಕೊರಲೆ ಪನ್ಪಿನಂಚಿನ ವ್ಯವಸ್ಥೆ ಆ ಸಂಪ್ರದಾಯ ನಮಗೆ ಒರಿ ಓಡೊಂದಿತ್ತು ನನ್ನ ಪೂರ್ವ ಸಂಪ್ರದಾಯ ನಾನೊಂಜಿ ತಲೆಮಾರಿಗೆ ಈ ಸಂಪ್ರದಾಯ ಒರಿ ಓಡುತ್ತೆ ನಾ ಮನೆತನದ ಒರಿ ಓಡುತ್ತ ಒರಿಪೋಡೊಂದಿತ್ತು ನಮ್ಮ ಮುಖ್ಯ ನಮಗೆ ಕಾರಣ ಒಂಜಿ ಸರ್ತಿ ಇಂಕ ಕಡಂಬೋಡಿ ಮಾಬಲ ಪೂಜೆ ಅಲ್ಲನ ಧರ್ಮನೇಮಾನಾಗ ಅರ್ಕೆಂಡರು ಓಡೆ ಬಲ್ಲ ಎಂಬಂಡು ಇಂಕಲ ಚಾವಡಿಗೆ ಬತ್ತದ ಪಟ್ಟಿ ಕೊರಲೆ ಧರ್ಮನೇಮದ ಕೆಲಸ ಆರು ಕ್ರಮವತ್ತಾದ ಚಾವಡಿಗೆ ಬತ್ತದ ಪಟ್ಟಿ ಕೊರ್ದು ಪೋತೇನೆ ಒಗ ಇಂಕಲೊಂಜಿ ಕರಿಯಂಗಳದ ನೆಕ್ಕಾನಾಗ ಪುಳಲ್ ದಪ್ಪನ ಎದುರೇ ಪಟ್ಟಿ ಕೊರ್ಪನಂಚಿತ್ತನ ಕ್ರಮ ಆ ಒಂಜಿ ಊರುಡೊಂಜಿ ಕಟ್ಟಾಕಲು ಮಲ್ತಮ್ಮ ಇದ್ದಾರೆ ಆ ಕ್ರಮ ದೆತ್ತೊಂಡಂಚಿತ್ತನ ಕ್ರಮ ಸಂಕಲ್ಪ ಸರಿ ಇತ್ತಣ್ಣ ಆಯ್ತೊಟ್ಟಿಗೆ ಬ್ರಹ್ಮಾರ್ಪಣಲ ಪೊರಲಾಪನು ಸಂಕಲ್ಪನೆ ಸರಿ ಇಜ್ಜಿಣ್ಣ ಕೋಲೋಲಾಪನು ಓಲೋಲಾಪ ಅಂಜ ಆ ರೀತಿ ನಮ್ಮ ಒಟ್ಟು ನಮ್ಮ ತಿಕ್ಕಿನಲ್ಪ ಪಟ್ಟಿದೆ ತೊನ್ನು ಅವೇನಂಜಿ ಕಮರ್ಷಿಯಲ್ ಆದ ಮಲ್ಪ ನಾವು ಸರಿ ಅತ್ತೆ ಅಂಚ ಕಾಂಟ್ರಾಕ್ಟ್ ಆದ ಬುಕ್ ಆದ ಈ ರೀತಿ ಕಡೆ ಬಂಡ ಆ ಫೋನ್ ಅಲ್ತ ದಯವಿಟ್ಟಿಗೆ ಬುಕ್ ಆದ ಆ ಬುಕ್ ಆಪಿನಂಚಿತ್ತನ ಕೆಲಸ ನಮ್ಮ ಅವತ್ತು ಅವು ನಿಷ್ಠೆಡ್ ಕೆಲಸ ಮಲ್ಪ ನಾವು ನಮ್ಮ ಕರ್ತವ್ಯ ಅಂತ ಬಂತಾರೆ ಕಮಲಾಕ್ಷರೇ ಭಾರಿ ವಿಶೇಷವಾದ ದೈವಾರಾಧನೆ ಕಲಟ್ಟು ನಮಕ್ ರಾಜನ್ ದೈವಳ್ನ ಸೆರಿಮುಡಿ ಏರದಾನಾಗ ದೈವಸ್ಥಾನ ರಾಜ್ಯಸ್ಥಾನ ನ್ಯಾಯಸ್ಥಾನ ಅಂದುಂಟು ಅದೇ ಅವಳು ನ್ಯಾಯದ ಕಟ್ಟೆ ಈ ನ್ಯಾಯದ ಕಟ್ಟೆಡೆ ಕೆಲವೊಂದು ಸರ್ತಿ ಭಾರಿ ಮಲ್ಲ ಸಂದಿಗ್ಧತೆದ ಪರಿಸ್ಥಿತಿ ನಮ್ಮ ದೈವದ ಚಾಕ್ರದಕ್ಲೆಗೆ ಒಳಗಾಪನಂಚಿತ್ತನ ಪರಿಸ್ಥಿತಿ ಹಾಕೊಂಡು ಈ ಸಂದರ್ಭಡಿ ನ್ಯಾಯದಾನ ಪಣಪುನವು ನಮ್ಮ ದೈವದ ಕೊಡಿಯಟ್ಟಿಟ್ಟು ದೈವದೊಂಜಿ ಪ್ರಮುಖ ಘಟ್ಟ ಈ ಸಂದಿಗ್ಧ ಪರಿಸ್ಥಿತಿ ನಮ್ಮ ಈ ನ್ಯಾಯದಾನ ಮಲ್ಪನಾಗ ಒಂಜಿ ರಾಜಕೀಯವಾಯಿನಂಚಿತ್ತನ ವ್ಯವಸ್ಥೆ ಬರ್ಕೊಂಡು ಅತ್ತನ ಕೌಟುಂಬಿಕವಾಯಿನಂಚಿತ್ತನ ಘರ್ಷಣೆ ಬರ್ಕೊಂಡು ಈ ಸಂದರ್ಭಡು ನಮ್ಮ ದುಂಬುದ ಕುಲಿ ಎಂಚ ನೀಂದು ಬೈದರೆ ಇತ್ಯದ ವ್ಯವಸ್ಥೆ ಎಂಚ ನೆಕ್ಕ ನಮ್ಮ ದಾದಂದ ಪಣಲೆ ಕೊಂಚ ಉದಾಹರಣೆ ಅಂತ ಕೆನ್ನಗ ಪಂಬದರೆ ಕುಸಾಲ್ ಒಂದು ಕೆಲವು ಸರ್ತಿ ಉಂಡು ಬಕ್ಕ ಪಂಬದರೆ ಬಿರ್ಸಾದಿಗೆ ಅಂತ ಉಂಡು ಕುಸಾಲ್ ಬಕ್ಕ ಬಿರ್ಸಾದಿಗೆ ಪಂಬದರೆ ಕುಸಾಲ್ ಬಕ್ಕ ಬಿರ್ಸಾದಿಗೆ ಬಿರ್ಸಾದಿಗೆ
ಈ ಕುಸಲ್ದ ವಿಷಯ ಒಂಜಿ ಪನ್ನಾಗ ಬ್ರಿಟಿಷರ್ನ ಕಾಲೋಡು ಮುಲ್ಪಡ್ದಂಚಿ ಒಂಜಿ ಹಿರಿಯಾಕಲು ಪನ್ನ ಒಂಜಿ ಕತೆ ನಂಗೆ ಪನ್ನಗಿ ದೈವದ ಕಲ್ಲಕ್ಕು ಬರೋಡಾಪನ ಕೆಲವು ದೈವಾರಾಧನೆ ಒಲ್ಪ ಪುರಾಕಲು ಉಪಯೋಗ ಮಲ್ತೊಂಬೈದೇರೆ ಕೆಲವು ಸರ್ತಿ ಬಿರ್ಸಾದಿಗೆ ಬದುಕೇರ ಬೋಡಾದು ಕೆಲವು ಸರ್ತಿ ಅಂಚಿ ಸುಂಕ ಕೊರಪಿನ ಇತ್ತೆಲ್ಲ ಒಂಜಿ ನಮ್ಮ ಪಾನೆಡ್ದಲ್ಪ ಸಂಕ ಉಂಟು ಅಲ್ಪ ಸುಂಕ ವಸೂಲಾತಿ ಮಲ್ಪನ ಅಂಚಿನ ಆ ಮಾರ್ಗಿಲಿಡ್ದು ಇಂಚಿ ಬತ್ತೆರಡ ಕಲ್ಲಾಟಕ ಅವಿಭಾಗ ಬತ್ತೆರಡು ಇಂಚಿ ಪಿರಪ ಓಡೊಂದಿತ್ತನ ಅಲ್ಪ ಸುಂಕ ಕೊರತೆ ಓಡಿತ್ತು ಬ್ರಿಟಿಷರ್ನ ಕಾಲ ಇನ್ನಿಕೆಲ್ಲ ಸಂಕ ಉಂಡಲ್ಪ ಅದರ ಅಲ್ಪ ಅಂಚಿ ಪೋಡನ ಸುಂಕ ಕೊರಡಿತ್ತನ ಅಲ್ಪ ಮೆರಡ ದಾಲ ಕಾಸಿಜ್ಜಿಗೆ ದುಂಬದ ಕಾಲಾಗ ಆ ಕಾಲಘಟ್ಟನ ಒಂಜಿ ರೈ ಪಂದತ್ತಂದು ಒಂಜಿ ದೈವ ಒಂಜಿ ಆವೇಶ ಆಡಿಗೆ ಅಲ್ಪ ಬ್ರಿಟಿಷರ್ ಅಲ್ಪ ಅಧಿಕಾರಿ ಕೇಂದ್ರದ್ದು ಆದಂದ ಅವು ಭೂತ ಬಂಡರಿಗೆ ಆ ವಿಭಾಗ ಅಪನ ದಾದ ಅಂದ ಅವು ಸುಂಕ ಕೊರಡ ಈಗ ದೇವ ಭೂತಗೂ ಸುಂಕ ಕೊರಡ ಅಪ್ಪನ ಕಡಪುಡ್ಲೆ ಬಂಡರಿಗೆ ಕಡಪುಡಿಯರು ದೇವದ ಪಂಬದೇರನ ಕುಸಾಲ ಕೆಲವು ಆ ಕಾಲದ ಕಟ್ಟ ಹಿಡಿದು ಬೊಕ್ಕ ಕೆಲವು ಬದುಕೊಂದು ವೈದಿನ ರೀತಿ ನೀತಿ ದೈವದ ಕಲಟ್ಟು ಸಂದಿಗ್ಧತೆ ಕೆಲವೊಂಜಿ ಅಂಕದ ಕಲ ನ್ಯಾಯದ ಕಲ ಬೂರ್ನಗಲ ಇತ್ತೆ ಉದಾಹರಣೆಗೆ ನಮ್ಮ ತೂಪನೊಂದಂಡ ಮಸ್ತ್ ಚಾತುರ್ಪು ನಮ್ಮ ಮೆರೆತೇರು ಹಿರಿಯಾಕಲ್ನ ಕಾಲೋಡು ದೈವನ ಏಕವಚನೋಡು ಪಾತೇರ್ನ ಬಹುವಚನೋಡು ಪಾತೇರ್ನ ಅಥವಾ ನ್ಯಾಯಪೂರ್ಣಂಚಿನ ಕಲ್ಲೊಟ್ಟು ಎಂಚ ನಮ್ಮ ಪರಿಹಾರ ಮಲ್ತೊರಳಿ ಪನ್ಪಿನ ಆ ಚಾತುರ್ಪು ಅಥವಾ ಬಿರ್ಸಾದಿಗೆ ಆ ನ್ಯಾಯದ ಕಲನು ದಯಪನ್ನಾಗ ಮುಖ್ಯವಾದ ಕುಟುಂಬದ ದೈವ ಈಗ ಬೇರೆ ಸಹಾಯ ಬೋಡು ಕುಟುಂಬದ ದೈವ ದೇವರೇ ಕಲ್ಲುಟ್ಟಿ ಆದಿಪ್ಪು ಅಥವಾ ಧರ್ಮದೈವಲ ಆದಿಪ್ಪು ಗುರು ಹಿರಿಯರ್ನ ಕಲ್ಲ ಮಾತೆರೆಗೆ ಅವು ಸಿದ್ಧಿಯಾಪನೊಂದು ಯಾನ್ ಪನ್ಪುಷಿ ಮಾತೆಯರ್ನ ಕಲ್ಲಟ ಅಥವಾ ಆ ದೈವಲ್ನ ಪ್ರೇರಣಾ ಶಕ್ತಿ ಬೋಡಾಪನ ಕಲ್ಲಟ್ಟು ಕೆಲವು ನಮ್ಮನ ಇಂಚಿನ ವಾಕ್ಚಾತುರಲು ಬೋಡಾಪನು ಬಿರ್ಸಾದಿಗೆಲು ಬೋಡಾಪನು ಆ ಕುಟುಂಬದ ಒಂದು ನ್ಯಾಯಪ್ಪನು ಅಥವಾ ಗ್ರಾಮ ವ್ಯವಸ್ಥೆದ ನ್ಯಾಯಲುಪ್ಪುಂಡು ಮಾಗನದ ವ್ಯವಸ್ಥೆ ಸೀಮೆ ವ್ಯವಸ್ಥೆದ ನ್ಯಾಯಲುಪ್ಪುನು ನೇನಪೂರ್ಣಗ ನಮ್ಮಲ ಆಯ್ನತ್ತು ಆಯ್ತದ ಒಂಚೂರು ಸಂಗ್ರಹ ಬೋಡಾಪನು ಕೆಲವು ವರ್ಷ ಸರ್ತಿ ಜ್ಞಾನ ಬೋಡಾಪನು ಕೆಲವು ವಿಚಾರಗಳು ಬೋಡಾಪನು ನಮಗೆ ಒಟ್ಟಾರೆ ಕುಲ್ದು ಎಂಚೆಲ್ಲ ದೈವದ ಪೀಠರು ರಾಜದ ಕಲೊಟ್ಟು ಕುಲ್ದು ಪಾತೆರ್ಲ ಕಲ ಆಪುಜ ಕೆಲವು ಸರ್ತಿ ದಯಪರ್ನಾಗ ಕೆಲವು ನಮ್ಮ ದುಂಬದ ದಬ್ಬಾಳಿಕೆಲ್ ಇತ್ತಿನ ಏಕವಚನೋಡು ಪಾತೆರನ್ನ ಅವೇನು ಬೊಕ್ಕ ಕೇಂದ್ರಗಿರ್ತದೆ ಬಕ್ಕ ಕೇಳ್ತದೆ ಆಯನು ದಬ್ಬಾಳಿಕೆ ಮಲ್ಪನಂಚಿನ ಪರಿಸ್ಥಿತಿ ಇತ್ತಿನ ಕೇಂದ್ರ ನಮ್ಮ ತುಂಬದ ನೇಮ ಕಟ್ಟದ್ದು ಕಿತ್ತು ತಿನ್ನೋದು ಬೊಕ್ಕ ಆಯನ ಮಿತ್ತು ದಬ್ಬಾಳಿಕೆ ಅಡಿದು ಬೊಕ್ಕ ಕೆಲವು ಕಟ್ಟು ನಮ್ಮ ಕೇಂದ್ರಿನ ಉಂಟು ದಯಬಣ್ಣ ಒಂದು ಏಕವಚನೋಡು ಬತ್ತು ಪಾತಿರನ್ನ ಅವೇನು ಉಂತದು ಏನು ಕೇಂದ್ರ ಕೆಲವು ಹಿಡಿದು ಅಡಿದ ಬೊಕ್ಕ ಐಕು ಬಂಡರಿಗೆ ದೈವದ ಕಲ್ಲೊಟ್ಟು ಏಕವಚನೋಡು ಪಾನೆ ಎಂಕಲ್ಲ ಬಹುವಚನೋಡು ಲೆಪ್ಪನಂಚಿನ ಪದ್ಧತಿ ಉಂಡು ಈ ಬಡಟ್ಟು ಮನ್ನಾಗಿ ಕಡಟ್ಟು ಏಕವಚನೋಡು ಎಂಚಲಿತ್ತಾರೆ ಐ ನ್ಯಾಯ ಮಲ್ತಿಯರಿಗೆ ನ್ಯಾಯ ಮಲ್ತಿ ನಡೆದ ಹತ್ರ ಈ ಕಳೆದು ಬೊಕ್ಕ ದೈವದಾದ ಅಲ್ಪದ ಚಿತ್ತೋಲು ಉತ್ತರ ಕೊರಿಯರಿಗೆ ಆ ಪೊರ್ತುಗು ಇಡಿಕಲು ಈ ಬರ್ತದ್ದು ಬೊಕ್ಕೊಂಜಿ ನೇಮಡು ಮೆಗ್ಗಿನ ನೇಮ ಆ ಪೊರ್ತಗ ಆಪಿನಾಗ ಪರಗ ಬಲೆ ಪಂಡಿನ ಅಂಚಿನ ಕಲ ಇತ್ತನು ಅಡಿದ ಬೊಕ್ಕ ಆ ಮೆಗ್ಗಿನ ನೇಮಗ ಅನ್ನಗ ಮೆಕ್ಕಲು ಕಾತು ಗುಲ್ಲಿಯರಿಗೆ ಈ ಕಟ್ಟದಿನ ಏನು ಬಿಡ್ರೆವಲ್ಲಿ ಬನ್ಬಿನ ಅಂಚಿನ ನೆಲೆಗೆ ಐಕ್ ಬೊಕ್ಕ ದೇವಲು ಏಕವಚನ ಲೆತ್ತರಿಗೆ ಬಹುವಚನ ಬನ್ನಾಗ ಉಳ್ಳಾಲ್ದಿನ ಸಾನ್ನಿಧ್ಯ ಅಂಜಿಕೆ ಪೂ ಬಹುವಚನ ಮಹಾವಚನ ಲೆಪ್ಪನಂಚಿನ ಸಂಪ್ರದಾಯ ಉಂಡು ಆಮೇಲೆ ಬನ್ನಾಗ ಉಳ್ಳಾಲ್ದಿಂದ ಅಂಡಲ್ಲ ಈ ಬೇಕು ಸಜೀಪ ಇಂಚಿಪುರ ಬನ್ನಾಗ ನಮಕ್ ಅರಸಲು ಅಂಡಲಿ ಕೆಲವು ಕೊಡದು ಬಹು ಏಕವಚನ ಲೆಪ್ಪನ ಸಂಪ್ರದಾಯ ಐಕ್ ಕಾತುಗುಲ್ಲಿಯರಿಗೆ ಮೇನು ಬಿಡ್ರೆವಲ್ಲಿ ಬನ್ಬಿನ ಲೆಕ್ಕ ಐಕ ಆ ಪೊರ್ತುಗು ಚಿತ್ತೋಲು ಏಕವಚನ ಲೆತ್ತೇರು ಐಕ ಕೇಂದ್ರ ನಿಕಲ ಗಂಡಿಟ್ಟು ಆ ನಡಿಟ್ಟು ಉಳ್ಳಾಲ್ದಿಯರಿಗೆ ಅಪ್ಪೆ ಅಂದು ಯಾನ್ ಅಮ್ಮೆ ಬಂಡರಿಗೆ ಚಿತ್ತ ಒಂದು ಬಿರ್ಸಾದಿಗೆ ಆ ಕಾಲದ ಆ ರೀತಿ ಚಾತುರ್ಪುಡ ಅಕಲ್ನ ದೈವ ಏತ ಅನುಗ್ರಹ ಇತ್ತಂಡ್ಲ ಕಟ್ಟು ನಾಯನಂಜಿ ಜ್ಞಾನಶಕ್ತಿ ಚಾತುರ್ಪು ಒಕ್ಕ ನ್ಯಾಯ ಕೊರ್ಪು ನಂಚಿತ್ತಿನ ಜ್ಞಾನ ನೆತ್ತ ಬಗೆಟ್ ಆಯೆ ಮಸ್ತ್ ತೆರೆದಿಪ್ಪು ನಮಸ್ಕಾರ ಏರ್ ಬಾತಿರಂದುಲ್ಲರ ಹೇಳ್ತಿರೋದು ನಮಸ್ಕಾರ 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 ಏರ್ ಬಾತಿರನ್ನು ಹೇಳ್ತಿರೋದು ಶಶಿ ಬೇಡ್ರೆ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಕಮಲಾಕ್ಷಿರೇ ನಮಸ್ತೆ ಜಾರಂದಾಯನ ಚಾಕರಿ ಮಲ್ಪನಾರು ಅನ್ನೇರೆ ಕಲಕಲತ್ತಿನಕ್ಕೆ ಮಲ್ಲ ಧನ್ಯವಾದ ನಿಕ್ಲೆಗೆ ನಮ್ಮ ಟಿವಿಗೆ ಧನ್ಯವಾದ ಅನ್ನೇರೆ ಧನ್ಯವಾದ ಕತ್ತಲ್ ಸರ್ ನಮಸ್ಕಾರ ಕಮಲಾಕ್ಷಿರಿಗೆ ಒಂಜಿ ಆಯನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಇದ್ದದ ಇನ್ನು ಕರ್ನಾಟಕದ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕೊಳಕ್ಕೆ ಒಂದು ಪ್ರಯತ್ನ ಮಲ್ಪಡು ಇದ್ದರ ತುಳು ಅಕಾಡೆಮಿ ಹಿಡಿದ ಪ್ರಶಸ್ತಿ ಉತ್ತುಂಡ ಕಮಲಾಕ್ಷರಿಗೆ ದಿಕ್ಕೊಳಕ್ಕೆ ಒಂದು ಅನುಕೂಲ ಮಂತ್ರ ನಡಪಡು ಒಂದು ತುಳು ಅಕಾಡೆಮಿ ಇಲ್ಲ ಅಂಜನೆ ಈರ್ನಳ ಎಂಬ ಮಾತರೊಟ್ಟಿಗೆ ಕೇಳೋಣ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಅಜಿಪ್ಪ ವರ್ಷ ಕರೆಯೋಡು ಆಯ್ಕೆ ವಯೋಮಾನದ ವ್ಯವಸ್ಥೆ ಉಂಡು ಕಮಲಾಕ್ಷರ ಜ್ಞಾನ ವೃದ್ಧಿ ಅಂದು ವಯೋವೃದ್ಧಿ ಅತ್ತೆ ಕಮಲಾಕ್ಷರ ಜ್ಞಾನ ವೃದ್ಧಿ ಅಂದು ಐಕ್ ಒಂಜಿ ಒಂದು ಕ್ರಮ ಉಂಡು ರಾಜ್ಯೋತ್ಸವಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಪೂರ ಅವಕಾಶಗಳು ಖಂಡಿತ ಉಂಡು ಪ್ರಶಸ್ತಿ ವಿಚಾರ ಪಂಡೇರು ಖಂಡಿತ ಅವು ತಿಕ್ಕೊಡಾಯಿನ ಪೊರ್ತುಡು ತಿಕ್ಕೊಡಾಯಿನ ರೀತಿಡು ತಿಕ್ಕೊಂಡು ಅಂತ
ಒಂದು ಶಶಿಧರ್ ಭಟ್ರು ನಮ್ಮ ನೀರ್ಮಾರ್ಗದ ಅಲ್ತ ಕ್ಷೇತ್ರದ ನಮ್ಮ ಮುಲ್ಮಾರ ಗೊತ್ತದ ಹಿರಿಯಾರು ದಯಪನ್ನಾಗ ಇತ್ತೆ ಆರ್ನ ಹಿರಿಯಾರು ಉಳ್ಳೇರು ಇತ್ತೆ ಕ್ಷೇತ್ರ ಮಸ್ತ್ ಆ ಕ್ಷೇತ್ರದ ಕಟ್ಟುಪಾಡಿಗೆ ಸರಿಯಾದ ಗ್ರಾಮ ವ್ಯವಸ್ಥೆಗೆ ಜನಕುಲೇನು ಪತ್ತೊಂದು ಶಶಿಧರ್ ಭಟ್ರು ಅಂತ ಬಂದಾಗ ಸಾಧಾರಣ ಮಸ್ಟಿಗೆ ಮಸ್ತ್ ಪುದರ್ಕೆ ಇತ್ತಿನಾರು ದಯಪನ್ನಾಗ ಆ ಒಂಜಿ ಕೂಡುಗಟ್ಟು ನಮ್ಮ ಹಿರಿಯಾಕಲ ತಲೆಮಾರಿಡ್ದಲ ಒಂಜಿ ನಕ್ಕುರ ಪಂಬದೇರು ನಮ್ಮ ಪಂಡ ಒಂಜಿ ಮುಡಿಯರಿ ಖಾಲಿ ಮುಡಿಯರಿನ ಕಂತ ಒಂದು ಅಪಗ ಸೇವೆ ಮಲ್ತೊಂದು ಬತ್ತಿನಂಚಿನ ಕಾಲಘಟ್ಟ ಇತ್ತನು ಆ ನೆನಪು ಆ ಗೌರವ ಇನಿಕಲ ನಮ್ಮ ಮಿತ್ತು ಸಮಾಜದ ಮಿತ್ತು ದೇವದೊಂಡೆ ಅದೇ ಅಂಚೆ ಮಸ್ತ್ ಕೀರ್ತಿ ಮಸ್ತ್ ಪುದರಿತ್ತಿನ ಅಂದ ಕಮಲಾಕ್ಷರೇ ನಮ್ಮ ಇತ್ತೆ ದೈವಾರಾಧನೆದ ಕಲೆಕ್ಟ್ ನಮ್ಮ ಇತ್ತ ಬೇತೆ ಬೇತೆ ರೀತಿಯ ಆಚರಣೆ ತುಪ್ಪ ಕೆಲವೊಂದು ಸರ್ತಿ ದೈವದ ಕಲೆಕ್ಟ್ ಅಪಹಾಸ್ಯಾಪನಂಚಿತ್ತನ ಘಟನೆ ತಪ್ಪಣತೆ ಮುರಣಂಜಿ ಪ್ರಶ್ನೆ ಬತ್ತನ ರಡುಮೂಜಿ ಪ್ರಶ್ನೆ ಬತ್ತನ ಒಂಜಿ ಕಡೆ ಸಾಧಕ ಕಾಂತರ್ಜುಮಾದಿನ ಸಾಧಕ ಬನ್ನಗ ಅಕುಲು ಸಬೆತ ನಡುಟು ಪೋದು ಒಂಜಿ ಬನ್ನ ಬಣ್ಣ ಮಾಸ್ಟರ್ನ ದೂರ ನಮ್ಮ ಕಕ್ಕೆಟ್ಟದ ಬತ್ತನ ಇಂಚ ಕಂಡೆಟ್ಟದ ಬತ್ತನ ಅವು ಸಬೆತ ನಡುಕು ಬೋದು ಪಾಡಿಯರು ಇಂಚಪುರ ಬತ್ತಂಡ ಒಕ್ಕೊಂಜಿ ಕಡೆದಾದ ಕೆಂಡ ಒಂಜಿ ಲಕ್ಕೇಸಿರ ದೈವದ ಭವನ ಕಟ್ಟದು ಸ್ಕೂಟರ್ಡ್ ಬರ್ಪ ನಾವು ಅತ್ತಂಡ ನೆಟ್ ಪಂತಿಗೆತ್ತನ ಒಂದು 11 ಪೋಪ ನಾವು ಇಂಚಿತ್ತಿನ ಪುರ ಕೆಲವು ದೂರುಲು ನಂಗೆ ಬರಂತುಂಡು ಒಂದು ಏತು ಸರಿ ಅತ್ತಂಡ ದಾದ ತಪ್ಪು ನೆತ್ತ ಬಗೆಟ್ ಒಂಜಿ ಅವು ಈರ್ನ ನೆಟ್ ಬತ್ತಂಡನೆ ಐಕೆ ಸರಿ ಆಯ್ನ ಚೆಪ್ತಾನೆ ಹೋಗ್ತಾರೆ ಮತ್ತೆ ಭಾವನನ ಬಗೆಟ್ ಬಂದಾಗ ಲೆಕ್ಕೇಸಿರದ ವಿಭಾಗ ಬಂದಾಗ ಆಕಲ್ ಪರವ ಸಮುದಾಯದಕ್ಕಲ ಅವನೊಂಜಿ ಭಾವನನ ಮಲ್ಪನ ಉಂಟು ಅಡ್ದ ಇಂಕಲ ಕೆಲವು ರಕ್ತೇಶ್ವರಿ ನೇಮದ ಲೆಕ್ಕೇಸರಿ ಬೊಕ್ಕ ನಾಗರಕ್ತೇಶ್ವರಿ ಸಾನ್ನಿಧ್ಯ ಒಂಜಿ 2 ಗಡಿಟ್ ಭಾವನನ ಉಂಟು ಅಂಡ ಪರವ ಸಮುದಾಯದ ಒಂಜಿ ಚಾಕಿರದಕ್ಕಲ ತೊಂದು ಆ ಭಾವನನ ಚಾಕಿರನ ಮಲ್ತೊಂದಲ್ಲ ಒಂಜಿ ಅಪಹಾಸ್ಯ ಅಂದತ್ತು ಭಾವನ ಅಂದಕ್ಕೆ ಅನ್ನಗ ಆ ಭಾವನೆ ಅಂಚನೆ ಬರ್ತಾನೆ ಮಲ್ಪೋಡು ಬಂಟೆ ಅಂಚಕ್ಕೆ ಅನ್ನಗ ಬಂಟಲಕನೆ ಉಪ್ಪೋಡು ಬಂಟೆ ಅವು ರಾಜಂದ ಸಿರಿಮುಡಿ ಇಟ್ಟಿದ್ದು ಸೇವೆ ಮಲ್ತಂದು ಬಂದ ಐಕಲ ಬಂಟಗಲ ಮತ್ತು ವ್ಯತ್ಯಾಸ ಅಡ್ದು ಪಕ್ಕ ಮರಳು ಜುಮಾದಿನ ಒಂದು ಸೇವೆ ಉಂಟು ಮರಳು ಜುಮಾದಿಲ ಕನೆಪುಂಡು ಇತ್ತು ಭಾವನನ ಬಗೆಟ್ ಅತಿರೇಕ ಆಯರ ಬಲ್ಲಿ ಓಲ ಅತಿರೇಕ ಆಯರ ಬಲ್ಲಿ ಬೊಕ್ಕ ಅಪ್ಪ ಅವನ್ನ ಜನಕ್ಕಲಿಗೆ ಒಂಥರ ಖುಷಿ ಆಪಿನ ರೀತಿರು ಒಂಜಿ ಆ ಸಂಪ್ರದಾಯಗೂ ತೊಂದರೆ ಆವಂದಿನ ರೀತಿರು ದೈವದ ಕಲಕ್ಕೂ ತೊಂದರೆ ಆವಂದಿನ ರೀತಿರು ಮಲ್ಪನಿಕ್ದಲ್ಲ ಅಂದುಜಿ ದಯ ಬಣ್ಣ ಸಂಪ್ರದಾಯ ಉಂಡಾಯ್ಕ ಅಂಚನೆ ಭಾವನನ ರಕ್ತೇಶ್ವರನೊಟ್ಟಿಗೆ ದಯ ಭೂಮಿ ತೂಕದ ರಕ್ತೇಶ್ವರ ಅಂದ ಬನ್ನಗ ಭೂಮಿ ಬಿಟ್ಟಾನಾಗ ಅಂಚನೆ ಆ ಭಾವನಗಲ ಆತೆ ಜುಮಾದಿನೊಟ್ಟಿಗೆ ಆತೆ ಬಂಟಾಗ ಬಲ ಉಂಡ ಆತೆ ಬಲ ಭಾವನಗಲುಂಡು ಡಾಕ್ಟರ್ ರವೀಶ್ವರ ಅವರಡಿ ಈ ಬಗ್ಗೆ ಪಾತ್ರೆ ತನ್ನ ಬಾಕಿ ಬರವ ಸಮಯದಾಗ ಪಾತ್ರನಾಗ ಒಂಜಿ ಕಾಲಡು ನಮಕ್ ರಾತ್ರಿ ಪುಲ್ಯ ಮುಟ್ಟ ಈ ಒಂಜಿ ನೇಮದ ಉತ್ಸವ ಅನಗ ಜನಕ್ಕಲಿಗೆ ಒಂಚೂರು ರಂಜನೆ ಬರ್ರಿ ವ್ಯವಸ್ಥೆ ಆಂಡ ಈ ರಂಜನೆ ಅಪಹಾಸ್ಯ ಇರಬಲ್ಲೆ ಅವಿನ ಪರಿವರ್ತನೆ ಮಲ್ಪೋಲಿ ಅಂಚಿತ್ತಿನ ಪುರ ಕಣಪನತ್ತೆ ನಮ್ಮ ಎಂಚಕೆಂಡ ಐಕ್ ಗಲಸುನಂಚಿತ್ತನ ಸೊತ್ತುಳು ಪಾಡ್ನಂಚಿತ್ತನ ಬನ್ನಲು ಅವಿನ ಚೌಕಟ್ಟದ ಉಳೈಡೆ ಇಪ್ಪುಡು ಅವಿನ ಮಲ್ಪೆರ ಸಾಧ್ಯತೆ ಉಂಡು ಇತ್ತ ಉದಾಹರಣೆಗೆ ಮುರಣಿ ಲಾಕ್ಡೌನ್ ಮಧ್ಯ ಒಂಜಿನಂಕ ರಕ್ತೇಶ್ವರನೇ ಮಾಡಿ ಅಲ್ಪ ಒಂಜಿ ಕಡೆಟ್ ಭಾವನೆ ಬೊರ್ಚಿಂದಾಂಡು ಅಡ್ದ ಬೊಕ್ಕ ಭಾವನೆ ಬೋಡುಂದಾಂಡು ಬೊಕ್ಕ ಒಂಜಿ ಕಡೆಟ್ ಅವು ತುಯೇರ್ತಾಯಿ ಬಂದಾಗ ಅಲ್ಪ ಬೋಡೆ ಆಪುಂಡು ಅಲ್ಪ ಕ್ಷೇತ್ರದ ಅಂಚೆ ನಮ್ಮ ಸಮುದಾಯದ ಒಂಜಿ ಹುಡುಗನ ನಮಕ್ ನಿಖಿಲ್ ಬಂದ ಆರೇನ ನಮ್ಮ ಭಾವನೆಗೆ ಸೇವೆ ಮಲ್ತ ಇತ್ತದ ಪರಿಸ್ಥಿತಿ ಹೆಚ್ಚಕ್ಕೆ ಅನ್ನಗ ಇತ್ತ ಮತ್ತೆ ಕನ್ನಗ ಮಾಸ್ಕ್ ಪಾಡಂತ ಭಯರ ಆಪುಜಿ ಕಡೆಗೆ ಈ ಭಾವನೆ ಬಂದಾಗ ಮಾಸ್ಕ್ ಪಾಡ ದಯ ಬಂದಾಗ ಐಕ್ಯ ಸಂಪ್ರದಾಯಕ್ಕೆ ಸಂಬಂಧ ಪಟ್ಟಿನ ಜನಕ್ಕಲೇನು ಜಾಗೃತಿ ಕಲ್ಪನಂಚಿನ ಲೇಲಕ್ಕೆ ಓಡಾದು ಈ ಭಾವನನ ಒಂಜಿ ಅಂಚಿತ್ತಿನ ಅವಶ್ಯಕತೆ ಉಂಡ ಆಕೇನು ದೈವದ ಕೊಡಿಯದ ಅಂಚಿತ ಪ್ರಾಗ್ಜರ್ನಕುಲು ದಾದಕೇನು ಬೇರೆ ದೈವದ ಕಲಡಿತ ಭವನ ಭವನ ಅಂದ ಬಂಡಿ ಒಟ್ಟಿಗೆ ಒಂಜಿ ದೈವದ ಭವನ ಬೇತೆ ಬೊಕ್ಕೊಂಜಿ ಭವನನೇ ಅಪಗ ಭವನ ಇತ್ತುಲೆ ಒಂಜಿ ಕ್ಷೇತ್ರೋಡು ಬಾರಿ ನಿಕಲ್ನ ಕಾಲಿ ತಿರಿಕಟ್ಟದು ಕಾಲಿ ಮೈಟು ನಲಿಪನ ಭವನ ಉಂಟು ನಮ್ಮ ಸಜ್ಪದ ಮರ್ಗಿಲಿಗೆ ಪೋನಾಗ ಕಾಲಿ ನಲಿಪನ ಭವನ ಉಂಟು ಅಂಚಂದು ಕಾಲಿ ಆವಾರದ ಪೊರ್ತು ಬತ್ತ ಕುಲ್ಲು ನಂಚಿತ್ತಿನ ರೀತಿಯ ಭವನ ಬೊಕ್ಕ ಬಾರಿ ಪೊರ್ಲುಡು ಬಂಟನಾಯಿತೋಡು ಬತ್ತದು ಸಂಪ್ರದಾಯಬದ್ಧವಾದ ನಲ್ತದು ಆವಾರದ ಪೇರಿಪ ನಂಚಿತ್ತಿನ ಕ್ರಮಟ್ಲುಂಡು ಅವೇನು ಕೊನದು ಕುಸಲು ಅತಿ ಹೆಚ್ಚಾವಂದೆ ಒಂಜಿ ಒಂಜಿ ಮಿತ್ತಿಟ್ಟು ಕೊನಪು ನಾವು ಎಡ್ಡೆತ್ತ ಪಂಡ ಮುಂದೇನು ತಿದ್ದುಬಡಿ ಮಲ್ಪನ ಎಡ್ಡೆತ್ತೆ ಈ ರೀತಿ ಗಮನ ಅತಿರೇಕ ಐರಬಲ್ಲಿ ದಯನ್ನಾಗಿತ್ತೆ ಕಂಡಿಟ್ಟದ ಬಗೆಲ್ಲ ನಮ್ಮ ಪಾತೆರಿಯ ಸಾತಕ ಗೊಬ್ಬನ ದೈವದ ಕಲಟ್ಟು ಕಾಂತಿಯರ್ಜುಮಾದಿನ ಒಂಜಿ ಕಟ್ಟುಂಡು ದಯಮನ್ನ ಉಲಯಂಗನೋಡು ಕಪಟ ಬೊಕ್ಕ ಪಿದಯಂಗನೋಡು ಸಾತಕ ಗೊಬ್ಬನ ಕ್ರಮ
ಅಂಚ ನುಡಿಗಟ್ಟುಂಡತೆ ಕಾಂತಿರ್ಜಿಮ ಉಳಯಂಗನುಡು ಕಪಟ ಉಲಯಂಗನುಡು ಕಪಟ ಪಿದಯಂಗನುಡು ಸಾತಗ ಅಂಚಿನ ಸಂಪ್ರದಾಯ ಉಂಡು ಕಾಂತಿರ್ಜಿಮಾದಿನ ಕಟ್ಟು ಅಂಚ ಈ ಮಕ್ಕಲಾಟಿಗೆದ ಗೊಬ್ಬು ಒಂದು ಕಾಂತಿರ್ಜಿಮಾದಿನ ಕಲ್ಲಟ್ಟು ಪನ್ಪಿನ ಉಂಡು ಕಾಂತಿರ್ಜಿಮಾದಿ ಸಾಧಕಪುರ ಆಯಿ ನಡೆದ ಬಕ್ಕ ನುಡಿಗಟ್ಟು ಕುಳ್ಳನಗ ಮಕ್ಕಲಾಟಿಗೆದ ಗೊಬ್ಬು ಎನ್ನ ಆ ನುಡಿಗಟ್ಟು ಉಂಡು ಅವಾಗ ಎಂಚಕ್ಕೆ ಎನ್ನಗ ಅವು ಅತಿರೇಕ ಆಯಿರ ಬಲ್ಲಿದ ಯಾಕೆನ್ನಗ ಜನಕುಲ್ನ ನಡುಕು ಪಾರಂದು ಬೋಪಿನಿ ಅರ್ಧಕ್ಕೆ ಬಲಿಪುನಗ ಜೋಕುಲು ಪಂಜೋಲು ಮಸ್ತ್ ಸಭೆಕುಲು ಮತ್ತು ಸಾರ್ವಜನಿಕರು ಮತ್ತು ಸೇರ್ದುಪ್ಪೇನೆ ಅದು ಇತ್ತದ ಪ್ರಸ್ತುತ ಮಾಧ್ಯಮದ ರೀತಿಯಲ್ಲಿ ಅಂಜಕ್ಕೆ ಅನ್ನಗ ಅವಲ ನಮ್ಮ ಮೊಬೈಲ್ದ ಮೂಲಕ ಈ ಪರಡುನು ಬೇಗ ಮಾತಗಡೆ ನಮ್ಮ ರಾಜ್ಯಗೊಂದು ಅತ್ತಂದೆ ಅತಿರೇಕ ಬಂದಿನಲ್ಕ ಮಸ್ತ್ ಚರ್ಚೆಯಲ್ಲಿ ಬೂರ್ಂಡವು ಮಸ್ತ್ ಚರ್ಚೆಗೆ ಬೂರ್ಂಡು ಬಕ್ಕ ನಮ್ಮ ಕೈತ ಬಗೆಟದಲ್ಲ ಕರವತಿ ಹೆಚ್ಚಿದಲ್ಲ ವಿಷಯ ಒಂಜಿವೆಲ್ಲ ಆ ರೀತಿ ಬತ್ತನಂದ ನಮ್ಮ ಕುಲ್ಗ ನಮ್ಮ ಕುಲ್ದ ಪಾತೆರ್ಗ ಸರಮಲ್ ಕೊನಕ ಅತ್ತ ನಮಕ್ ಮುರಣಿ ನೆಟ್ಟು ರಡ್ಡು ಸರಿ ಬತ್ತಂಡು ಬತ್ತಿನ ಬ ನಮವೇನು ಸಮರ್ಥನೀಯವಾದ ಕೊರ್ತ ಅಂಚಂದವೇನು ಪರಿವರ್ತನೆ ದುಂಬುದೇನು ಮಲ್ಪೋಡು ಮಲ್ತಂಡ ಮಾತ್ರ ಸರಿ ನಿತ್ತಂಜಿ ಅಕೇರಿದೊಂಜಿ ಪ್ರಶ್ನೆ ಕೊರ್ತು ನಮಕ್ ಮುಗಿಮತ್ತನ ಕಮಲಾಕ್ಷರ ಈ ರೀತಿ ಮೊಬೈಲ್ದ ವಿಷಯ ಬತ್ತನ ದೈವಾರಾಧನದ ಕಾಲ ನಮ್ಮ ದೈವದ ಕಲಟ್ಟು ವಿಡಿಯೋ ಚಿತ್ರೀಕರಣ ಬೊಕ್ಕ ಮೊಬೈಲ್ದು ಫೋಟೋ ದೆಪ್ಪು ನಾವು ತಿಕ್ಕಿನಕಲು ಮೊಬೈಲ್ದು ಫೋಟೋ ದೆಪ್ಪು ನಾವು ಬೊಕ್ಕ ನುಡಿಕಟ್ಟದೇನು ಅಜತ್ತದೇನು ತುಂಡು ಮಲ್ತದು ಅವೇನು ವಿಶ್ಲೇಷಣೆ ಕೊರ್ಪು ನಾವು ಒಂದು ನಂಗೆ ಸರಿ ಬೋರ್ಡ ನೆಕ್ ವಿಡಿಯೋ ಚಿತ್ರೀಕರಣ ಬೋರ್ಡ ಬೊರ್ಚ ವಿಡಿಯೋ ಚಿತ್ರೀಕರಣ ದಾಯಕನ್ನಗ ದಾಖಲೀಕರಣೆಗೆ ಬೋಡಾದು ದಾಯಕನ್ನಗ ಚಿತ್ರೀಕರಣ ಬೋಡಾಪನು ಇತ್ತದ ಕಾಲಘಟ್ಟ ದಾಯಕನ್ನಗ ಕೆಲವೊಂದು ಕ್ಷೇತ್ರ ಪದ್ಧತಿಲಿ ಹಿಡಿದು ದಾಯಕನ್ನಗ ಇನಿಕಲ ಚಿತ್ರೀಕರಣ ಮೊಬೈಲ್ ಶೂಟಿಂಗ್ ಮಲ್ಪನ ಇಜ್ಜಿ ಸಂಪ್ರದಾಯ ಟೋಲಜ್ಜಿತ್ತು ನಮ್ಮ ಉಳಿಯದ ಕ್ಷೇತ್ರಕ್ಕೆ ಬಂದ ಬಾಕಿ ಮರ್ಗಿಳಿಂಚ ಪೋನಾಗ ಇಜ್ಜಿ ಆ ಸಂಪ್ರದಾಯ ಇತ್ತದ ಅದಕ್ಕೆ ನಾ ಪ್ರತಿ ವರ್ಗ ಎಲ್ಲ ಅವೇನೇ ಭಯಕೊಂಡು ಪ್ರತಿ ವರ್ಗನ ಮೊಬೈಲ್ ಇಜ್ಜಿ ಅಂದಿನಂಚಿನ ಜನಾಂಗ ಇಜ್ಜಿ ಬೋರ್ಡ ವರ್ಚಕ್ಕೆನ್ನಗ ಖಂಡಿತ ಬಾದಲ ದಾಖಲೀಕರಣ ಬೋರ್ಡು ನಂಗೆ ಓ ಬೋರ್ಡ್ ಅವೇನ ಮಲ್ತಾನೆ ಇತ್ತ ಪಾದರ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟಿನಂಚಿನ ವಿಚಾರಗಳು ಖಂಡಿತವಾದಲ ನನದ ನಮ್ಮ ಜನಕುಲಿಗೆ ಖಂಡಿತವಾದಲ ನನಗೆ ಬೋರ್ಡ್ ಹಾಕೊಂಡು ಪಾಡದನ ಸಾಹಿತ್ಯಲು ಮಕ್ಕಂಜಿ ಕ್ಷೇತ್ರದ ದಯಪನ್ನಗ ದುಂಬಿತ್ತಿನಂಚಿನ ಕಟ್ಟ ಪದ್ಧತಿಗಳು ಇನ್ನೀಗ ಅವು ಕೆಲವರಿಗೆ ಮದತ್ತು ಬೋಪನು ಕೆಲದ ಪಾಡ್ದನ ಸಾಹಿತ್ಯವನ್ನು ನಮಗೆ ಓವೆಲ್ ನಮ್ಮ ದಾಖಲೆ ಸವಕಡಿ ಒಂದು ಬೋಪನು ಒಂಜಿ ಕಾಲೋಡಿತ್ತಿನಂಚಿನ ಭಾರತನ ಸಾಹಿತ್ಯ ಗೀತೆ ಬನ್ನಗ ಅವೇನ ಕಾಲಘಟ್ಟಡ ಅವೇನೆ ಆಯನ ಪಿರೌಡು ಪನಂದೆ ದನಿ ವೈಪನ ಒಂದು ಸ್ವರನೇ ಇಜ್ಜ ಅಂತಕ್ಕೆ ಅನ್ನಗ ಅವು ಮದತ್ತು ಬೋಪನ್ ಬೊಕ್ಕೊಂಜಿ ಬನ್ನಗ ಆಯ್ ಕೇನುಲ್ಲ ಇಜ್ಜಿ ಪಾಡ್ದನವನ್ ದುಮ್ಮು ದಕ್ಲೆಂಚಕ್ಕೆ ಅನ್ನಗ ಪಾಡ್ದನ ಪನೊಂದಿರ್ತಾರೆ ಸರಿ ಅದು ಅರ್ಥ ಬಂದಿತ್ತು ಅರ್ಥಕ್ಕೆ ಅನ್ನಗ ಬೊಕ್ಕ ಆಯ್ ಬನ್ರೆ ಇಜ್ಜಿ ಮನಿ ಬಂದ ಕುಲ್ ಮಾರೆ ಆಯ್ತ ವಿಷಯ ಬೇತೆ ಆಯ್ತ ಕಟ್ಟು ಆ ರೀತಿ ಇರ್ತಾರೆ ನಮ್ಮ ಇತ್ತೆಂಚಕ್ಕೆ ಅನ್ನಗ ಅವೇನು ನಮಕ್ ಅನುಭವ ನನ್ನ ಕೇನ್ನ ಮಸ್ತ್ ಜನ ಒಳ್ಳೆಯರು ಪ್ರಶ್ನೆ ಮಲ್ಪನಕ್ಕಳು ಮಸ್ತ್ ಜನ ಆತೇರೆ ಅಯ್ಯನ ದಯಕೆನ್ನಗ ಆ ಪ್ರಾರ್ಥನಾ ಸಾಹಿತ್ಯಲ ಆದಿಪ್ಪು ಕಟ್ಟು ಪದ್ಧತಿಲೆಂಚ ಉಂಡು ದಯಬನ್ನ ಗೊಂಜಿ ಎಣ್ಣೆ ಊರ್ಲು ಹಿಡಿದು ಪಿರಿಬೂಲ್ಯ ಅಂತ ಪನ್ಪಿನಂಚಿನ ಸಂಪ್ರದಾಯಲು ಕ್ಷೇತ್ರದ ಒಂಜಿ ಕಟ್ಟು ಪದ್ಧತಿಲೆ ಇದೀಗಲ ಇತ್ತ ಪಡ್ಡಾಯ ಮರ್ಗಿಲಿಗೆ ಹೋಪನು ಅನ್ನಗ ಅಲ್ಪ ಒಂಜಿ ಕ್ಷೇತ್ರದ ಮಸ್ತ್ ನಂಗೆ ಸಂತೋಷ ಆಪಿನೆಂಚಕ್ಕೆ ಅನ್ನಗ ಕೆಲವರು ಬರ್ತದ ಜ್ಞಾನೋಡು ದೀವೊಂದು ಬೈದೆ ನೆನಪು ಶಕ್ತಿ ಅವಂಚಿ ಬಬ್ಬರೆ ಕೋಲ ಅನ್ನಗ ಬಬ್ಬರೆ ನೇಮ ಅನ್ನಗ ಅಲ್ಪ ಅರ್ದಿರೆಗೆ ಪ್ರಾರಂಭ ಕಾಲದ್ದು ಕೊಡಿಯೇರು ನಡೆದು ಅಲ್ಪ ಕೋರಿಕೊಂಡದ್ದು ಬತ್ತಿನಂಚಿನ ಮುಗಿತಲ ಮುಟ್ಟದಲ್ಲ ಒಂಜಿ ಅಕಲ್ ಆನ್ ಇರ್ತದೆ ಸಾಧಾರಣ 200-250 ವರ್ಷ ಹೊಡೆದಲ್ಲ ಒಂಜಿ ದಾಖಲೀಕರಣ ಅವೇ ನೀನಿಕಲ ಅವೇ ಕೊಂಚ ಅವೇ ಕೆಲಸ ಅವೆಂತೂ ಓಲ್ ತತ್ತನ 50 ಬಂತೆ ವ್ಯತ್ಯಾಸ ಆತಿನ ಅಂದೇನು ದಾಖಲೀಕರಣ ಮಲ್ಪುನ ಅವೇನು ಬೋರ್ಡು ಖಂಡಿತವಾದಲ್ಲ ಅರ್ಧ ಬೊಕ್ಕ ಬಾಕಿ ನ್ಯಾಯದ ಕಲಬೂರ್ನಾಗ ಪೊರ್ತುಡು ಆತ ಬಾಕಿ ವಿಭಾಗ ನಂಗೆ ಅಶ್ಲೀ ಸವಾನ ಅದೇನು ವಿಚಾರಲಾದಿಪ್ಪು ಬರ್ಚಂದಿನ ವಿಚಾರ ನಮ್ಗೆ ಮಾಧ್ಯಮ ಬರ್ಚಿ ಸಂಗ್ರಹ ಮಲ್ಪನ ಬರ್ಚಿ ಎಡ್ಡೆ ವಿಚಾರ ನಾವೇನು ಬೊಕ್ಕ ತಿಕ್ಕಿನಗಲು ಮೊಬೈಲ್ ಬತ್ತೆಪ್ಪು ನಾವು ಇಂಚ ಪ್ರಸ್ತುತ ಎಂಗಲು ಪಾತೆರ್ನಾಗ ಒಂಜಿ ದೈವಾರಾಧನ ಪ್ರಮುಖರು ಪಾತೆರ್ನಾಗ ಕಮಲಾಕ್ಷರ ಒಂಜಿ ವಿಷಯ ಬತ್ತಂದ ಅದಕ್ಕೆಂಡ ತಿಕ್ಕಿನಕುಲು ದೈವದ ಕಲಟ್ಟು ಮೊಬೈಲ್ ವಿಡಿಯೋ ಮಲ್ಪನ ನಿಷೇಧ ಮಲ್ಪೋಡು ಆಂಡ ನೇಮ ಮಲ್ಪವುನಾಯೆ ಆಯೆ ಫೋಟೋ ಬೊಕ್ಕ ವಿಡಿಯೋ ದಾಖಲೀಕರಣ ಮಲ್ತದೆ ದಾಖಲೀಕರಣ ಆಗಿ ಬೋರ್ಡು ನಂಡ ದಾಖಲೀಕರಣ ಮಲ್ತದೆ ಅವೇನು ಆರೋಗ್ಯಕರವಾದ ಅವೇನು ಬಳಸಂಡ ಎಡ್ಡೆ ಪಣಪನಂಚಿತ್ತ ನಂಗೆ ಬರೋದು ಕೆಲವು ಜನ ಐಕ್ಲ ವಿರೋಧ ಮಲ್ಪೆರೆ ಬೆಳೆದ ಓಲಾ ಮಲ್ಪೆರಲ್ಲಿ ಮಲ್ಪಂಡ ಓಲಾ ಮಲ್ಪೊಲಿ ನಮಕಿತ್ತೆ ಕೆಲವು ತೊಡಕಾತಂಡು ಇತ್ತೆ ಒಂಜಿ ಸರ್ತಿ ರಾಜ್ಯೋತ್ಸವ ಪ್ರಶಸ್ತಿಗ ಯಾನ ಕೆಲವು ಪ್ರಶಸ್ತಿ ಕೊರ್ರೆ ಬೋನಾಗ ದುಂಬುದಕ್ಲ ಫೋಟೋನೇ ಜಾನಿ ಸುಬ್ಬ ಬಂಗೇರಿಗೆ ಫೋಟೋ ಕೊರ್ರೆ ಬೋನ ದಾದ ಇತ್ತಂಡು ಫೋಟೋಗಳು ದಾಲ ದಾಖಲೀಕರಣ ಹಚ್ಚಿ ಕೆಲವು ಕಡೆ ಕ್ಷೇತ್ರದ ಇತ್ತ ಕೊರಗಪ್ಪ ಬಂಗೇರಿಗೆ ಎಂಗ್ಲ ಉಳ್ಳಾಲ ಉಳಿಯಡ ಕಟ್ಟುನರಿಗೆ ಅದನ್ನ ದಾಖಲೆಗೆ ಬೋಡಾಪನಂಚುತ್ತನ ಫೋಟೋನೇ ತಿಕ್ಕದು ಜಂಗ್ಲೆಗೆ ಆ ಸಂದರ್ಭ ಸಂಸ್ಕಾರ ಭಾರತ ಅವಾರ್ಡ್ ಕೊರ್ಪೋಡಂಡ ಈ ಸಂದರ್ಭ ಕೆಲವೊಂಜಿ ದಾಖಲೆಗೆ ನಮ್ಮ ಫೋಟೋಕುಲು ವಿಡಿಯೋಲು ಬೋರ್ಡ್ ದನ ದುಂಬುದ ಪೀಳಿಗೆಗ ನೇಮದ ಕಟ್ಟುಕ್ರಮ ಇಂಚ ಒಂದನ್ನು ತೆರಿಪಾರಿ ಈ ರೀತಿ ದಾಖಲೀಕರಣ
ಮಲ್ತಂಡ ಬಾರಿ ಎಟ್ಟೆ ಅಂಚಂದ ಅವಿನ ತಿಕ್ಕಿನ ಮೊಬೈಲ್ಡ್ ಮಲ್ಪನು ಬರ್ಚಾಂದಿನ ರೀತಿ ಮಲ್ಪನವು ಅವು ಸರಿಯತ್ತೆ. ಕಮಲಾಕ್ಷರೇ ಕಾರ್ಯಕ್ರಮದ ಕಡೆಗೆ ಬರೋದಿಲ್ಲ. ಈರ್ನ ಬಬ್ಬರಿಯ ನೇಮ ಭಾರಿ ಪುದರ್ ಪೋಯಿ ನಾವು ಒಂದು ನಮ್ಮ ತುಳುನಾಡು ಭಾರಿ ಪುದರ್ ಉಂಡು. ಈ ಬಬ್ಬರಿಯನ ಒಂಜಿ ಸಂಧಿ ಈರು ಪಣಪನ ಅವು ಒಂಜಿ ಕವಿತೆ ದೋಪಾದಿಡು ಇರು ಪಣಪನ ಅಂಚೆತ್ತನ ಒಂಜಿ ಕೇಣ್ತ ಅವು ಏತು ನಿಮಿಷ ಉಂಡು ನಂಗೆ ಒಂಜಿ ಸಾಧಾರಣ ಪಾರದನ ಸಾಧಾರಣ ಒಂಜರ ಗಂಟೆ ಪೋಪುಂಡು ಅತಿ ಕವಿತೆ ಪಣಪನ ಆತ ಕೊಡ್ತುಂಡತೆ ಅಂದ ಅವೇನು ಆಯ್ತು ಒಂಜಿ ರಡ್ಡು ಸಾಲು ಪಂಡದು ಈರೊಂಜಿ ಜನಕ್ಲಿಗೆ ತೆರಿಪ ಸುರುತ್ತ ರಡ್ಡು ಸಾಲು ಈರೊಂಜಿ ಪಂಡದೊಂಜಿ ತೆರಿಪವಳು ಆ ಬಕೆಟ್ ಬಬ್ಬರೇನ ಬಂಡ ಬಬ್ಬರಿ ನೇಮ ಉಂಡ ಕಮಲಾಕ್ಷರ್ ಆರ್ನ ಬಬ್ಬರಿ ನೇಮ ಭಾರಿ ಪೊರ್ಲುದ ಕಟ್ಟುಕ್ರಮ ಐತ ಬಗೆಟ್ ಪರಿಪೂರ್ಣ ತೆರಿನಾರ ಕಮಲಾಕ್ಷರ್ ಎಂದು ಪಣಪನಂಚಿತ್ತನ ಕೇಳ್ತಾರಮ್ಮ. ಕರಾವಳಿಡು ನಮ್ಮ ಈ ಕಡಲ ಬರಿಟ್ಟು ಏತ ಬಬ್ಬರಿ ಕ್ಷೇತ್ರ ಉಂಡು ಅತಿ ಹೆಚ್ಚಿನ ಕ್ಷೇತ್ರ ಇರು ಇಂಚಿದ ಮರ್ಗಿಲ್ಗೆ ಇರು ನೇಮ ಕಟ್ಟೊಂದಲ್ಲ ಒಂಜಿ ರಡ್ಡು ಸಾಲ ಬಬ್ಬರಿ ದೈವದ ಬಗ್ಗೆ ಈ ಬಬ್ಬರಿನ ವಿಚಾರ ನಮ್ಮ ತೆರೆಯತನ ಮಟ್ಟದಲ್ಲ ಮಸ್ತ್ ಪುದರ್ಕೆ ಏನಾರು ನಮ್ಮ ಹಿರಿಯರ ಐನಂಚಿನ ದಿವಂಗತ ವೆಂಕಪ್ಪ ಬಂಬದೆ ಅದು ಬಕ್ಕ ಸುಬ್ಬ ಬಂಬದೆ ಬಬ್ಬರಿನ ನೇಮೋಡು ಪ್ರಮುಖ ಕೆಲವು ಗಟ್ಟಲುಂಡು ದಯಕೆನ್ನಾಗ ಒಂಜಿ ತ್ರಿಶೂಲದ ಭೇಟಿಗೆ ಅಡ್ದ ಬಕ್ಕ ಒಂಜಿ ಗಂಗಾ ಭೇಟಿದ ಸಂಪ್ರದಾಯಡು ಅವಾಗ ಅಕ್ಕಲ ಎಡಕುಲೊಂದು ಅಲ್ಪ ಪಾತಿರನ ಅಕ್ಕಲ ಕಷ್ಟ ಸುಖದ ಬಗ್ಗೆ ವಿಚಾರ ಅನ್ಕೊನ ಈ ಸಂಪ್ರದಾಯ ಪರ ಕ್ಷೇತ್ರದ ಪದ್ಧತಿಲ ಬಬ್ಬರಿನ ವಿಚಾರ ಅಡ್ದ ಬಕ್ಕ ಅವೇನ ನಮ್ಮ ಅನುಸಾರ ಮಲ್ತೊಂಬ ಐತೆ ಬಬ್ಬರಿನ ವಿಚಾರ ನಮಗೆ ಮಸ್ತ್ ತೆರಿದಿಜಿ ಮಲ್ತ್ ನನ್ನಲ್ಲ ವಿಚಾರ ಮಸ್ತ್ ಕಲ್ಪೆರ ಬಬ್ಬರಿನ ಬಗ್ಗೆ ಆ ಪ್ರಾರ್ಥನಾ ಸಾಹಿತ್ಯಗೆ ಎಂಚಕ್ಕೆ ಅನ್ನಗ ಬಾಕಿ ಒಂಜಂಜಿ ದೇವಲಿಗೆ ಒಂಜಂಜಿ ರೀತಿಯ ಪ್ರಾರ್ಥನದ ದಾಟಿ ಸಂದಾಯನ ದಾಟಿ ಬೇತೆ ಇತ್ತೆ ಬಬ್ಬರಿನ ದಾಟಿಗೆ ಅವಲ ಎಂಚಕ್ಕೆ ಅನ್ನಗಿ ಓಡ ನೀರದಲ್ಲ ಒಂಜಿ ನೀರೊಂದು ಪೋಯ್ಲಕ್ಕ ಒಂಜಿ ಪ್ರಾರ್ಥನಾ ಸಾಹಿತ್ಯ ಎಂಚಕ್ಕೆ ಅನ್ನಗ ಆ ಪಿಲಿಚಾಮುಂಡಿನ ಪ್ರಾರ್ಥನದ ಈ ಡೆನ್ನಾನ ಅಲ್ಪಡದೆ ಪ್ರಾರಂಭ ಆಪುಂಡು ಡೆನ್ನಾನ ನೀಯೇ ಡೆನ್ನಾನ ನೀಯೇ ಆ ರೀತಿ ರಾಗ ಬರ್ಕೊಂಡು ಅಡ್ದ ಬೊಕ್ಕ ಓ ಚಪ್ಪೆ ನೀರ ಕಡಲು ಔಲಾಂಡೆ ಉಪ್ಪಿ ನೀರ ಕಡಲು ಔಲಾಂಡೆ ನೆತ್ತೇರು ಕಡಲು ಔಲಾಂಡೆ ಪಾಮಾಜಿ ಕಲಳು ಔಲಾಂಡೆ ಪಣ ನೀರ ಕಡಲು ಔಲಾಂಡೆ ಏಳು ಪೇರ ಕಡಲುಂಡು ಅವಲಾಂಡ ಬಾಲೆ ಉಜ್ಜ ಕುಮಾರರು ಊದಿ ಪನಗು ಬತ್ತೇರಿಯೇ ಪನ್ಪಿನಂಚಿನ ಭಾರತನ ಈ ರೀತಿ ರಾಗ ನಲ್ಲ ಮಸ್ತ್ ಉದ್ದುಂಡು ಒಂಜರೆ ಗಂಟೆದ ಸಂಧಿ ಉಂಡವು ಅಂದ ಭಾರಿ ಸಂತೋಷ ಅಂಡೆ ಕಮಲಾಕ್ಷರ ಇಣಿತ ದಿನ ಪೊಂಬದ ಸಮುದಾಯದ ಬಗ್ಗೆ ದೈವ ಚಾಕಿರಿ ಮಲ್ಪನೆತ್ತ ಬಗೆಟ್ಟು ಬೇತೆ ಬೇತೆ ರೀತಿಯ ಮಾಹಿತಿ ಇರು ನಮ್ಮ ನೆಟ್ಟ ಕೊರಿಯಾರ ಈ ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭಗಳು ಇರು ಸಮಾಜಗೊಂಜಿ ಕೆಬಿಪಾತೆರದ ಆದ ಬಣ್ಪರ ದೈವ ಕಲಾವಿದರಿಗೆ ವಾ ರೀತಿ ಬದುಕುಡು ಎಂಚಪ್ಪಡು ಒಂಜೇ ಶಬ್ದೋಡು ಎಂಚ ಪನಲೆ ಜನಕ್ಲೆ ಕೆಬಿಪಾತೆರ ಮನುಷ್ಯಗ ಆರೋಗ್ಯನೇ ಮುಖ್ಯ ಇತ್ತದ ಕಾಲಘಟ್ಟ ಸಮಾಜ ನಮ್ಮ ದೈವ ಚಾಕಿರಿ ಮಲ್ಪುಗ ಶ್ರದ್ಧೆ ನಿಷ್ಠ ನಿಯಮ ಮಾತಲ್ಲ ಬೋಡು ಐತ ಒಟ್ಟಿಗೆ ನಮ್ಮ ಮಾತ ಬೋಡುತ್ತಿತ್ತನ ಮುಖ್ಯವಾದ ಆರೋಗ್ಯ ಬೋಡು ಮಾನಸಿಕ ನೆಮ್ಮದಿ ಶಾರೀರಿಕ ನೆಮ್ಮದಿ ಖಂಡಿತವಾದಲ್ಲ ನಮ್ಮ ಒಟ್ಟಿಗೆ ಇತ್ತಂಡ ಖಂಡಿತವಾದಲ್ಲ ಆ ದೈವ ಚಾಕಿರಿಲಿ ಬೊಕ್ಕ ಶ್ರದ್ಧೆ ನಿಯಮ ನಿಷ್ಠೆ ಪೂರ ಸರಿಯೇ ಐತ ಒಟ್ಟಿಗೆ ಈ ಆರೋಗ್ಯ ಮುಖ್ಯ ಇತ್ತದ ಕಾಲಘಟ್ಟಡು ನಿಯಮ ನಿಷ್ಠೆ ನಮ್ಮ ಖಂಡಿತವಾದಲ್ಲ ನಮ್ಮ ಜೀವನ ಪಾಲನೆ ಮಲ್ತವನ್ಗ ಬೊಕ್ಕ ಸತ್ಯ ಬೊಕ್ಕ ಧರ್ಮ ನಮ್ಮ ನಡವಳಿಕೆ ಪನೋಗು ಬೈಕೊನ ಬರ್ಚಿ ಖಂಡಿತವಾದಲ್ಲ ದೇವರು ಕೊರುವೆ ನಮ್ಮಲ್ಲಿ ತಿನ್ನಂಚಿನ ಚಾಕಿರಿ ಬೆಂದಿನಕ್ಕೆ ತಕ್ಕ ಭತ್ತ ಏರಿ ಕೊರೋಡವೇನು ಖಂಡಿತವಾದಲ್ಲ ನಮ್ಮ ದೇವರು ಕೊರಪೇರೆ ಆಯ್ತೊಡಿಗೆ ನಿಯಮ ನಿಷ್ಠೆ ನಮ್ಮ ಇಡೀ ಸಮಾಜದ ಬಗ್ಗೆ ಪನ್ಪುನ ನಮ್ಮ ಮಾತಿರಲ್ಲ ನಮ್ಮ ಸಂಘಟನಾತ್ಮಕವಾಗಿ ನಂಚಿನ ವಿಚಾರ ನಮ್ಮ ಖಂಡಿತವಾದಲು ಒಪ್ಪುಗ ಬೊಕ್ಕ ದೇವರನ ಬಗ್ಗೆ ಏರು ಆರಾಧನಾ ಪರಂಪರೆಗೆ ನಮಗೆ ಏತು ವಸ್ತು ಕೊರಪೇರ ಅವನು ಬೊಲೆಪವೇರ ತುಳು ಭಾಷೆದ ಬಗ್ಗೆ ಆದಿಪ್ಪು ದೇವರನ ವಿಚಾರ ನಮ್ಮ ಈಗ ಸಪೋರ್ಟ್ ಮಲ್ಪುಗ ಬೆಳವಣಿ ಮಲ್ಪುಗ ನಮ್ಮ ಮಾತೆಲ್ಲ ದೈವದ ಕಲೊಟ್ಟು ಒಂಜೇ ಪನ್ಪಿನಂಚಿನ ಭಾವನೆ ಮಾತೆರೆಗೆಲ್ಲ ಪುಟ್ಟಾಡು ನಮ್ಮ ಸಂಘಟನಾ ಶಕ್ತಿ ಹೆಚ್ಚಾವಡು ನಮ್ಮ ಮಾತೆಲ್ಲ ದೇವರನ ಕಲೆಟ್ಟು ನಮ್ಮ ದೇವರನ ತುಳುನಾಡದ ದೇವರನ ಆರಾಧನಾ ಪರಂಪರೆ ಹೆಚ್ಚಾವಡು ದೇವರನ ಕಾರ್ಯಿಕ ಹೆಚ್ಚಾವಡು ಇಡೀ ಪ್ರಪಂಚಕ್ಕೆ ಕವಿದಿನಂಚಿನ ನಮ್ಮ ರಾಜ್ಯಕ್ಕೆ ಬರ್ಪಿನಂಚಿನ ಓ ಮಹಾಮಾರಿ ಇರದ ಹತ್ರ ಅಗ್ಗಿದೆಯೇ ಮಟ್ಟ ಹೊಡೆದು ದಂಬೆ ಪಾಪ ಮುಟ್ಟ ಅಂದ ಪನ್ಪನ ಈ ವೈದ್ಯನಂಚಿನ ದೋಷಾದಿಲ್ಲ ಮತ್ತು ಮಾರಿಕಾದಿ ರೋಗಲು ದೂರ ಆವಡ ಪನ್ಪಿನಂಚಿನ ಲೇಲೆಟ್ಟು ಮಾತೆರೆಗೆಲ್ಲ ಆರೋಗ್ಯರೇ ಭಾಗ್ಯ ಪನ್ಪಿನಂಚಿನ ಲೇಟ್ ಮಾತೆಲ್ಲ ನಮ್ಮ ಆರೋಗ್ಯ ನಮ್ಮ ಕಾಪಾಡುಗೆ ಪನ್ಪಿನಂಚಿನ ಲೇಟ್ ದಾತ್ರ ಮಾತೆರೆಗೆಲ್ಲ ಎಡ್ಡೆ ಕೆವಿ ಮಾತೆರ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ದೈವದ ಕಲಟ್ಟು ಪಂಬದ ಸಮುದಾಯದ ಪಾತ್ರದಾದ ಪಣಪನ ಬಗೆಟ್ ಬಾರಿ ಪೊರ್ಲುಡು ನಮ್ಮ ತುಳುನಾಡದಾದ್ಯಂತ ಐಟ್ಲ ಇಂಚಿದ ಮರ್ಗಿಲ್ಡ್ ತೆನಕಾಯಿ ಮರ್ಗಿಲ್ಡ್ ಬಾರಿ ಪುಗರ್ತೆ ಬಡೆಯನಂಚಿತ್ತಿನ ಒಂಜಿ ನೇಮ ಕಟ್ಟುನ ಗಮಲಾಕ್ಷ ಗಂಧಕಾಡು ನಮ್ಮೊಟ್ಟಿಗೆ ಭಾರಿ ಪೊರುಳು ನಮ್ಮ ಪಾತ್ರೆಗೆ ಉತ್ತರ ಕೊರಿಯರು ಐತೊಟ್ಟಿಗೆ ಮಸ್ತ್ ಸಮಸ್ಯೆಲೆಗೆ
ಅರೆಡ್ದು ಏತು ತೆರಿದಿನ ಅವೇ ನಮ್ಮ ಎದುರು ಪ್ರಕಟ ಮಲ್ತೇರು ಐತೊಟ್ಟಿಗೆ ಈ ಸಂಕಷ್ಟದ ಸಂದರ್ಭ ಎಂಚೆ ಇಪ್ಪೋಡು ಪಂಪನವೆಲ್ಲ ಬಾರಿ ಪೊರಳು ತೆರಿಪಾಯರೆ ಕಮಲಾಕ್ಷ ಗಂಧ ಕಾಡು ಮೇರೆಗೆ ಮಾತ ವೀಕ್ಷಕ ಬಂಧುಳ ಬತ್ತಿರ್ದು ನಮ್ಮ ಟಿವಿದ ಬತ್ತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ರಮಲ್ಲ ಸೊಲ್ಮೇಲಿನ ಸಂದೇಶ ಮಾಡ್ಕೊಂಡಲ್ಲ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ಅನ್ನಿಕಲ್ಡ ಭಿನ್ನಪ ಮಲ್ತೊನ್ನು ತುಳುವನಾಡು ನಮ್ಮ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ ಅಂಕೋಲ ಗಡಿ ಮೂಡಾಯಿ ಗಟ್ಟ ಪಡ್ಡಾಯಿ ಕಡಲೆ ಒಂದು ತುಳುವಪ್ಪೆನ ಒಡಲ ಮಾತ ದೈವದ ಚಾಕಿರದಕಲು ಕಮಲಾಕ್ಷರ ಸಹಿತವಾದ ಮಾತ ದೈವದ ಚಾಕಿರದಕಲು ನಿಖಿಲ್ನ ಕಾರ್ಯಕ್ರಮವನ್ನು ತುಳುಟೆ ನಡೆಪಾಲೆ ನಿಖಿಲ್ನ ಊರುಡು ಆಯಿನಾತು ತುಳುವೇ ಗಲಸಲೆ ಒಂಜಿ ದೈವ ಕ್ಷೇತ್ರುಡು ತುಳುಟೆ ಪ್ರಾರ್ಥನೆ ಮಲ್ಪಲೆ ದೇವತಾ ಕ್ಷೇತ್ರುಡು ತುಳುಟೆ ಪ್ರಾರ್ಥನೆ ಮಲ್ಪಲೆ ನಿಖಿಲ ದೈವ ದೇವರನ ಕ್ಷೇತ್ರುಡು ತುಳು ಲಿಪಿತ ಬರವು ಬರಿಲೆ ತನ್ಮುಖೇನ ತುಳುತ್ತ ಕ್ರಾಂತಿ ಮಲ್ಪಲೆ ಮಾತ್ರ ತಂದೆ ತುಳು ಭಾಷೆ ನಮ್ಮ ತುಳು ಅಪ್ಪೆ ಆಯ್ತಾ ಬೆರಿಮಲ್ಲು ತುಳು ಲಿಪಿ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಳು ಎನ್ಮನೆ ಪರಿಚಯದಗೂ ಸೇರಡು ಪನ್ಪುನಂಚುತ್ತನ ಮಲ್ಲ ತುಡಿಪನ ಮಡೆಪಡ ಮಾತ ದೈವ ದೇವೇರ್ಲ ತುಳುವಪ್ಪೆನ ಜೋಕ್ಲೇನ ಮಾತೆನ ಲಕ್ಕದು ಆ ಮುಖೇನ ತುಳುವಪ್ಪೆನ ಜಕ್ಕೆಳ್ಳಿಪ್ಪುನಂಚುತ್ತನ ಮಾತ ದೈವ ದೇವೇರು ತುಳು ಭಾಷೆನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪನಲ್ಪ ಎನ್ಮನೆ ಪರಿಚಯದಗೂ ಸೇರವನಲ್ಪ ಮಾತೆರಲ್ಲ ಬೊಟುದ ಲಕ್ಕಾದ ಜಾಗ್ರತೆ ಮೂಡಿಸಬಡೆ ಪನ್ಪುನಂಚುತ್ತನ ಆಶಯದೊಟ್ಟಿಗೆ ಇನಿತ ಈ ಮಾತ ಕಾರ್ಯಕ್ರಮಗೂ ಲೆಪ್ಪು ಕೊರ್ದು ಪೊರ್ಲುಡು ಸಾಮಾಜಿಕ ಜಾಲತಾಣಗಳ ನಿಕಲು ಸ್ಪಂದಿಸಾದ ಈ ಕಾರ್ಯಕ್ರಮ ಪೊರ್ಲು ಕೊಟ್ಟಾಯಿರು ಎಲ್ಲದ ದಿನತ ಬಾರಿ ನಿರೀಕ್ಷದ ಒಂಜಿ ದೈವದ ಕಲ ತೊಟ್ಟಿಗೆ ಎಲ್ಲದ ದಿನ ನಮ್ಮ ಬೆಲೆಟಜ್ಜನ ಬಗೆಟ್ ನಮ್ಮ ಚರ್ಚೆ ಮಲ್ಪೆರಲ್ಲ ಐತ ಬಗೆಟ್ ಆರ್ನ ಕಾರ್ಣಿಕದ ಬಗೆಟ್ ಆರ್ನ ಒಂಜಿ ಪುಟ್ಟಪುರಾಪದ ಬಗೆಟ್ ಒಂಜಿ ತೆರಿಯೊನ್ನಂಚಿತ್ತನ ಚಾವಡಿದ ಕಲಟ್ ಬಾರಿ ಪೊರ್ಲುದ ಪಾತ್ರೆಗತ ನಡಪೆರಂಡು ನೆಕ್ ಬೋಡಾಪನಂಚಿತ್ತನ ಗಣ್ಯರು ಎಲ್ಲದ ದಿನ ಬರ್ಪೆರು ಐಟ್ ದೈವದ ಕಲಟ್ ಬೆಲೆಟಜ್ಜಗೆ ಕೋಲ ಕಟ್ಟು ನಂಚಿತ್ತನ ಒಂಜಿ ಶ್ರೇಷ್ಠ ವ್ಯಕ್ತಿ ನಮ್ಮ ಕಲಕ್ಕೆ ಬರ್ಪೆರು ಅಜ್ಜನೆ ಆ ಕಲಟ್ ಚಾಕಿರಿ ಮಲ್ಪುನಾರ್ ನಮ್ಮ ಕಲಕ್ಕೆ ಬರ್ಪೆರು ನಿರಂತರವಾದ ದೈವದ ಕಲ ತೂವೊಂದಿಪ್ಪುಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೆ ನಿಗಲ ಮಾತೆಲ್ಲ ಅನುಕೇನೊಂದು ಮೋನೆಗೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಐತೊಟ್ಟಿಗೆ ಅನವಶ್ಯಕವಾದ ಪಿದೆ ತಿರ್ಗಡೆ ನಮ್ಮ ಕೊರೋನಾದ ಸಂಕಲನ ಪೊಲ್ತುದು ಕೊರೋನಾ ಮಹಾಮಾರಿನ ದೂರ ಮಲ್ಪುಗ ದೈವ ದೇವರನ ಕಲೆ ಕಾರ್ಣಿಕನ ಮೆರೆಪಗ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತ್ರೆಗಳು ಸೊಲ್ಮೇಲೆ